ಸಾರ್ವಜನಿಕ ಸಭೆ ನಡಪರಲು ಐಕಲ ನಿಗಲು ಮಾತೆಲ್ಲ ಸಹಕಾರ ಕೊರಡು ಬಂದ ನಿಗಲ ವಿನಂತಿ ಬಂದೊಂದು ಈ ಕಾರ್ಯಕ್ರಮ ಶುರು ಮಾಡ್ಬಾರ ಚಿನ್ಮಯ ಶಾಲೆಗಳಿಗೆ ಅನುಮತಿ. ವ್ಯಕ್ತಿಗೆ ಗೌರವ ಕೊರ್ಪುನ ಅವನ ಆತ್ಮಯ ಕರ್ತವ್ಯ ಐದುಂಬು ಇನಿತ್ತ ಪುರೋಹಿತರಾದ ಪುನಃ ಪ್ರಕಾಶ್ ಭಟ್ರಲ್ಲ ಚಾವಟಿ ಸ್ಪೋರ್ಟ್ ಸೇರೋದು ನಾನು ವಿನಂತಿ ಮಾಡ್ಬೆ. ಆತ್ಮೀಯರೇ, ನಮ್ಮ ವ್ಯಾಪಾರ ನಮ್ಮ ಸಾಯಿನಾಥ್ ಮಿತ್ರ ಮಂಡಲದ ಭವ್ಯವಂಜಿ ಕಾರ್ಯಕ್ರಮ ಆವಡೊಂದಾಂಡ ಖಂಡಿತವಾದ ಇಂಕ್ಲಿಗೆ ಸಂಪೂರ್ಣವಾದ ಸಹಕಾರ ಕೊರ್ಪುನ ಚಿತ್ರಗಳ ಬೆರಿಬಲ ಮಂಡಲ ತಪ್ಪ ಬಂದು ಒಂಜಿ ಆನಂದನ್ನಿ ರಡ್ನೆ ಹರೀಶನ್ನಿ ಖಂಡಿತವಾದ ಹರೀಶನ್ನ ಜಗದಂಬ ಮಂದಿರದ ಇನ್ನಿತ ದಿನಟ್ಟು ಗೌರವ ಅಧ್ಯಕ್ಷರಾದುಲ್ಲೇರಿ ಅಂಜನೆ ಒಂಜಿ ಹೋಟೆಲ್ ಉದ್ಯಮಿ ಐ ದೊಡ್ಡಗಂಜಿ ಮಾಮಲ್ಲ ಸಮಾಜ ಸೇವಕಿ
ಪ್ರತಿ ಒಂಜಿ ಕೆಲಸಗುಲ ನಂಗೆ ಸಂಪೂರ್ಣವಾದ ಸಹಕಾರ ಕೊಡ್ಕೊಂಡು ಚಿತ್ತನ ಹರೀಶ್ ಅಣ್ಣಗೆ ಸಂಸದ ಅಧ್ಯಕ್ಷರು ಬಕ ಕಾರ್ಯದರ್ಶಿಲು ಒಟ್ಟುಗೂಡ್ದು ವೇದಿಕೆ ಮಾನಾದಿಗೆ ಕೊರಡಂದ್ಯಾನ ವಿನಂತಿ ಮಾಡ್ತೊಂದುಲ್ಲೆ. ಅಧ್ಯಕ್ಷರು ಬಕ ಕಾರ್ಯದರ್ಶಿಲು ಮೋಹನ್ ಸಾಲಿಯನ್ ಅಂಚನೆ ಸುರೇಶ್ ಮಗುವೀರ ಜೊತೆ ಅದು ಹರೀಶ್ ಅಣ್ಣಗೆ ಗೌರವ ಕೊರಡಂದು ವಿನಂತಿ. ಅಂಚನೆ ಡೊಂಬಿಲ್ದ ಒಂದು ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲದ ಕಾರ್ಯದರ್ಶಿ ಸನ್ಮಾನ್ಯ ಶ್ರೀಯುತ ಕಿಶೋರ್ ಶೆಟ್ಟಿ ಐದುಂಬು ಮಲ್ಲ ಹಿರಿಯರು ಈಗಲ ಗೋಪಾಲ್ ಶೆಟ್ಟಿ ತುಂಬಲೆ ದುಂಬಿಲಿದ್ದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲದ ಅಧ್ಯಕ್ಷರಾದ ಪುನಃ ಗೋಪಾಲನ್ನೇ ನಮ್ಮನೊಟ್ಟುಗುಲ್ಲೇರಿ ಖಂಡಿತವಾದ ಒಂಜಿ ಮಲ್ಲ ಕಲಾ ಪೋಷಕರ ಮಂಡಲ ತಪ್ಪ ಒಂದು ಅಂಚನೆ ದೇವರನ ಬಾರಿ ಮಲ್ಲ ಭಕ್ತಿ ಅಂಚನೆ ಒವೇ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಲ್ಪಡುಂದಾಂಡ ನಿಗುಲು ಮಲ್ಪುಲೆ ಎನ್ನೊಂದು ಸಹಕಾರ ನಿಗ್ಲೆ ಗುಂಡು ಬಂಪಿನ ಬಕ ಆರತ್ ಅರ್ನೊಟ್ಟುಗು ಹೋಟೆಲ್ ಓನರ್ ಅಸೋಸಿಯೇಷನ್ 4 ಜನ ಒಟ್ಟುಗುಲೆ ತೊಂಬತ್ತೈದು ಒಂಜಿ ಕಾರ್ಯಕ್ರಮ ನಂಗೆ ಯಶಸ್ವಿ ಮಲ್ದು ಕೊಡ್ಬೇಕು ಗೋಪಾಲನ್ನೇ ಅರೆಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚನೆ ಅವರಿಗೆ ಗೌರವ ಸನ್ಮಾನ್ಯ ಶ್ರೀಯುತ ಮೋಹನ್ ಪೂಜಾರಿ ಅಂಚನೆ ಆನಂದ್ ಶೆಟ್ಟಿ ಒಟ್ಟು ಕೂಡ್ದು ಗೋಪಾಲಣ್ಣಗೆ ಪೊರ್ಲಗಂಟದ ಮಾನಾದಿಗೆ ಕೊರಡನ್ನ ವಿನಂತಿ ಮಾಡ್ತೊಂದುಲ್ಲ. ಅಂಚನೆ ನಮ್ಮನ ಕುಡಂಜಿ ಆತ್ಮೀಯರು ಸಂಸ್ಥೆಗೆ ಬಾರಿ ಆತ್ಮೀಯರಾದುಲ್ಲೇರು ಒಂಜಿ ವರ್ಷಡು ನಮ್ಗೆ ಮಲ್ಲ ನಮ್ಮ ಸಭಾ ಕಾರ್ಯಕ್ರಮಗಳ ಅತಿಥಿ ಬಿಣ್ಣರಾದ ಬೈದು ಪುನಶ್ಚಿತ್ರ ವ್ಯಕ್ತಿ ಸನ್ಮಾನ್ಯ ಶ್ರೀಯುತ ಕಿಶೋರ್ ಶೆಟ್ಟಿ ಪಂಡಿಲೆಕ್ಕನೆ ಡೊಂಬಿಲಿದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲದ ಕಾರ್ಯದರ್ಶಿ ಆದುಲ್ಲೇರು ಸನ್ಮಾನ್ಯ ಶ್ರೀಯುತ ಕಿಶೋರ್ ಶೆಟ್ಟಿ ಮಲ್ಲ ವಾಗ್ಮಿ ಮಂಡಲ ತಪ್ಪ ಒಂದು ಬಾರಿ ಪೊರಲಗಂಡದ ಭಾಷಣ ಮಲ್ಪೇರಿ ಅಂಚನೆ ಅವೇ ತೊಟ್ಟುಗೆ ಶನಿ ಕತ್ತೆಲ್ಲ ಬಾರಿ ಪೊರಲಗಂಡ ಓದುವೇರಿ ಅಂಚನೆ ಅರೆಗ್ ಮಾನಾದಿಗೆ ಮಲ್ಪರ ಬೋಡಾದು ಸನ್ಮಾನ್ಯ ಶ್ರೀಯುತ ವಾಸು ಮುಗುವೀರ ಅಂಚನೆ ಅರುಣ್ ಶೆಟ್ಟಿ ದಯ ಮಲ್ತದ ಮಿತ್ತ ಚಾವಟಿ ಬರ್ತದ ಕಿಶೋರ್ ಶೆಟ್ಟಿಗೆ ಸನ್ಮಾನ ಮಲ್ಪಡೋದು ವಿನಂತಿ. ಐಡುದುಂಬು ಸಂಸದ ಪಶ್ಚಿಮ ಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲದ ಧರ್ಮದರ್ಶಿ ನಮ್ಮನಟ್ಟುಗುಲ್ಲೇರು ಆರ್ ದಯ ಮಲ್ತದ ಮಿತ್ತ ಚಾವಟಿ ಬರೋದು ವಿನಂತಿ ಮಲ್ತದಿಲ್ಲ. ಅಂಚನೆ ಎಂಗಳಿಗೆ ಸಂಪೂರ್ಣವಾದ ಮಾರ್ಗದರ್ಶನ ಕೊಡ್ತು ಎಂಗೆಲ್ಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಕಾರ ಮಲ್ತದ್ದು ಎಂಗಳಿಗೆ ಐತಕ್ಕಂದಿನ ಬುದ್ಧಿ ಬಂದಿನ ಚಿತ್ರ ವ್ಯಕ್ತಿ ಸನ್ಮಾನ್ಯ ಶ್ರೀಯುತ ಧರ್ಮದರ್ಶಿ ಅಶೋಕ್ ದಾಸ್ ಶೆಟ್ಟಿ ಅರೆಗೆ ಮಾನಾದಿಗೆ ಕೊರ್ರೆ ಮೋಹನ್ ಸಾಲಿಯನ್ ಅಂಚನೆ ಮೋಹನ್ ಪೂಜಾರಿ ಒಟ್ಟು ಕೂಡದರಿಗೆ ಗೌರವ ಕೊರಡಂದು ವಿನಂತಿ ಮಲ್ತೊಂದುಲ್ಲ. ಹಿರಿಯ ಯಕ್ಷಗಾನ ಕಲಾವಿದೆ ಪಂಡಲ ತಪ್ಪ ಒಂದು ಶನಿ ಕಥತ್ತ ಒಂದು ಕ್ಷೇತ್ರಡು ಎಡ್ಡೆ ಅರ್ಥಧಾರಿಯಾದುಲ್ಲೇರಿ ಅಂಚನೆ ಮಲ್ಲ ವಾಗ್ಮಿ ಮಂಡಲ ತಪ್ಪ ಒಂದು ಶನಿ ಕಥದ ಮಿತ್ತೊಂದು ಪುಸ್ತಕಗಳ ಬರೆದುಲ್ತೇರಿ ಸನ್ಮಾನ್ಯ ಶ್ರೀಯುತ ಅಶೋಕ್ ದಾಸ್ ಶೆಟ್ಟಿಗೆ ಅರ್ಪಣೆ ಅಂಚನೆ ನಮ್ಮನ ಕುಡಂಜಿ ಬೆಣ್ಣೇರಿ ಸನ್ಮಾನ್ಯ ಶ್ರೀಯುತ ರತ್ನಾಕರ್ ಹೆಗ್ಡೇರಿ ದಯಮಲ್ತದ ತುಂಬ ಬರೋಡನ್ನ ಹೋಟೆಲ್ ಉದ್ಯಮಿ ಅಂಚನೆ ಮಾಮಲ್ಲ ಸಮಾಜ ಸೇವಕರು ಒವಿವಂಜಿ ಕಾರ್ಯಕ್ರಮವು ಒಟ್ಟುಗೂಡುದೆಂಗಲೊಟ್ಟಿಗೂ ಸಹಭಾಗಿಯಾದ ಪುನಶ್ಚಿತ್ರ ವ್ಯಕ್ತಿ ಸನ್ಮಾನ್ಯ ಶ್ರೀಯುತ ರತ್ನಾಕರ್ ಹೆಗ್ಡೆ ಅರೆಗೆ ಮಾನಾದಿಗೆ ಮಲ್ಪರೆ ರಘುರಾಮ್ ಶೆಟ್ಟಿ ಅಂಚನೆ ದಿನಕರ್ ಸುವರ್ಣರು ದಯಮಲ್ತದ ತುಂಬ ದಿಕ್ಕು ಬರ್ತದೆ ರತ್ನಾಕರ್ ಹೆಗ್ಡೆರಿಗೆ ಪೊರ್ಲಗಂಡದ ಗೌರವ ಕೊರಡನ್ನ ವಿನಂತಿ ಮಾತೊಂದಿಲ್ಲ.
ರಾಧಾಕೃಷ್ಣ ಶನೀಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಿ ಸನ್ಮಾನ್ಯ ಶ್ರೀಯುತ ಪ್ರಕಾಶ್ ಭಟ್ರು ಅರೆಗ್ಲ ಅಧ್ಯಕ್ಷರು ಅಂಚನೆ ಸಂಸ್ಥೆದ ಕೋಶಾಧಿಕಾರಿ ಒಟ್ಟು ಕೂಡುದು ಪ್ರಕಾಶ್ ಭಟ್ರಿಗೆ ಪೊರಲಗಂಡದ ನಿಮ್ಮ ಅನಾದಿಗೆ ಕೊರಡ ವಿನಂತಿ ಮಾಡ್ತದಲ್ಲ. ಪ್ರಕಾಶ್ ಭಟ್ರೆ ಗೌರವ ಮಲ್ಪರೆ ಸುರೇಶ್ ಎನ್ ಬಿ ಅಂಚನೆ ವಸಂತ್ ಶೆಟ್ಟಿ ದಯಮಂತ ದುಂಬದಿಕ್ಕೆ ಬರ್ತದೆ ಪ್ರಕಾಶ್ ಭಟ್ರೆ ಗೌರವ ಕೊರೋಡ ವಿನಂತಿ ಮತ್ತೊಂದಿಲ್ಲ. ಬಾರಿ ಒಂದು ಖುಷಿತ ವಿಷಯ ನಿರಂತರವಾದ 12 ವರ್ಷ ಮುಟ್ಟಲ್ಲ ಪ್ರಕಾಶ್ ಭಟ್ರನ್ನೇ ಈ ಸಂಸ್ಥೆ ಪೂಜೆ ಮಲ್ತೊಂದು ಅದನ್ನ ಸಂಪೂರ್ಣವಾದ ಚಿತ್ರ ಆಶೀರ್ವಾದದೊಟ್ಟಿಗೂ ಈ ಸಂಸ್ಥೆ ಪೊರ್ಲಗಂಟೆ ನೆರವೇರಿಸುವಂತೊಂದು. ಅಂಚನೆ ಚಾವಟ್ಟಿ ಬಾರಿ ಹಿರಿಯ ವ್ಯಕ್ತಿ ಶ್ರೀಯುತ ಅಶೋಕ್ ದಾಸ್ ಪ್ರಥಮ ಪೂಜ್ಯನ ಗಣಪತಿನ ಪಾದಪದ್ಮೋತ್ತರು ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಕೆ ಗೌರಿ ನಾರಾಯಣ ನಮಸ್ತೆ ಬಂದು ಅಪ್ಪ ಜಗದೀಶ್ವರಿ ಗಡ್ಡ ಬರುವುದು ಸಾಯಿನಾಥ ಮಿತ್ರಮಂಡಲ ದೇವನ ಮಿತ್ರ ಸಾಯಿನಾಥ ಮಿತ್ರಮಂಡಲ ಆರಾಧ ದೇವರಿಂದ ಸಾಯಿಬಾಬರಿಗೆ ಸೊನ್ನಿನ ಸಂಧಾನದ್ದು ಇನ್ನಿತ ಪೂಜಾ ಸ್ವೀಕಾರ ಸತ್ಯನಾರಾಯಣ ದೇವರಿಗೆ ಅಡ್ಡ ಬರುವುದು ಗಡ್ಡೆ ಪಾತ್ರ ಚಿನ್ಮಯ ಪಂಡಿಲಕ 18 ವರ್ಷ నుంచి ನವೀತವಾದ 95 ಈ ಮಂಡಳಿ ತನ್ನನೇ ಆಯ್ನಂಚಿನ ಸೀಮಿತ ಉಡುತ್ತದೆ ತನ್ನ ಆಯ್ನಂಚಿನ ಸೇವೆಯನ್ನು ಸಮಾಜಕ್ಕೆ ಮತ್ತೊಂದು ಬೈದಿನಂಚಿನ ಒಂಜಿ ಎಡ್ಡ ಸಂಸ್ಥೆ ಬಂದ ತಪ್ಪ ಅಂತ ಯಾಕಂದಾಗ ಸಾಧಾರಣ ಮಟ್ಟಿಗೆ ಉದಯಪ್ರಾಯದ ಜವಳಿನ ಕೂಡ ಹುಟ್ಟಾದು ಕಠಿಣಂಚಿನ ಈ ಸಂಸ್ಥೆ ಇನ್ನಿಗಿಲ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ತನ್ನದಾಯನ ಸೇವೆಯನ್ನು ಮತ್ತೊಂದು ಧಾರ್ಮಿಕ ಕ್ಷೇತ್ರಗಳು ತನ್ನ ಪೆಜ್ಜನ್ನು ಜೀವನ ಬಂದಿರ ಸತ್ಯನಾರಾಯಣ ಪೂಜೆಯನ್ನು ಪ್ರಾರಂಭ ಮಾಡ್ತದೆ ಈಗ 18 ವರ್ಷ ಆಡು ಬಂದಾಗ ಸಂತೋಷ ಬಂದು ಕೊರೋನಾ ಡ್ಯಾಮೇಡ್ ಆಡು ಇನ್ನಿತರ ಉವೇಸ ಮೇಡಾಡು ಅಂಕಲ್ನಾಯನ ಸೇವೆಯನ್ನು 19 ಈ ಮಂಡಳಿ ಅಂಚನೆ ನವರಾತ್ರೋತ್ಸವ ಆಚರಣೆ ಮಾಡ್ತಿದ್ದ ಸಂದರ್ಭಗಳು ಪಶ್ಚಿಮ ವಿಭಾಗ ಸಂಘ ನವರಾತ್ರೋತ್ಸವ ಮಂಡಳಿಗೆ ಹೊರಕಾಣಿಕೆ ಪ್ರಥಮವಾದ ಕಡೆಯ ಮಂಡಳಿ ಪಂಡಲ ತಪ್ಪವನ್ನು ಇತ್ತೆ ನನದಿ ಮಂಡಳಿ ಅಂತ ಜಗದಂಬ ಮಂದಿರ ಅಡೆಗಳ ಮಗಳು ಹೊರಕಾಣಿಕೆಯನ್ನು ಕೊಂದು ತನ್ನ ಸೇವೆಯನ್ನು ಸಲ್ಲಿಸುವ ಬಂದಾಗ ಆಗಲ ಮನಸ್ಸಿನ ಹಿರಿತರ ಏನು ಬಂದಿದೆ ತೋಜಾದ ಕೊಡು ಒಂದೇ ರೀತಿ ಒಗ್ಗಟ್ಟು ಒಮ್ಮತದ ಸಮ್ಮತಗಳು ಇಟ್ಟದು ಸಮಾಜ ಪರ ಕೆಲಸಗಳು ಮತ್ತೊಂದು ಬರಲಿ ಆಯ್ಕೆ ಬೋಡಾಂಚ ಆಯುರಾರೋಗ್ಯ ಭಾಗ್ಯಗಳು ನಮ್ಮ ಆರಾಧ್ಯ ದೇವರಂತ ದುರ್ಗಾ ಪರಮೇಶ್ವರ ನೀವು ನಮ್ಮಂದಿನ ಸಾಯಿಬಾಬೆಲ್ಲ ಅಂಜನೇಯ ಪೂಜೆ ತೊಂದಿನ ಆ ಸತ್ಯನಾರಾಯಣ ದೇವರ ಕೊರೋನೆ ಪಣಂದು ಎನ್ನ ರೆಡ್ಡಿ ಪಾತಿನ ಅಂತಾರೆ. ವಂದನೆ ಅಶೋಕ್ ಶೆಟ್ಟರಿಗೆ. ಅಂಚನೆ ಮಂಡಲದ ನವರಾತ್ರಿ ಮಂಡಲದ ಅಧ್ಯಕ್ಷರು ಸನ್ಮಾನ್ಯ ಶ್ರೀ ಗೋಪಾಲ್ ಶೆಟ್ಟಿ ರೆಡ್ಡಿ ಪಾತ್ರ. ನಮ್ಮ ಸಾಯಿಬಾಬಾ ಗುರುದೇವರು ಅಡ್ಡಬಹುದು ಮಂಚ ಸತ್ಯನಾರಾಯಣ ಪೂಜೆ ಎಲ್ಲ ಜಗದಾಂಬ ಲಂಚ ಪಶ್ಚಿಮ ದೇವರು ಮಾತ್ರ ಅಡ್ಡಬಹುದು ನಿಮಿತ್ತ 18 ವರ್ಷ 18 ಮಹಾಮಂದವಾಗಿ 5 ಮಂದಿ 15 ವರ್ಷ ಯಾನಿ ಉಂಟೇನೋ ಅಂತ ಮಂಡ್ಯ ತೊಗೊಂಡು ಯಾಕೆ ಕೆಲಸ ಮಾಡ್ತಂದಿಲ್ಲ ಪೂರ ಅವತ್ತೊಂದು ಯಾವುದೇ ಅಶೋಕನ ಬಂದಕ್ಕೆ ಪ್ರತಿ ವರ್ಷ ಎಲ್ಲ ಯಾಕೆ ಜಗದಾಂಬ ಮಾತೆಗೆ ಹೊರಮಾಡಿ ಕಾಣಿಕೆ ತೊಗೊಂಡಿದ್ದೀರಿ ಮತ್ತು ಒಂಜಿ ನಮ್ಮ ಹೂ ಕೆಲಸಕ್ಕೆ ಎದುರುಕೊಂಡು ನಮ್ಮ ಗುರುದೇವರಿಗೆ ಎದುರುಕೊಳ್ಳುವಂಥ ಓಡಿಗೆ ಅವು ಅವತ್ತ ನಮ್ಮ ಹೋಗೋ ಕೆಲಸ ಎಲ್ಲ ಸಕ್ಸಸ್ ಆಗ್ಬಿಟ್ಟಿದೆ. ಗುರುದೇವರು ನಮ್ಮ ನಮ್ಮ ಗುರುದೇವರು ಹೆಚ್ಚೆಲ್ಲ ಪಾತ್ರೆ ಅಶೋಕನೇ ಪಂಡೀರಿ ನನ್ನಲ್ಲಕ್ಕೆ ಸಾಯಿಬಾಬೆ ಸತ್ಯನಾರಾಯಣ ಜಗದಂಬ ಅಂಚನೆ ನಮ್ಮ ಪಶ್ಚಿಮ ನನ್ನ ಎಡ್ಡೆಡ್ಡ ಕೆಲಸ ಸುಖ ಸೌಖ್ಯ ಆರೋಗ್ಯ ಕೊರಡು ಅಂದರೆ ಎಲ್ಲ ರೊಟ್ಟ ಪಾತ್ರ ಮುಗಿತು. ವಂದನೆ ಹರೀಶ್ ಶೆಟ್ಟಿ ಆಗ ಸರಿವಾಯಿನ ಪಾತ್ರ ಪಂಡೇರು ಒಂಜಿ ಸಮಂತ್ರ 14 ವರ್ಷದಿಂಚಿ ಎನ್ನ ಲೆಕ್ಕಡು ಎಂಕು ಲೆಕ್ಕ ಪಾಡ್ಲೆಕ್ಕಡು 14 ವರ್ಷದಿಂಚಿ ನಂಗೆ ಸಂಪೂರ್ಣವಾದ ಸಹಕಾರ ಕೊರ್ತು ನಿಗುಲ್ ಕೆಲಸ ಮಲ್ಪಲೆ ಯಾನ್ ನಿಗಲಂಟು ಗುಲ್ಲೆ ಬಂದ್ಪುನ ಪಾತರ ಬಂತಿನಾರ ಎಂಗ್ಲಿಗೆ ಏನಿಲ್ಲ ಸಮಯ ಸರಿಯಾದ 10 ಗಂಟೆಗೆ ಆಲ್ ಬೈದೇರಿ ಅಂಚನೆ ಸನ್ಮಾನ್ಯ ಶ್ರೀ ಕಿಶೋರ್ ಶೆಟ್ಟಿ ಬರಿಮಲ್ಲ ವಾಗ್ಮಿ ರೆಡ್ಡು ಪಾತರ ಇರೇಳ್ರಿ. ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಕೈ ಮುಗಿದು ಸತ್ಯನಾರಾಯಣ ದೇವರಿಗೆ ಅಡ್ಡ ಬರೋದು ಸೇರಿದಿನ ಸಂಪತ್ತಿನ ಮಾತೆಲ್ಲ ಕೈ ಮುಗಿದು ರೆಡ್ಡು ಪಾತ್ರ 18 ವರ್ಷದಿಂಚಿ ಸಾಯಿನಾಥ ಮಿತ್ರಮಂಡಳಿ ಮದಿನ ಕೆಲಸವನ್ನು ಮತ್ತೂತ ದೇಪನ್ನಾಗ ಈ ದೇಶೋಡು ಅಲ್ಪಲ್ಪನ ಮತ್ತು ಒಂದು ಜಗತ್ತಡು ಮಾತ ಧರ್ಮ ಅಧರ್ಮ ಆಪಿನ ಪರಿಸ್ಥಿತಿ ಬರೋದೊಂದು ಧರ್ಮದ ಮಿತ್ತೆ ನಮ್ಮ ಹಿಂದುಲ ಮಿತ್ತೆ
ಅತ್ಯಾಚಾರ ಒಂದುಂಡು. ಆ ಸಂದರ್ಭಗಳು ನಮ್ಮ ಈ ಸಂಸ್ಥೆ ಇಲ್ಲಿ ಮೊಗಲೇನ ಮಕ್ಕಳಲ್ಲಿ ಬಂದಾಗ ನಮ್ಮ ಕಲ್ಚರ್ ನಮ್ಮ ಸಂಸ್ಕೃತಿನ ಒರಿಪವೇರು. ಸಂಸ್ಕೃತ ಒರಿಂದ ಧರ್ಮ ಒರಿಯುಡು, ಧರ್ಮ ಒರಿಂದ ದೇಶ ಒರಿಯುಡು. ಮುಂದೆತ್ತ ಮೂಲಭೂತ ಇಲ್ಲಿ ಪಾತ್ರ ಅಂಚದ ಅಂಚಿನ ಬೇರೆ ಮಗಲು ಮಲ್ತುಂಡು. ಶಿವರಾತ್ರಿ ದದಗಾಡು ಹತ್ರ ಈ ನವರಾತ್ರಿ ದದಗಾಡು ಹತ್ರ ಈ ನಮ್ಮ ಆಗಸ್ಟ್ ತಿಂಗಳದ 15 ಆಗಸ್ಟ್ಗೆ ಈ ಸತ್ಯನಾರಾಯಣ ಪೂಜೆ ಮಾಡುವ ಮುಖಾಂತರ ಹಲವಾರು ಧಾರ್ಮಿಕ ಕೆಲಸವನ್ನು ಒಂಜಿ ಸಾಯಿನಾಥ ಮಿತ್ರ ಮಂಡಳಿ ಮತ್ತೊಂದುಂಡು. ಶ್ರೀ ಮೋಹನ್ ಸಾಲೇಂದ್ರ ಪಂಡೇರು ಇದು ಕಾಣೆ ಬೇಗ ಬರೋಣ ಇಜಿಂದ ಒಂದು ರಜೆಗೆ ಜಿತ್ತಿನಾನೆ ಅಂತ ನಮ್ಮ ಲೇಟ್ ಜೊಪ್ಪು ನಾಟು ಇದು ಬೇಗ ಲಕ್ಕದು ಬೈದ ಇನ್ಯ ಐಕತ್ರ ಅಂಚ ಮಾತೆಲ್ಲ ಧನ್ಯವಾದ. ಇಂಚನೆ ಎಟ್ಟೆ ಕೆಲಸ ಮಲ್ಪಲೆ ಐಕ್ ಎಂಕಲ್ಲ ಪಂಡ ಮಂಡಲದವಾಡು ಹತ್ರ ಈಗೆಲ್ಲ ಹಿರಿಯರ ನಮ್ಮ ಕುಲ್ದೇರು ಧರ್ಮದ ಧಾರ್ಮಿಕ ಕೆಲಸ ಮಲ್ಪನೆ ಮಾತೆಲ್ಲ ಸಹಕಾರ ಮಾಡ್ಬೇಕು ಬರೋದು ಏನೋ ರಡ್ಡು ಪಾತ್ರವನ್ನು ಮುಕ್ತ ಮಾಡಿ. ಧನ್ಯವಾದ ಭಟ್ರು. ಕಡೆದ ಸಭಾ ಕಾರ್ಯಕ್ರಮಕ್ಕೂ ರತ್ನಾಕರ ಧೀರಜ್ ಮಾತಾಡ್ತಾರೆ. ಧನ್ಯವಾದ ಅಧ್ಯಕ್ಷರನ್ನೊಂದಿ ಕಡೆದ ಭಾಷಣ ಅಂಚನೆ ಒಂಜಿ ನಮ್ಮ ಫೋರ್ಡ್ದೊಂಜಿ ಸೇವಾ ಸಮಿತಿದ ನಮ್ಮ ಸದಸ್ಯರು ಉಳ್ಳೇರಿ ಶ್ರೀಯುತ ಪ್ರಕಾಶ್ ಕಾಂಚನ್ ದಯಮಲ್ತದ ಮಿತ್ತ ಚಾವಟಿ ಬತ್ತದ ಒಂಜಿ ಪೂತ ಗುಚ್ಛದ ತೊಂದು ವಿನಂತಿ ಮತ್ತೊಂದು ಅಯ್ಯಪ್ಪ ಸೇವಾ ಸಮಿತಿ ಫೋರ್ಡ್ದ ಗುರುಸ್ವಾಮಿಲಿ ಶ್ರೀಯುತ ಪ್ರಕಾಶ್ ಕಾಂಚನ್ ದಯಮಲ್ತದ ಮಿತ್ತ ಚಾವಟಿ ಬತ್ತದ ಒಂಜಿ ಪೂತ ಗುಚ್ಛದ ತೊಂದು ವಿನಂತಿ ಮತ್ತೊಂದು. ಧನ್ಯವಾದ ಧನ್ಯವಾದ ಅಂಚನೆ ಅಂಚನೆ ನನ್ನ ದುಂಬುಗು ಊರಿದಿನ ಮಾನಾದಿಗೆ ನನ್ನ ಕಡೆಗೆ 12 ಒಂಜಿ ಸಭಾ ಕಾರ್ಯಕ್ರಮ ಆರಂಡು ಧಾರ್ಮಿಕ ಸಭೆ ಸಭಾ ಕಾರ್ಯಕ್ರಮ ಮತ್ತೆ ಧಾರ್ಮಿಕ ಸಭೆ ಆರಂಡು ಐಕ್ ಮಾತ್ರೆಗಳ ಮಾನಾದಿಗೆ ಮಲ್ಪುಗ ನನ್ನ ದುಂಬುಗು ಸತ್ಯನಾರಾಯಣ ಪೂಜೆ ನಡೆತದು. तसेच आमच्यासोबत कॉर्पोरेटर श्रीमती काशीबाई जाधव हे आलेले तिकडे त्यांना पण मी व्यासपीठावरती स्वागत करतोय. व्यासपीठावरती येऊन त्यांना सत्कार करायला लता शेट्टी व्यासपीठावरती येऊन तसेच त्याच्यासोबत सुजाता शेट्टी पण सोबत असून एक मिनिट थांबा मॅडम. खूप खूप धन्यवाद तुम्ही या पूजेला येऊन आमच्यासोबत भागी झाल्या त्याबद्दल तुम्हाला पण खूप खूप धन्यवाद. धन्यवाद मॅडम. 2 शब्द तुमच्यातर्फे ताई, 2 शब्द तुमच्यातर्फे. आनंद आनंद हे काय मॅम 2 शब्द. ಅಂಚನೆ ಕಡೆತ್ತ ಧನ್ಯವಾದ ಶ್ರೀಯುತ ವಾಸು ಮಗುವಿನ ದಂಪತಿಗೆ ಬದ್ದದು ಧನ್ಯವಾದ ಗುರುಡು. ಓಂ ಗುರುಭ್ಯೋ ನಮಃ. ಇನ್ನಿತ ದೀಪ ಪ್ರಜ್ವಲನೆಗೆ ಸಹಕಾರ ಮತ್ತಿನ ಮಾತ ಗಣ್ಯರಿಗಳ ಅಂಚನೆ ನಮ್ಮ ಮಂಡಳಿದ ಸದಸ್ಯರಿಗೂ ಬಕ್ಕ ಸಭೆಡುಂತಿನ ಮಾತರಿಗಳ ಧನ್ಯವಾದ ಕೊರದು ಈ ಕಾರ್ಯಕ್ರಮ ನಿಂಗಳು ಮುಕ್ತಾಯ ಮತ್ತೊಂದಿಲ್ಲ ಪೂಜೆ ಮಲ್ಪರಿಗೆ ಅನುಮತಿಗೆ ಅನ್ನೋದಿಲ್ಲ. ನಮ್ಮ ಸಾಯಿನಾಥ್ ಮಂಡಲದ ಸಕುಟುಂಬ ಸಮೇತವಾದ ಸರ್ವ ಸದಸ್ಯರ ಪರವಾದ ಸರ್ವ ಸದ್ಭಕ್ತಿಯರ ಪರವಾದ ಊರ ಪರೂರ ಮಾತ್ರ ರೂಪೇನ ಪರವಾದ ವಿಶ್ವಂಬರ ಮೂರ್ತಿ ಉಡಿ ನಾರಾಯಣ ದೇವರುಳ್ಳೇರು ಆ ನಮ್ಮ ಪಾದ ಕೊಂಚ ಭಕ್ತಿದ ಪೂಜೆ ಮಲ್ಪಾದ ಕಡೇಕ ನಮ್ಮ ಕೃಷ್ಣಾರ್ಪಣ ಪ್ರಾರಂಭಡು ಸಂಕಲ್ಪ ಪನ್ನಗ ಮಾತೆರ್ನ ಉದ್ದೇಶ ಮಾತೆರ್ನ ಕಷ್ಟ ಮಾತೆರ್ನ ಇಷ್ಟ ಮಾತೆರ್ನ ದುಃಖ ದುಮ್ಮಾನ ಆಯ್ರ ಆರೋಗ್ಯ ನಂಗೆ ಗೊತ್ತು ಹೆಚ್ಚಿನ ಸರ್ವೆಲ್ಲ ಸರಿ ಮಾಡ್ಕೊಂಡು ದೇವೇರು ಈತ ನಮ್ಮ ಮಾತ ಮಂಡಲದ ಪರವಾದ ಸರ್ವ ಸದ್ಭಕ್ತಿನ ಪರವಾದ ಕುಟುಂಬಸ್ಥಿನ ಪರವಾದ ಅಧ್ಯಕ್ಷರು ಮಾತ್ರ ಒಟ್ಟು ಸೇರ್ಪಾಯ್ತೊಟ್ಟು ನಿಗಳು ಸಮೇತವಾದ ಇನ್ನಿನ ದಿನ 18ನೇ ವರ್ಷದ
ಶ್ರೀಲ ಸತ್ಯನಾದೇವನ ಪಾದವು ನಮ್ಮ ಭಕ್ತದ ಪೂಜೆನ ಮಲ್ಪವ ಸರ್ವೇರ್ನ ಪರವಾಯಿನ ಪೂಜೆನ ದೇವ ಈರ್ನ ಪಾದಕಮ್ಮಲು ಅರ್ಪಣ ಮಾಡ್ತದೆ ಕೃಷ್ಣಾರ್ಪಣ ಪಂಪಂಜನ ಪುಣ್ಯಕಾಲನ್ನು ಕಡೆಯಕಲ ಹೊರತಗು ಮಹತ್ಯನ ಉದ್ದೇಶ ಎಂಚರುಂಡ ಮಂಡಲಿದ ಸಂಕಷ್ಟ ಎಂಚರುಂಡ ಮಂಡಲಿದ ಏಳಿಗೆ ಅನ್ನುವಂಥದ್ದು ಐತೊಟ್ಟು ಸೇವೆ ಪೂಜನ ಮಾತ ಸಕುಟುಂಬಸ್ಥರಿಗೆ ಭಕ್ತರಿಗೆ ಕಷ್ಟವನ್ನು ಪರಿಹಾರ ಮಾಡ್ತದೆ ಜಗತ್ತಿನೇ ಪುನಜಿತನಾದ ಜಗತ್ತಿನೇ ಉದ್ಧಾರ ಮಲ್ಪಣವು ಜಗತ್ತಿನೇ ಸೃಷ್ಟಿ ಮಲ್ಪಂಚಿನ ಒಡೆಯ ಶ್ರೀನಿವಾಸ ದೇವರು ನಮ್ಮ ಮಂಡಲಿಗೆ ಮಾತು ಪೊಳ್ಳ ಮಂಗಲ ಮಲ್ಪಡು ನಿಗಲ ಮಾತು ಅಭಿಷ್ಟನು ಸಿದ್ಧಿ ಮಲ್ಪಡು ಮಂಡಲದ ಏಳಿಗೆನು ನನಾತು ಸೂರ್ಯಚಂದ್ರಾದಿ ಕಾಲಮುಟ್ಟ ಭಾಳೊಂದು ಬರಡು ನಂಗೆ ಬೆರೆಸಾಗಡು ಪಂಪಣ ಉದ್ದೇಶ ಪತ್ತೊಂದು ನಮ್ಮ ಮಾತೇನ ಪರವಾಯಿನ ಪೂಜೆನು ಭಗವಂತಗೆ ಅರ್ಪಿಸೋಣ ಮೂಲ ಪ್ರಕ್ರಿಯೆ ಸಂಕಲ್ಪ ಅಧ್ಯಕ್ಷ ರೈತೊಟ್ಟು ನಮ್ಮ ಉದ್ದೇಶ ಕಷ್ಟ ಅದನ್ನು ಪೂರ ಪದೊಂದು ಪ್ರಾರ್ಥನಾ ಮಲ್ತೊಲ್ಲೆ ಸ್ವಸ್ತಿಂದು ಪಲ್ಲೆ ಅವ ಓಂ ಗಂಗಾ ಯಮುನ ಜೈವ ಗೋದಾವರಿ ಸರಸ್ವತಿ ನರ್ಮದಾ ಸಿಂಧು ಕಾವೇರಿ ಜಲಸ್ಮೃತಂ ಗೃಹಂ ಕೃಷ್ಣ ಕೃಷ್ಣ ವಿಷ್ಣುರಾಜ್ಞಾಯ ಪ್ರವೃತ್ತಮಾನಸ್ಯ ಆದ್ಯ ಬ್ರಾಹ್ಮಣ ದ್ವಿತೀಯ ಪ್ರಾರ್ಧೆ ಶ್ವೇತಾವ್ರಕಲ್ಪೆ ವೈವಸ್ವ ಮನ್ವಂತ್ರೆ ಅಷ್ಟವಿಂಶತಮೇ ಕಲಿಯುಗೆ ಪ್ರಥಮೋಪಾದಿ ಜಂಬೂದೀಪೆ ಭಾರತವರ್ಷೆ ಭರತಖಂಡೆ ಮೇರೋ ದಕ್ಷಿಣ ಪಾರ್ಶ್ವೇ ದಂಡಕಾರಣ್ಯ ಗೋದಾವರಿಯ ದಕ್ಷಿಣ ಕೂಲೆ ಶಾಲಿವಾನಸಗೆ ಬುದ್ಧವತಾರೆ ಪರಶುರಾಮ ಕ್ಷೇತ್ರೆ ಕ್ರೋಧಿ ನಾಮ ಸಂವತ್ಸರೆ ಸ್ಮೃತಮಾನಿ ಮಾರ್ಗೆ ಆರಾಧ್ಯ ಮೂರ್ತಿ ಸ್ವತಂತ್ರ ಪ್ರಸನ್ನ ಪುಣ್ಯಕಾಲೆ ಆರಾಧ್ಯ ಮೂರ್ತಿ ಶ್ರೀ ಸಾಯಿನಾಥ ಮಹಾದೇವತಾಭ್ಯೋ ನಮಃ ಮಾತಾನ ಪರಮೇ ದುರ್ಗಾ ಪರಮೇಶ ದೇವತಾಭ್ಯೋ ನಮಃ ಯೇ ತನ್ಮಧ್ಯೆ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ಒಡೆಯ ಭೂವೈಕುಂಠಾಧಿಪತಿ ಲಕ್ಷ್ಮೀರಮಣ ಸ್ವಾಮಿ ದೇವತಾಭ್ಯೋ ನಮೋ ನಮಃ ಯಜಮಾನ ಶ್ರೀಮಾನ್ ಸಾಯಿನಾಥ್ ಮಥುರಾ ಮಂಡಲಿ ನಾಮದೇಶ ಯಜಮಾನ ಶ್ರೀ ಮೋಹನ್ ಸಾಲಿಯ ನಾಮದೇಶ ತದಂಗತ್ವೇನ ಗುರುಕಾಲೆ ಪುದರ್ಬಲ್ನೆ ಶ್ರೀಮಾನ್ ರಘುರಾಮ್ ಶೆಟ್ಟಿ ನಾಮದೇಶ ತಸ್ಯಾಕಾಂತ ಸುಜಾತ ನಾಮದೇಶ ನಿಹಾಲ್ ವಂಜೇನ ನಿಹಾಲ್ ನಾಮದೇಶ ಕುಟುಂಬ ಪರಿವಾರ ವರ್ಗ ಸಮಸ್ತ ಮಂಗಲ ಪ್ರಾಪಂಗತ್ವೇನ ಮಾತೆಲ್ಲ ಮಮ ಪಲ್ಲೆ अस्माकं सर्वेषां सा कुटुंब परिवार वर्ग समस्त ग्रहदोष ग्राचार नवग्रह शनि अष्टम द्वादश पंचम सर्वत्र दारिद्र्य दुरित लोपदोषादि पीडा परिहारंगत्वेन स्थेम स्थैर्य विजय वीर्य ऐर आरोग्य ग्रह शांति मन शांति आरोग्य शांति प्रापंगत्वेन सकल उत्तरोत्तर अभिवृद्धि प्रसाद प्रापंगत्वेन यथाशक्ति यथा भक्ति पूर्वक आराध्य उडय लक्ष्मी नारायण स्वामी पूजात्मकं कर्मं करिष्ये इति लक्ष्मी नारायण अर्पणमस्तु आर कೈಗೆ मुझे सर ನೀರು ಪಾಡಲಿ ನಮ್ಮ ಮಾತೆಯರ್ನ ಪೂಜೆನ ದೇವ ಇರ್ನ ಪಾದಕ್ಕೆ ಅರ್ಪಣೆ ಲಕ್ಷ್ಮೀ ನಾರಾಯಣ ಅರ್ಪಣಮಸ್ತು ಒಂಚೂರು ಅಲ್ಲೇ ಒಂಚೂರು ತಾಟಿದ ಎತ್ತ ಬತ್ತಲ್ಲ ಲೆಕ್ಕವ ತಾಟ್ ನಮ್ಗೆ ಜನ್ಮಗುರನ ಅಪ್ಪೆಮ್ಮನ ಒಂದಿನ ಮಾತು ದುಮ್ಮುದಿವು ಒಂದು ಮಾತಿನ ಕೆಲಸವು ದೇವರಿಗೆ ಪರಿಪೂರ್ಣ ಅಂಚಾದ್ರೆ ನಮ್ಗೆ ಊರು ಬೋರೋ ಸಾಧ್ಯ ನಮ್ಮ ಮಾತೆಲ್ಲ ಬಂಜಿದ ಪಾಡ ಮಲ್ತೊಂದು ಬೊಮ್ಮಾಯಿನಗರ ಬೇರೆ ಮಲ್ತೊಂದು ಮೂಲ ಜೀವನ ಮಲ್ತೊಂದು ಒಂದು ಸಾಯಿನಾಥ ಮಂಡಳಿ ಮಲ್ಪ ಸಂಸ್ಥೆ ನಿರ್ಮಾಣ ಮಲ್ತ ಇಟ್ಟು ಮಾತ ಸೇವೆ ಮಲ್ಪುವ ವಾರ್ಷಿಕ ಉತ್ಸವ ಪಡೆದು 10 ಜನ ಒಟ್ಟು ಕಾಳ್ಪ ನಮ್ಮ ದೈನಂದಿನ ಶಕ್ತಿಯ ಭಕ್ತಿಯ ಆ ಸೇವೆಯನ್ನು ಮಾತ ಪತ್ತೊಂದು ಭಗವಂತ ಹಿರಿಯ ಅರ್ಪಣೆ ಮಲ್ಪುವ ಈ ಪೊರ್ತುಡು ಊರು ಬೋರಾಜುಳ್ಳ ಮೂಳೆ ಗೊತ್ತೊಂದು ನಮ್ಮ ಮನೆ ದೇವಿರನು ಕುಲದೇವಿರನು ಗ್ರಾಮ ದೇವಿರನು ನಾಗದೇವಿರನು ದೈವ ದೇವಿರನು ಜನ್ಮ ಕೊರ್ರಂಜಿತನ ಅಪ್ಪೆಮ್ಮನು ಕಲ್ಪಾಯಿನಂಚಿನ ಗುರು ಹಿರಿಯರು ದುಮ್ಮುದಿವನ್ನು ಮಲ್ಪನ ಪೂರ ಕೆಲಸವನ್ನು ಪ್ರಾರಂಭ ಮುಡಿದು ಅಂತ್ಯಕಾಲ ಮುಟ್ಟ ಯಾವುದೇ ಒಂಜಿ ವಿಘ್ನ ಕುಂದುಕೊರತೆ ಬರಲಕ್ಕ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಬೆರಿಸಾಯ ಕೊರದು ಮಾತ ಕೆಲಸವನ್ನು ಪೇರೂರ್ಕರ್ಲಕ್ಕ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಿನ ದೇವರ ಪಡೆದು ನಮ್ಮ ಮಾತೆಲ್ಲ ನಮ್ಮ ಮನ ದೇವರನ್ನು ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ಪರಿಗೆ ಹಣ್ಣುಗಾಯಿತಿಲೆಂದು ನಾವ ಮತ್ತದ್ದು ಅಡ್ಡದ ಕೈ ಮುಗ್ಗಿಲೆ ಇಷ್ಟ ದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮ ದೇವಸ್ಥಾನ ಮಂಗಲಾನಿ ಭವಂತೋ ಭವಂತೋ ಮನಸೋ ವಿಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಮಾತೆ ಲೈಕ್ ಮಾಡಿ ಅಮ್ಮ ನಾನು ನಮ್ಮನ ಕೆಲಸ ಕೊಂಡು ಪೋಲಿ ಸಮರ್ಪಯಾಮಿ 3 ಸಲ ನೀರು ಪಾಡಲಿ ಯಾರಿಗೆ ದೇವರಿಗೆ ಅಕ್ಕ ಪಾದೋಯಂ ಬಾಧ್ಯಂ ಸಮರ್ಪಯಾಮಿ ಸಾಯಿ ಅಡಿಗೆ ದೇವರಿಗೆ ಅಡಿಗೆ ಪಾಡಲಿ ಪಾದೋಯಂ ಬಾಧ್ಯಂ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ತಾರಾದಿ ಮಿತ್ತು ಪಾಡಲಿ ಆಚಮನ್ ಸಮರ್ಪಯಾಮಿ ಮಧುವರ್ಕಂ ಸಮರ್ಪಯಾಮಿ ಶ್ರೀಹರಿ ದೇವತಾ ಪುಷ್ಪ ಪಾಡಲಿ ಪುಷ್ಪಲಂಕಾರ ಪೂಜನಂ ಸಮರ್ಪಯಾಮಿ ಅಕ್ಷತ ಪಾಡಲಿ ಅಕ್ಷತಾಂ ಸಮರ್ಪಯಾಮಿ ಓಂ ಪುಷ್ಪಲಂಕಾರ ಪೂಜನಂ ಸಮರ್ಪಯಾಮಿ ಅಡಿಗೆ ಪರ್ದ ಚೂರು ಲಕ್ಕಲ್ಲಿ ಆಯ್ತಾ ದೇವಿರ್ನ ಒಂಚೂರು ತುಳಸಿ ಪಾಡಲಿ ಪ್ರಾಣಾಯ ಸ್ವಾಹ
ಮಂಗಲ ಕೋಲು ಮಂಗಳನಿರಾಜನಂ ಸಮರ್ಪಯಾಮಿ. ಅಡೇಗಂಜಿ ಕೈ ಮುಗಿಲ ಬಾಬೇರಿ ನಮಸ್ಕಾರೋ ಪ್ರತಿಗಚ್ಚದ ಪೂರ್ಣಾನುಗ್ರಹ ಪುಣ್ಯ ಪ್ರಸಾದ ಪ್ರಾಪ್ರಸ್ತೋ ಬಲೆ ನಾನು ಅಲ್ತ ಚಾಲು ಮಾಡ್ತೇನೆ. ಪ್ರಸನ್ನವದನಂ ಧ್ಯಾಯತೆ ಸರ್ವವಿಘ್ನೋಪಶಾಂತಿ. ಭೂಗಣಾಧಿಪತೆ ನಮಃ ಸ್ವಾಗಣಾಧಿಪತೆ ನಮಃ ಭೂರ್ಭುಸ್ವಾಗಣಾಧಿಪತೆ ಆವಾಯಾಮಿ ಆವನಂ ಸಮರ್ಪಯಾಮಿ. ಆವಾಯಿತೋ ಭುವ ಸಂಸಾಯಿತೋ ಸನ್ನೇತೋ ವ್ಯಾಪ್ರೋ ಭುವ. ನೀರು ಸಲ ಮೂಜು ಸಲ ನೀರು ಪಾಡಲಿ. ಪಾದೋಯಂ ಪಾದ್ಯಂ ಸಮರ್ಪಯಾಮಿ. ಓಂ ಗಂ ಗಣಮತೆ ನಮಃ. ಪಾದೋಯಂ ಪಾದ್ಯಂ ಸಮರ್ಪಯಾಮಿ. ಹರಿಕಂ ಸಮರ್ಪಯಾಮಿ. ಸಮರ್ಪಯಾಮಿ. ಸ್ನಾಪಯಾಮಿ. ಸ್ನಾನಂ ಸಮರ್ಪಯಾಮಿ. ಅಕ್ಷತೆ ಬತ್ತಲ್ಲ ಎಡಗೈ ಅಕ್ಷತೆ ಬತ್ತಲ್ಲ ಅಮ್ಮ ಲೆಫ್ಟ್ ಇಡು. ಮೇರೆ ಎಡಗೈಟ್ ಇಂಚ ಬರೋಡಮ್ಮ ಇಂಚದ ಕರವಲ್ಯಕ ಒಂದು ಆಶೀರ್ವಾದ ಇಂಚ ಏಪಲ ನೆನಪುಡು ದೇವರಿಗೆ ಅಂಗೈ ಮೇಲ್ಮುಖ ಆರಾಧನೆ ಅಂಗೈ ಕೆಳಮುಖ ಆಶೀರ್ವಾದ ಮತ್ಮೆದ ಹೊಳ್ಳು ದೇವರಿಗೆ ಕುರುಪುನ ಬಾಕ್ಯರಿಗೆ ದೇವರು ಮಲ್ಲ ಜನ ಅಪಕ ದೇವರಿಗೆ ಎಣ್ಣಕಲೇ ಎಡ್ಡೆ ಮಾರ್ಪಿದೆ ದೇವರೇ ಟೇಕ್ ಆ್ಯಂಡ್ ಗೀವ್ ಒಣಪನಮ್ಮ ಒಂದು ಕುರುಪುನ ಒಂದು ಗೆತ್ತೋನ್ನ ನಮ್ಮ ಅವಳು ಮದ್ಮೆ ಹೊಳ್ಳಿ ಎಡ್ಡೆ ಆದ್ವಲ್ಲ ನಮ್ಮ ಕುರುಪುನ ನಮಕ್ ದೇವರೇ ಕೊರ್ರೆ ಆಕಾಶ ಮುಟ್ಟರ ಸಾಧ್ಯ ದೇವರ ಆಕಾಶ ಅಪ್ಪಗ ದೇವರೇ ಎಂಗಲ್ ಎಡ್ಡೆ ಮಲ್ಪ್ಲೆ ಎಂಗಲ್ ಎಡ್ಡೆ ಮಲ್ಪ್ಲೆ ಪಣ್ಣದು ನಮ್ಮ ಇಂಚ ಹತ್ತು ಇಂಚ ಅವೇ. ಓಂ ಲಂಬೋದರಾಯ ನಮಃ. ವಿಕಟಾಯ ನಮಃ. ವಿಘ್ನರಾಜಾಯ ನಮಃ. ಧೂಮ್ರವರ್ಣಾಯ ನಮಃ. ಬಾಲಚಂದ್ರಾಯ ನಮಃ. ಗಜಾನನಾಯ ನಮಃ. ಸಿದ್ಧಿವಿನಾಯಕಾಯ ನಮಃ. ಪಾಶಾಂಗುಧರಾಯ ನಮಃ. ಮುಕ್ತಿಪ್ರದಾಯಕಾಯ ನಮಃ. ಗಣನಾಥಾಯ ನಮಃ. ಗಣಾಧ್ಯಕ್ಷಾಯ ನಮಃ. ಗಣಾಚಂದ್ರಾಯ ನಮಃ. ಗಣೇಶಾಯ ನಮಃ. ಗಂ ಗಣಾಧಿಪತಿ ದೇವತಾಭ್ಯೋ ನಮಃ. ದ್ವಾದಶಾ ಪೂಜನಂ ಸಮರ್ಪಯಾಮಿ. ಧೂಪಂ ಅಗ್ರಾಪಯಾಮಿ. ದೀಪಂ ದರ್ಶಾಪಯಾಮಿ. ನೈವೇದ್ಯಾರ್ತಿ ಕದಳೆ ಕಂಡನಾನಾ ಫಲಭುಕ್ಷ ಪೂಜಾದಿ ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಕಲಶ ಪೂಜನಾಂಚ ಕರಿಷ್ಯೆ. ಒಂಚೂರು ಉಂತೊಲ್ನೆ ಅಮ್ಮ ಒಂದೊಂದು ಚೂರು ಕೈಟ್ ಹೂ ಬತ್ತೊಲ್ನೆ. ಎಡಗೈಟು ಎಡಗೈಟ್ ಬಲಗೈಟು ಚೂಚೂರು ಐಟ್ ಪಾಡೋದು ಕೊಡವೆ ಕಲಶದ ಮೆತ್ತವೆ. ಓಂ ಇನ್ನುಂಡ ಪೊಯ್ಸರ ತೊಂಜಿ ಮಾಲೆ ಎತ್ತನ ದೇವರಿಗೆ ಉಂಟದಲ್ಲ ಬಂಗಾರದ ವಾಸೋಣ. ಏನಾದರೂ ದೇವರಿಗೆ ಹಾರ ಉಂಟಾ ಇಲ್ವಾ? ಹೆಂಡತಿ ಬರ್ಲಿಲ್ವಾ? ಅವ್ರನ್ನ ಚಂಡಿ ಮಾಡ್ತಿಲ್ಲ ಚಂಡಿ ಮಾಡ್ತದ ಉಂಟು ಇಲ್ಲ ಅಲ್ಲೇ ಇಪ್ಪಡ ಚಂಡಿ ಮಾಡ್ತಿಲ್ಲ ಎರಡು ಎಡಗೈಟ್ ಬರ್ತಾನೆ ಅವ. ಓಂ ಕಲಶಮುಖೆ ವಿಷ್ಣು ಕಂಠಿರುದ್ರಮಾಜಿತ ಬ್ರಹ್ಮ ಮಧ್ಯೆ ಮಾತೃನಾಗೋ ಸಾಗರ ಸರ್ವೇ ಸಪ್ತದೀಪ ಸುಂದರ. ಋಗ್ವೇದಂ ಯಜುರ್ವೇದೋ ಸಾಮವೇದೋ ಧರ್ಮಃ. ಅಂಗೇ ಚ ಸವಿತಾ ವಿಷ್ಣು ದುರುತಕ್ಷಯಕಾರಕ. ಗಂಗಾ ಯಮುನ ಚೈವ ಗೋದಾವರಿ ಸರಸ್ವತಿ ನರ್ಮದಾ ಸಿಂಧು ಕಾವೇರಿ ಜಲೇ ಸ್ಫುಟಿತಂ ಗುರು. ಓಂ ನಮೋ ನಾರಾಯಣಾಯ. ಓಂ ನಮೋ ನಾರಾಯಣಾಯ. ಓಂ ನಮೋ ನಾರಾಯಣಾಯ. ಓಂ ನಮೋ ನಾರಾಯಣಾಯ. ಪೂರ್ಣಮಾಮಾಯಾಮಿ ಸ್ವಾರ್ಣಮಾಮಾಯಾಮಿ. ಪೂರ್ಣದೇವತಾಭ್ಯೋ ನಮಃ.
आदित्यादि नवग्रहदेवताभ्यो नमः। ओम सूर्याय नमः, सोमाय नमः, अंगारकाय नमः, बृहस्पते नमः, शुक्राय नमः, शनीश्वराय नमः, राहुवे नमः, तन्मध्ये सर्वमंगल मांगल्ये शिवे साधिके शरणो त्रयम्बके देवी। कुल्ले कुडंचूरु भूपतुल्यम देवरी पाडो पीठ पूजनांच करिष्ये। हरि ओम ओम इत हाँ ओम परदेवताभ्यो नमः, श्री गुरुभ्यो नमः, सर्वदेवताभ्यो नमः, गरुडाय नमः, वेदस्साय नमः, दुर्गाय नमः, सरस्वते नमः, पृथ्वी नमः, क्षीरसागराय नमः, श्वेतदीपाय नमः, महते दीवृत्तमण्डपाय नमः, पद्मनाभाय नमः, अर्कमण्डलाय नमः, सोमण्डलाय नमः, सत्त्वाभिंशये नमः, रजोंभुं दुर्गाय नमः, आत्मने नमः, अंतरात्मने नमः, परमात्मने नमः, ज्ञानात्मने नमः, विमलकाय नमः, उत्कर्षणे नमः, ज्ञानाय नमः, क्रियाय नमः, योगाय नमः, सत्याय नमः, ईशान्याय नमः, अनुग्रहाय नमः। ओम नमो भगवते भगवना गच्चा गच्चः भगवंत श्री सपरिवार विश्वम्भर मूर्ति उडय श्रीनिवास स्वामी देवताभ्यो नमः। पीठ भोजनं समर्पयामि। पीठा पूजानंतरे रेड गेट पतल्ने इरवेरप्प पू पतल्ने। ओम अता देवताभ्यो नमो नमः। ओम कल्याणाद्भुतगात्राय कामितार्थप्रदायिने श्रीमद्वेङ्कटनाथाय श्रीनिवासाय ते नमो नमः। शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं मेघवर्णं शुभांगं लक्ष्मीकान्तं कमलनयनं योगिर्विद्यानगम्यं वंदे विष्णुं भूभयहरं सर्वलोकैकनाथम्। अखिलांडकोटि ब्रह्मांड उदय भूवैकुंठाधिपति लक्ष्मी रमण स्वामी देवताभ्यो नमो नमः। स्वस्तिक मध्ये कलश मध्ये मंडला मध्ये श्रीमन्नारायण स्वामी देवताभ्यो नमो नमः। ध्यायामि ध्यानम्। ओम नमो नारायण स्वामी देवताभ्यो नमः। आवायामि आवनं समर्पयामि। ओम आवाहितो भव, संसायितो भव, सन्नीतो भव, सन्निरुद्धो भव, अवगण्यतो भव, सुप्रसन्नो भव। हरि ओम सत्यदेवताभ्यो नमः। संतुष्टाय नमः, दर्भाय नमः। ओम जगनं पूजयामि, कटिं पूजयामि, उदरं पूजयामि, हृदयं पूजयामि, पार्श्वं पूजयामि, वृषदेशं पूजयामि, स्कन्दं पूजयामि। ओम आयां भावं पूजयामि, हस्तं पूजयामि, नासिकं पूजयामि, वदनं पूजयामि,
स्तोत्रं पूजयामि, नेत्रं पूजयामि, भुवं पूजयामि, भूमध्यं पूजयामि, ललाटं पूजयामि, शिर पूजयामि, सर्वांग पूजयामि। लक्ष्मी नारायण स्वामी देवताभ्यो नमो नमः। ओम सर्वांग पूजयामि। नमस्कार अरे कई तिरकल अतः देवताभ्यो नमो नमः। ओम पत्र पूजनांच करिष्ये। हरि ओम तुलसी पत्रं समर्पयामि, बाजी पत्रं समर्पयामि, चंपका पत्रं समर्पयामि, बिल्वा पत्रं समर्पयामि, दुर्वायुग्रं समर्पयामि। श्रीमन्नारायण स्वामी देवताभ्यो नमः। नानाविध पत्र पुष्पालंकार पूजनं समर्पयामि। अतः पुष्पालंकार पूजनांच करिष्ये। करवीर पुष्पः, जाति पुष्पं समर्पयामि, चंपका पुष्पः, बकुला पुष्पं, शतपत्र पुष्पः, कल्लार पुष्पं, सेवंतिका पुष्पः, मल्लिका पुष्पः, नवमल्लिका पुष्पः, गिरिकर्णिका पुष्पं, आतुजी पुष्पं, पारिजात पुष्पः, पुन्नाक पुष्पः, कुंद पुष्पः, मालती पुष्पं, केतकी पुष्पं, मंदार पुष्पः, पाटली पुष्पः, अशोक पुष्पः, ओक पुष्पः, दाड़िमा पुष्पः, देवदार पुष्पः, भृंगराज पुष्पः, कमल पुष्पः। श्रीमन्नारायण स्वामी देवताभ्यो नमः। नानाविध परिमल पुष्पालंकार पूजनं समर्पयामि। श्रीमन्नारायण स्वामी देवताभ्यो नमो नमः। समर्पयामि। ओम नमो देवताभ्यो नमो नमः। सर्वत्र राजोपचार पूजनं समर्पयामि। अतः देवताभ्यो नमः। केशवादि द्वादश नामत्रय पूजनांच करिष्ये। देवರಿಗೆ 24 ನಮಿದ ಕೇಶವ ದ್ವಾದಶ ನಾಮ ಮಂಟಪ ನಾಮಗೂ ನಮ್ಮ ಪೂಜಾ ಮಂತ್ರ ಸಮರ್ಪಣ. ಓಂ ಕೇಶವಾಯ ನಮಃ, ನಾರಾಯಣಾಯ ನಮಃ, ಮಾಧವಾಯ ನಮಃ, विष्णवे नमः, मधुसूदनाय नमः, त्रिविक्रमाय नमः, वामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः, दामोदराय नमः, श्रीकृष्णाय नमो नमः, शंकरकृष्णाय नमः, वासुदेवाय नमः, प्रद्युम्नाय नमः, अनिरुद्धाय नमः, पुरुषोत्तमाय नमः, अधोक्षदाय नमः, नारसिंहाय नमः, अच्युताय नमः, उपेन्द्राय नमः, हरे नमः, श्रीकृष्णाय नमो नमः। केशवादि द्वादश नामत्रय पूजनं समर्पयामि। अतः महालक्ष्मी पूजनांच करिष्ये। नमस्ते महम्माये श्रीपीठे सुरपूजिते शंखचक्र गदा हस्ते माता लक्ष्मी नमोस्तुते। ಅವಳು ಒಲೆ ಲಕ್ಷ್ಮಿ ತೋ ಜನತೆ ಆ ಲಕ್ಷ್ಮೀ ದೇವಿ ಪೂಜೆ ಉಲೇಡಮ್ಮ ಪಿರಾಡ್ ತೋ ಜನತೆ ಓಲು ಪಿರಾಡ್ ತೋಲೆ ಓಂ ಮಹಾಲಕ್ಷ್ಮೀ ನಮಃ, ಕಮಲಾಯ ನಮಃ, ಪದ್ಮಾಸನಾಯ ನಮಃ, ಸೋಮಾಯ ನಮಃ, ಚಂಡಿಕಾಯ ನಮಃ, ಅನಗಾಯ ನಮಃ, ರಮಾಯ ನಮಃ, पीतंबरधारणे नमः, दिव्यगंधानुलेपनाय नमः, ओं रत्नदीप्ताय नमः, वाञ्छितार्थप्रदायिन्ये नमः, इंदिराय नमः, नारायणाय नमः, हरिप्रियाय नमः, शुभदाय नमः, लोकमात्रे नमः, दैत्यदर्पारणे नमः, सुरासुरापूजिताय नमः। ओं महालक्ष्मी देवताभ्यो नमो नमः। श्रीहरि पुनर्धूपदीप मंगलधराजनं करिष्ये। लक्ष्मी
नमस्कारो प्रतिगच्छताम् अत देवताभ्यो नमः आवरणपूजनाञ्च करिष्ये ओम नारायणाय नमः नराय नमः अच्युताय नमः उपेन्द्राय नमः हरये नमः सृष्टिसंहारकाय नमः दामोदराय नमः प्रथमावरणपूजनां समर्पयामि ऋग्वेदाय नमः यजुर्वेदाय नमः सामवेदाय नमः अतरुणवेदाय नमः वैनिमण्डलाय नमः सूर्यमण्डलाय नमः द्वितीयावरणपूजनां समर्पयामि केशवाय नमः नारायणाय नमः माधवाय नमः गोविन्दाय नमः विष्णवे नमः मधुसूदनाय नमः त्रिविक्रमाय नमः वामनाय नमः श्रीधराय नमः ऋषिकेशाय नमः पद्मनाभाय नमः दामोदराय नमः श्रीकृष्णाय नमो नमः ओम सूर्याय नमः सोमाय नमः अंगारकाय नमः बुधाय नमः बृहस्पते नमः शुक्राय नमः शनीश्वराय नमः राहवे नमः केतुवे नमः चतुर्थावरणपूजनां समर्पयामि इंद्राय नमः अग्नेय नमः यमाय नमः निरुते नमः वरुणाय नमः वायवे नमः कुबेराय नमः ईशान्याय नमः पंचबाणपूजनां समर्पयामि मेषाय नमः वृषभाय नमः मिथुनाय नमः कर्काटकाय नमः सिंहाय नमः कन्याय नमः तुलये नमः वृश्चिकाय नमः धनुषे नमः मकराय नमः कुंभाय नमः मीनाय नमः षष्ठावरणपूजनां समर्पयामि ब्राह्म्ये नमः महेश्वर्ये नमः कौमार्ये नमः वैष्णव्ये नमः वाराये नमः नारसिंहे नमः चामुण्डाय नमः इंद्राणे नमः सप्तमावरणपूजनां समर्पयामि मत्स्याय नमः कूर्माय नमः वराय नमः नरसिंहाय नमः रामाय नमः बुद्धाय नमः कल्के नमः अनंताय नमः विश्वरूपाय नमः श्रीमन्नारायण स्वामी देवताभ्यो नमो नमः क्रोल्कादि आवण देवताभ्यो नमः आवण पूजना ಎಡ್ಡೆಪ್ಪದ ಆಶೀರ್ವಾದ ಗುರುದು ಕಾಪಾಡು ಸಾಯಿನಾಥ್ ಮಂಡಲದ ಮಾತ ಸಕುಟುಂಬಸ್ಥರಿಗೆ ಸರ್ವ ಸದ್ಭಕ್ತರಿಗೆ ಮಾತರಿಗಳ ದೇವರು ಎಡ್ಡೆಪ್ಪದ ಅನುಗ್ರಹ ಮಲ್ಪಡು ಬಣ್ಣದ 16 ಸಲ ಅಷ್ಟಾಕ್ಷರಿ ಮಂತ್ರ ಪಠನೆ ಅವೇ ಮನಸ್ಸುಡು ಮಾತೆಲ್ಲ ಓಂ ನಮೋ ನಾರಾಯಣಾಯ ನಮಃ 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 ಅಷ್ಟಾಕ್ಷರಿ ಮೂಲಮಂತ್ರ ಪೂಜನಂ ಸಮರ್ಪಯಾಮಿ ಶ್ರೀಮನ್ನಾರಾಯಣ ಸ್ವಾಮಿ ದೇವತಾ ಪ್ರಿಯತಾ ಓಂ ವನಸ್ಪತಿ ರಸೋ ನಾರಾಯಣ ಸ್ವಾಮಿ ದೇವತಾರ್ಪಣಮಸ್ತು ಹರಿ ಓಂ ಕಲ್ಯಾಣಾದ್ಭುತಗಾತ್ರೋಯ ಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮೋ ನಮಃ ಒಂತೆ ಕೈಟು ಪೂ ಬತ್ತೊಂದು ಒಮ್ಮೆ
ದೇವಿಯನ್ನ ಕಥೆನ ಪ್ರಾರಂಭ ಮಲ್ಪೆ. ಹಿಂದೂ ಧರ್ಮ ಸಂಸ್ಕೃತಿ ನಮ್ಮ ಮಾತ ಭಟ್ರೆ ಒಂಜಿ ಕಥೆನ ಓದುದು ಒಳ್ಳೆ ಭಟ್ರು ಬತ್ತದ ಏನು ಅಧ್ಯಾಯನ ಓದಿಯರು ಯಾವ ದೇವರೆಲ್ಲ ಹೆಂಗೆ ಪೂಜೆ ಮಲ್ಪಳೆ, ಯಾವ ದೇವರೆಲ್ಲ ಹೆಂಗೆ ಆರತಿ ಮಲ್ಪಳೆ ಅಧ್ಯಾಯ ಓದಿ ಬೇಟಿಗೆ ಪುಸ್ತಕದ ಬದನೆಕಾಯಿ ಮಸ್ತಕೋಗು ಪೂಜೆ ಬದನೆಕಾಯಿ ನಂಗೆ ದಾಯಿಗೆ ಅರ್ಥಾಂಡೆ ಐಕ್ ನಿಜವಾಯಿನ ಒಂಜಿ ವಿಜ್ಞಾನ ಬನ್ಪಡು ದೇವಿನ ಧರ್ಮ ಬನ್ಪಡು ಒಂಜಿ 5 ಅಧ್ಯಾಯ ಓದಿಲ್ಲ ಆ ಪೂಜೆನು ಮಲ್ಪನ ಉದ್ದೇಶ ನಮ್ಮ ತಿರಂಡ ಬದುಕು ಸಾರ್ಥಕಗೆ ಅಂಚ 5 ನಿಜವಾದ ಈ ಕಲಿಯುಗಳು ಯಾವುದೇ ಒಂಜಿ ಜನ್ಮದಿನ, ಯಾವುದೇ ಪುಟ್ಟಿ ದಿನ, ಯಾವುದೇ ಎಡ್ಡೆ ದಿನ, ಮದುವೆ ದಿನ ಅಪ್ಪಗ ಭಟ್ರೆ ಒಂಜಿ ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ಪಡೆ ಬಂಡ್ಬ ಭಟ್ರೆ ಬೇಗ ಮುಗಿಪಿಲೆ ಭಟ್ರಗಲ ಏದು ಬೇಗ ಮುಗ್ಗಿಂಡ ಆತ ಪೂಜೆ ಎಡ್ಡೆ ಅಂಡ ಐಕೆ ಐತಾಂಡಲ್ಲ ಫಲದಿ ಕೊಡುಂದ ಅಂಡ ಆಯ್ತಾ ಉದ್ದೇಶ ನಮ್ಮ ತೆರೆಯೋಳಿಗೆ ದೇವರು ಯಾವತ್ತೂ ಏನೆಲ್ಲ ಬಣ್ಣ ಪೂಜೆ ಕೊರ್ಲ ಪರ್ಂದು ಕೊರ್ಲ ಕೊರ್ಜುಳ್ಳ ಬನ್ ಪೂಜಾರಿ ಕೊರುಂಡಲ ಬನ್ ಪೂಜಾರಿ ಕೊರುಂಡ ಅಂದು ಥ್ಯಾಂಕ್ಸ್ ಬನ್ ಪೂಜಾರಿ ಕೊರ್ಜುಡ ದಾಯ ಕೊರ್ಜ ಅಂದು ಕೇನುಜಾರಿ ಅನ್ನ ಮಾತಿರ್ಲ ಇನ್ನು ಹಿಂದೂ ಸಮಾಜದ ವಿಶೇಷವಾದ ಈ ಸತ್ಯನಾರಾಯಣ ದೇವರ ಪೂಜೆ ನಾವು ಮಲ್ಪುವ ಆಯ್ತಾ ಉದ್ದೇಶ ಹೆಚ್ಚಿನ ಅಂದ್ಕೊಂಡತನ ಮತ್ತು ಸಾಯಿನಾಥ ಮಂಡಲದ ಮಲ್ಲ ಸಂತೆ ವಾರ್ಷಿಕ ಪೂಜೆ ಅಂದ್ಕೊಂಡದು ಈ ಒಂಜಿ ಪುಣ್ಯ ಕೆಲಸ ನಮ್ಮ ಕೈಪಾಡದ ನಮ್ಮ ದಾಯಗ ಅಂದ ಪಣ್ಣಗ ಒಂಜಿ ದೇವರನ್ನ ಒಂಜಿ ಧರ್ಮ ಬನ್ಪಡು ಬೇಡಿದ ಅರ್ಥವನ್ನು ಕೊಡುವ ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮ ರಥಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ ಎಂದು ರಾಘವೇಂದ್ರ ಶ್ಲೋಕ ಉಂಡು ಆಯ್ತು ಅರ್ಥ ಎಂಚಿನ ಅಂದ ಪಣ್ಣಗ ಭಕ್ತಿರು ನಮ್ಮನಾಯಗ ಭಕ್ತಿರು ಪೂಜೆ ಮಲ್ತನಾಯಗ ಶ್ರದ್ಧೆಡು ದೇವರನ್ನ ಆರಾಧನೆ ಮಲ್ತನಾಯಗ ಕಲ್ಪವೃಕ್ಷ ರೂಪಡು ಬೇಡಿದಾರ್ಥವನ್ನು ಕೊಡುವಂಥ ಕಾಪದೇನಾದ ನಮ್ಮನ್ನು ಕಾಪಾಡುವರಿಗೆ ನಮ್ಮನ್ನು ರಕ್ಷಣೆ ಕೊರುಪೇರಿಗೆ ಅಂಚ ಶ್ರೀಮನ್ನಾರಾಯಣ ದೇವರ ಪೂಜೆನ ಪಣಪೇರಿ ಏರಾಯನಗಳು ಶ್ರದ್ಧೆಡು ಭಕ್ತಿಡು ಪ್ರೀತಿಡು ಅವೇನು ಮಲ್ತಿರಂದ ಅಂಡ ಆಗಲೇ ಖಂಡಿತವಾದ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ದೇವರು ಬೇಡಿದಾರ್ಥವನ್ನು ಕೊಡುವಂತಹ ಇಷ್ಟಾರ್ಥವನ್ನು ಸಿದ್ಧಿಸಿಕೊಡಿಸುವಂತಹ ಅಥವಾ ಕಷ್ಟವನ್ನು ಪರಿಹರಿಸುವಂತಹ ಕಾಮಧೇನಾದ ಬರಪೇರು ಎಂದು ಪಡೊಂದು ಬರ್ತೇವೆ ದೇವರು ಅಪ್ಪಾಗ ನಮ್ಮ ದಾಯಿಗೆ ಸತ್ಯನಾರಾಯಣ ದೇವರ ಪೂಜೆ ಮಾಡ್ಕೊಡುವ ಅಂತ ಪಣ್ಣಾಗ ಒಂಜಿ ಕಾರಡು ತುಲೆ ಏರಾವರಿ ನಮ್ಮ ರಘೋಣ ಲಕ್ಕತ್ರ ಪುಣ್ಯಾತ್ಮೇರು ಲೋಕ ಸಂಚಾರನು ಹೋಯರಿಗೆ ಪರಿವರ್ತನೆ ನಮ್ಮ ಪರ್ಯಟನೆಗೆ ಪಂಡಪ ನಮ್ಮ ದಯಗೆ ಒಂಜಿ ಸಂಘಟನೆಗೆ ಪೋಯರು ಅವಳು ಪಂಡರಿ ಏರ ತೆರೆದಿನ ಗುರುಕುಲಗಳು ಮಾತ ಇಂದಾಪ ಜಗತ್ತಡು ಭಗವಂತಿ ಕೊರನೆಂಜಿನ ಜನ್ಮ 1000 ಉಂಡು ಐಟ್ಲ ವಿಶೇಷವಾದ ಲೆಕ್ಕದೂಪುಣದ ಅಂಡ 93 ಕೋಟಿ ಜೀವ ಜಂತುವಿಗೂ ದೇವರು ಜನ್ಮ ಕೊಡ್ತೇರಿಗೆ ನಮ್ಮ ಲೆಕ್ಕದ ಎಷ್ಟೋ 1000 ಜನ್ಮಗೂ ದೇವರು ಜನ್ಮ ಕೊಡ್ತೇರು ಆ 1000 ಜನ್ಮಡ್ಲ ಶ್ರೇಷ್ಠವಾಯಿನ ಜನ್ಮ ಪಣ್ಣಗ ಮಾನವ ಜನ್ಮ ಜನ್ಮಾಂತರುಡು ನಂಗೆ ಕೊರನೆಂಜಿನ ಜನ್ಮ ಅಂದ್ಪಣ್ಣ ಮಾನವ ಜನ್ಮ ಮನುಷ್ಯಗ ಸಂಸ್ಕಾರ ಆಚಾರ ವಿಚಾರ ಅಂದುಂಡು ತುಲೆಗೆ ನಮ್ಮ ಒಂಜಿ ಸೈತುಂಡ ಬುಳಿಪುವ ಒಂಜಿ ಬಾಲೆ ಪೆತ್ತುಂಡ ತೆಳಿಪುವ ಬಾಕಿದ ಪ್ರಾಣಿ ಸಂಕುಲೆಗ ತೆಲಿಪರ್ಲ ಬಲ್ಪುಜಿ ಬುಳ್ಪರ್ಲ ಬಲ್ಪುಜಿ ಕಣ್ಣೆದುರುಡಿಗೆ ಹಾಕೊಂಡಲ್ಲ ಗೊತ್ತಿಜಿ ಅಪ್ಪಾಗ ಮನುಷ್ಯಗ ಕಾನ ಪೀನ ಸೋನ ಬೋಡು ಬುಡ್ಚಿ ಬಂಡ್ರು ಮಾತ ದೇವರಿಗೆ ಕೊಡ್ತೇರಿಗೆ ಬಾಕಿದ ಪ್ರಾಣಲೇ ಕೊಡ್ತುಜೇರು ಅಪ್ಪಾಗ ಒಂಜಿ ಸತ್ಸಂಗಡು ಪೋನಂಚಿನ ಸಂದರ್ಭ ಏರಾವರಿ ಪುಣ್ಯಾತ್ಮೆ ಪಂಡೇರು ದಾಪ ಕೇವಲ ನಾಯಿ ಪುಚ್ಚಲಕ್ಕ ಹುಟ್ಟು ಸಾವು ಉಡ ಬದುಕಿಗೋಸ್ಕರ ತಿನ್ಪುಣು ತಿನಸ್ಗೋಸ್ಕರ ಬದುಕುನು ಒಂದು ಪಂಡ್ರು ಒಂದು ನಿನ್ನ ಜೀವನ ತಪ್ಪ ಜೀವನ ಸಾರ್ಥಕ ಮಲ್ಪಲ ಎಂಚ ನಂಗೆ ಹುಟ್ಟಾಂಡು 2 ಹುಟ್ಟು ಬತ್ತಂಡು ಸಾವು 2 ದಾಪುಂಡು ಈ ಬದುಕನ್ನು ಸಾರ್ಥಕ ಮಲ್ಪುರ ಎಂಚನ ಅಂತ ಪಣದು ತೆರೆದಿ ಸೈತಂದ ಅಂಡ ಜೀವನ ಮಂತಂದ ಅಂಡ ಇನ್ನ ಬದುಕು ಸಾರ್ಥಕ ಆಪಣಪ್ಪ ಅಂದು ಪಂಡೇರಿಗೆ ಅಪ್ಪಾಗ ಆ ಗುರುಕುಲ ನಮ್ಮ ಸತ್ಸಂಗ ಅಂತ ಪಂಡ ಬರ್ತಾರೆ ಅಲ್ಪ ಸತ್ಸಂಗ ಮಲ್ಪೇರಿ ಎಂಚಿನ ಸತ್ಸಂಗ ಅಂತ ಪಂಡ ನಮ್ಮ ಬದುಕಡು ಎಡ್ಡೆ ಪೂರ ಒಂಜಿ ತಾಜಿನ ಪತ್ತೊಂದು ಬೊರ್ಚಾಂದ್ರಜನ ದುರಭ್ಯಾಸರು ನಮ್ಮ ದೂರ ಮಲ್ಪನೆಗೆ ಸತ್ಸಂಗ ಮನುಷ್ಯಗ ಕಾಮ ಕ್ರೋಧ ಮೋಹ ಮದ ಮತ್ಸರ ಮಾತ ಷಡ್ವರಿ ಅಡಕವಾದುಂಡು ಐಟು ನಮ್ಮ ಜೀವನ ಹಾಳು ಮಲ್ಪರ ಸಾಧ್ಯ ಉಂಡು ಅವೇನು ಎಡ್ಡೆ ಮಾರ್ಗಡು ಹೋದಂಬ ಅಂದ ಜೀವನ ಸಾರ್ಥಕ ಮಲ್ಪರ ಸಾಧ್ಯ ಉಂಡು ಪಣದು ಅಲ್ಪ ಸತ್ಸಂಗನು ಮಲ್ಪರ ಪೋಯಿರು ಸತ್ಸಂಗೂ ಭಾಗ್ಯಾದು ಈರ್ಲಕ್ಕದ ಪುಣ್ಯಾತ್ಮೆಲ್ಲ ಪೋಯಿರು ಯಾಲ್ಲ ಒಂಜಿ ಎಡ್ಡೆ ಮಲ್ಪಡು ಪಣದು ನೀ ಬುಲ್ಪು ಮಟ್ಟ ನಿದ್ರೆ ಬತ್ತು ಜೀನ ನಮ್ಮ ತೊಲೆಗೆ ಒಂಜಿ ಇಲ್ಲಾಡ ಒಂಜಿ ಪೂಜೆ ಎತ್ತುಂಡ ರಗಣ್ಣ ನಂಗೆ ನಿದ್ರೆ ಬರ್ಪು ಎಂಚಿನ ಒರಿ ಪೊರ್ಲೈತೆ ಎಂಗ್ಲ ಅಧ್ಯಕ್ಷ ನಿದ್ರೆ ಬರೋದು ಸಾಯಿನಾಥ ಮಂಡಲದ ಪೂಜೆ ಪಾಪುನು ಅಂದು ಪಣದು ದೇ ಪಣ್ಣಗ ಒಂಜಿ ಜಿಮ್ಮೆದಾರಿ ಉಂಡು ಅಪ್ಪ ಮುಟ್ಟ ಅವು ಆನ ಮುಟ್ಟ ನಂಗೆ ಬಂಡೆ ವೆಚ್ಚೇನೆ ಮಾತ್ರೆಗಿಲ್ಲ ಅಂಚೆನೆ ಮೂಲು ಮೇರು ಪೋಯೇರಿ ಇಲ್ಲಾಗ ನಿದ್ರೆ ಬತ್ತು ಜಿಯ ಏನಾಡು ಎಡ್ಡೆ ಕೆಲಸ ಮಲ್ಪಡು ಪಣದು ಇಡೀ ಪ್ರಪಂಚ ತಿರ್ಗೊಂದು ಪೋಣಾಗ ಒಂದು ಐಕೊಂಜಿ ಪೀಠಿಗದ ಕಥೆ ಬಣಪ ಬೊಕ್ಕ ಆಯ್ತ ಕಥೆಗೆ ಬರಪೆ ಅಪ್ಪಾಗ ಎಂಚ ಭಕ್ತಳನ್ನು ಬಣಪುಣ ಎಂಗೆ ಜ್ವಲಂತ ಸತ್ಯ ಸಂಗತಿನಿ ಆನೆ ಬಣಪುಣ ಸೀದಾ ಊರು ಪೋಯರಿಗೆ ಊರು ನಮ್ಮ ತಾಯ್ನಾಡು ಪವಿತ್ರವಾಯಿನ ಕರ್ಮಭೂಮಿ ನಿಜವಾಯಿನ ಸಂಸ್ಕೃತಿದ ನಾಡು ಒಂದು ನಮ್ಮ ತಾಯ್ನಾಡು ಅಡೆಗೆ ಪೋಯರು ಅಡೆಗೆ ಪೋನಾಗ
ಅಪುರುಪಡು ರಾಗಣ್ಣೆ ಬತ್ತನ ಬಂದು ನಮ್ಮ ಊರ್ದ ಇಲ್ಲಡು ತಮ್ಮಲೇನೋ ಮಾಮಿಯ ಬತ್ತದು ಮಾತ ಇಲ್ಲಕ ಮತ್ತ ಬತ್ತು ಇಲ್ಲ ಮತ್ತ ನೆಲ ಮತ್ತ ಬಚ್ಚೇರು ಬುರ್ಕಲ್ಲ ಬೋದೇರು ಅಂತ ಪಣ್ಣದು ಪಾಪ ನಮ್ಮ ಲಕ್ಕನ ಒಂಜಿ ಆತು ಕೋರಿ ಕೈಕಂಜಿ ಅಥವಾ ಪೆತ್ತ ಮಾತ ಒಟ್ಟು ಬುಗ್ಗು ಪೋನಿಪ್ಪುವ ಅಪರೂಪದ ಬೆಂಜರನ್ನು ಪಂಡೇರು ಪೋಯರು ಒಂಜಿ ಕೋರಿನ ಮೆಲ್ಲ ಹತ್ತಿಯರು ಪತ್ತದು ಐಕ ಒಂಜಿ ತುಯಿಲಕ್ಕ ಮೇಗ ರಾಗಣ್ಣಗೆ ಬಿಂಜರತ ಅಂತ ಪಡೆದು ಒಂಜಿ ಮಂಡೆ ಪೂಜೆಂಕದು ಅರ್ಧ ಗಂಟೆಗೆ ಬಾಜಿ ಮಲ್ತೇರು ತುಲೆ ನಿಜವಾದ ಪಾಪ ಮೇರೇನ ಬಂತನು ಎಡ್ಡೆ ಕೆಲಸ ಮಲ್ಪೋಡು ಅನ್ಯಾಯ ಮಲ್ಪರವಲ್ಲಿ ಧರ್ಮ ಸಂಸ್ಕೃತಿ ನಡೆದಬಹುದು ಎಡ್ಡೆ ಕೆಲಸ ಮಲ್ತನ್ನು ಬದುಕು ಸಾರ್ಥಕ ಅಂದು ಪಂಡೇರು ಮೇರೆಗೆ ತೂನಗ ಪಾಪ ಮೆಗ್ಗಿ ಪಲೆ ಅಣ್ಣೆ ಅಕ್ಕ ಅಂದು ಕೋರಿಳು ಗೊಬ್ಬೊಂದಿಪ್ಪುವ ಎರೆಗಾಂಡ ಬೇಜಾರಪ್ಪಣ ರಾಗಣ್ಣ ಜಗಣ್ಣ ಊರ್ಪೋಂಡ ರಾಗಣ್ಣ ಪೋದು ಕೋರಿನ ಪತನ ಮಲ್ತೇರು ಅಪ್ಪೆ ತುಯಿಲಕ್ಕೇನೆ ಮಗನ ತುಯಿಲಕ್ಕೆ ಯಾವುದೋ ಒಂದು ಪೂಜೆಂಕದು ಬಾಜಿ ಮಲ್ತೇರು ತುಯಿಲಕ್ಕನೆ ಅಪ್ಪೆನ ಬಾಜಿ ನಮ್ಮ ಪುಗೆತ ರೂಪೋಡು ತೋಡ ತಂದೆ ಕಿಂಜಿಗಿಲೆ ಗೊತ್ತುಜಿಗೆ ಬುಲ್ಪರ ಬರ್ಪುಜಿ ಕಣ್ಣೀರು ದೆಪ್ಪರ ಬರ್ಪುಜಿ ಅಯ್ಯೋ ಎನ್ನ ಅಮ್ಮನ ದೇ ಕರಿಯ ಎನ್ನ ಮಗಳನ್ನ ದೇ ಕರಿಯ ಅಂತ ಪಂಡ್ರ ಬರ್ಪುಜಿ ನಂಗೆ ಕೆರೆಗಾಂಡಲೆ ಬೇಜಾರಪ್ಪಡ ತಿನ್ನಾಗ ಭಾರಿ ಖುಷಿಟು ನಮ್ಮ ಬೆಚ್ಚ ನೀರು ಮತ ಪಡ್ದು ಬಂಗಾರ ಖುಷಿ ಮಲ್ಪ ಅದಾಗ ಸತ್ಸಂಗದ ಅರ್ಥ ಏನಾಂಡು ಒರಿ ತುಯಿನೇ ಪಣಪೇಗೆ ಐಕ್ಯ ಜನ್ಮ ಕೊಡ್ತು ನಾವು ದೇವರೇ ನರಮನೆ ಜನ್ಮ ಕೊಡ್ತು ದೇವರೇ ಎಡ್ಡೆ ಕೆಲಸ ಮಲ್ಪಲ ಒಂದು ಊರು ಪೋಲ ಅಂತ ಪಣ್ಣಗ ಬೋದು ಯಾವುದೋ ಒಂದು ಪ್ರಪಂಚದ ಬುಲ್ಪದೇರಿ ನಾ ಮುಕ್ತ ಪ್ರಾಣ ನಮ್ಮ ಕಿರಿತೆ ತಿನ್ಪ ನಮಕ್ ಏತು ಮಜಾ ತುಲೆಗೆ ಎರೆಗಾಣಲ ಸಜತೆ ಬೇಜನೆ ಗೊತ್ತಾಪುಂಡ ಗೊತ್ತಾಪುಜಿ ಅಪ್ಪಗ ಎರುತ ಬೇನೆ ಕಕ್ಕೆ ಗೊತ್ತಾಪುಜಿ ಪಂಚನ ಸನ್ನಿವೇಶ ಮೂಲ ಬತ್ತಣ ತುಲೆ ದೇವರು ತೂಪೆರುದುಲೆ ದೇವರು ತೆರಿಪೆರು ದೇವರು ಸರ್ವಂತರ್ಯಾಮಿ ಅಂತೂ ಸತ್ಸಂಗದ ಉದ್ದೇಶ ತುಲೆ ಮೇರೆಗೆ ಒಂದು ಸರಿಯತ್ತು ಎಂದು ಬಂದ ಮೇರೆಗೆ ಮನಸ್ಸಿಗೆ ಅಸಮಾಧಾನ ಸೀದಾ ಬೊಂಬಾಯಿ ಬತ್ತೇರಿಗೆ ಬೊಂಬಾಯಿ ಬರ್ನಾಗ ಮೂಲು ತಿರುಗೋದು ಬತ್ತೇರಿ ತಿರುಗೊಂದು ಬರ್ನಾಗ ಮೂಲ ಒಂಜಿ ಕೊಟ್ಟು ಏರ ಬಕ್ರಿ ಸಾಬೇರು ಬಂಜಿದ ಪಾಡಗೋಸ್ಕರ ಒಂಜಿ ಪದ್ದೇನು ಬಕ್ರಿನ ತಾಂಕೊಂದು ಎತ್ತೇರು ಮೇರು ಪೋಯರು ಇಲ್ಲಾಡು ಕೆಲವು ದಿನೋಡ್ದು ಇಂಚು ಸಾಯಿನಾಥ್ ಮಂಡೆಲ್ಲ ಪೂಜೆ ಉಂಡು ಒಂದು ಪಣದು ಕೆಲವು ಜನಗಳು ಮಾತ ಈ ನಾನ್ ವೆಜ್ನ ಮಾತ ಪಡ್ದು ಬಂದೆ ಶುದ್ಧ ಹೊಡಿಪೇರು ಮಾಲೆ ಪಾಡ್ನಗಳು ಅಂಚೆ ಇಂಚ ಬಂದು ಮಾಲೆ ಪಾಡ್ದು ಮುಗ್ಗ್ಯಾರಜ್ಜಿ ಇನಿ ಪೂರ ಎಂಕಲ ಮುಗ್ಧ ಆಣು ಪೊಂಡು ಪಣದು ಒಂಜಿ ಪಾರ್ಟಿ ಮಲ್ಪಗ ಅಂದು ಪಣದು ಏತಿ ದಿನ ಮರ ಪೂಜೆ ಆಂಡತ ಇತ್ತೆಲ್ಲ ಮೌನಣ್ಣಗೆ ಬಂದ್ಬೇರಿ ಕೆಲವು ದಿನೊಂದು ನಮ್ಮ ಪೂಜೆಗೆ ಭಂಗ ಬರ್ತದ ಎಲ್ಲ ಅದನ್ನ ಗಮ್ಮತ್ತು ಮಲ್ಪಗ ಅಂದು ನಮ್ಮ ಜವನೇರು ಒಟ್ಟಿಗೆ ಅದು ಅಂತೂ ಮನದಾನಿ ಪೂಜೆ ಮುಖ್ಯ ಮುಟ್ಟ ಆ ಖಾತ ನಮ್ಮ ಮನದಾನ ಸೀದಾ ಬೈಕ್ ಬತ್ತೊಂದು ಪೋಯರು ಬಕ್ರಿ ಸಾಹೇಬರನರಿಗೆ ನಾಪ ಎಂಕಲು ಎಡಮ ಜನ ಉಳ್ಳೇರು ದಾದಾಂಡಲೊಂಜಿ ವ್ಯವಸ್ಥೆ ಮಲ್ಪಲೆ ಎಂದು ಬಂಡೇರು ಆರ ಆಯಿಸಾಬಿಡು ಪಾಪ ಬದುಕಗೋಸ್ಕರವಾದ ಪದ್ವದೀನು ಬಕ್ರಿ ಏಡನ್ನು ತಾಂಕೊಂಡಿತ್ತೇರು ಮೇರು ಪೋಯರು ಒಂಜಿ ಕಿಂಜ ಆ ಅಪ್ಪೆನ ಪೇರು ತಿನ್ಪೊಂಜನ ಕಂಜಿನ ಪೂಲಾಯ ಕೊನೇರು ಮಂಡೆ ತಿರ್ತು ಮಲ್ತದು ತುಂಡು ಮಲ್ತು ಚೀಲಾಡ ಪಾಡಿಯರು ತುಲೆ ನಮ್ಮ ಮಡ್ಪುಣ ಸಂಕಲ್ಪ ಯಾವ ವ್ರತ ಮಾಡಿದರೆ ಏನು ಫಲ ಪೂಜೆ ಮಾಡಿದರೆ ಏನು ಫಲ ಅಂದು ಪಣಪಿರ್ತಲೆ ದಾಸೇರು ಬೇವು ಬೆಲ್ಲದಲ್ಲಿಡಲಿ ಏನು ಫಲ ಅದರಲ್ಲಿ ಏತಲ ಆಯ್ಕೆ ಪಣ್ತೇರು ಅವಾಗ ಅವ್ರು ಬೋದು ಸಾಯ್ಬೇರಾರ ಬದುಕಿಗೋಸ್ಕರವಾದ ನಮ್ಮ ಪೋಯ ಅರ್ಧ ಗಂಟೆಗೆ ಮೇರೆ ದಿನ ಪುರಂಚಿತು ನಾವು ಒಂಜಿ ಅಪ್ಪೆನ ಮಗ್ಗಲನ್ನು ಕಂಜಿನೋ ಕಂತದ್ದು ಬಾಜಿ ಮತ್ತಿಲ್ಲಾಟ ಪಾಡಿಯರು ನಂಗೆ ಏತ ಖುಷಿ ನೀ ಬಾರ್ಲಾಕಿದ ಪರ್ಬ ಇರೆಗಾಂಡ್ರೆ ನಂಗೆ ಕಣ್ಣೀರು ಬರ್ಪುಣ ಜಗ್ಗಣ್ಣ ರಾಗಣ್ಣ ತುಲೆಗೆ ಆ ಕಂಜಿ ತೂಪುಣ ಎನ್ನ ಅಮ್ಮ ಎನ್ನ ಪಪ್ಪ ಎನ್ನ ಬುಡದಿ ಎನ್ನ ಬಾಲೆ ಅಂದು ಪಣದು ಬುಳ್ಪರ್ಲ ಗೊತ್ತು ಚೆಲ್ಪರ್ಲ ಗೊತ್ತು ಜಿ ದೇವರ ತೂಪೇರಿಗೆ ಐಕೆಲ್ಲ ಸೃಷ್ಟಿ ಮಾಡಿದ ನಾವು ದೇವರೇ ನಮ್ಮೆಲ್ಲ ಸೃಷ್ಟಿ ಮಾಡಿದ ದೇವ ಅವೇ ನಮ್ಮ ಜೋಕುಲು ಒಂಜಿ ಶಾಲೆ ಹೋದ್ ಅರ್ಧ ಗಂಟೆ ಲೇಟ್ ಆಂಡ್ ಎನ್ನ ಬಾಲೆ ಪೂಜೆ ಪಂದು ಇಡೀ ಜೀವನ ಮಿತ್ತ ಮಂದು ತೂಪ ನಮ್ಮ BP ರೈಸ್ ಮಂತ್ಕೊಂಡು ಬನವ ಅಣ್ಣ ಆ ಏಡಿಗೆ ಕೇರ್ನ ನಂಗೆ ಎರೇಗಲ ದುಃಖ ಬರ್ಪುಜಿ ಈತು ಖುಷಿ ಆಪಣು ಈತು ಮಜಾ ಆಪಣು ಅದಾಗ ಮೇರೆಗೆ ಒಂದಲಾ ಮಂಡೆ ವೆಚ್ಚಾಂಡ ಒಂದು ಎಂಚನಪ್ಪ ಸತ್ಸಂಗ ಬೋದು ಯಾನ ಸಾಧನೆ ಮಲ್ಪಡು ಪಣ ಎಂಚನ ಮಲ್ಪನು ಒಂದು ಯಾವ ನ್ಯಾಯ ಐಗೊಂಜಿ ನ್ಯಾಯನ ನಮಕೊಂಜಿ ನ್ಯಾಯ ಅಂತ ಪಡೆದು ಮನಸ್ಸಿಗೆ ಬೇಜಾರಾದ ಬತ್ತುಂಡಿಗೆ ಶೆಕ್ಕನ್ನು ಕೊಡೊಂದು ಸಲ ತಿರ್ಕೊಂಡು ಒಲ್ಪ ತೊಂಡಲ್ಲ ಅಧರ್ಮ ಅನಚಾರ ಒಂದೇ ಉಂಡು ಸೀದಾ ಕೂಡ ತಾಯ್ನಾಡಿಗೆ ಬೋದು ಬೇಜಾರಾದ ಒಂಜಿ ಮಲ್ಲ ಗೊಡ್ಡೆಗೆ ಪೋಯರಿಗೆ ಗುಡ್ಡೆಗೆ ಪೋಪನಂಜಿನ ಸಂದರ್ಭ ಒಂಜಿ ಬುಳ್ಳ ತೆಡಿಲು ಬರಸ ಬತ್ತುಂಡು ಒಂಜಿ ಮರತ ಅಟ್ಟಿಡು ಕುಲ್ಲುದು ಆ ತೆಡಿಲಿಗೆ ಪೋಡ್ತುದು ಅಲ್ಪ ಪೂಡ್ನಾಗ ಯಾವುದೋ ಒಂಜಿ ಬಾಯಿ ಬರದ ಮೂಕ ಪ್ರಾಣಿ ಸಂಕುಲ ಶ್ರೇಷ್ಠವಾಯಿನ ಒಂಜಿ ಪೆತ್ತ ಗೋಮಾತೆ ಬರ್ತದು ಆ ಆಯ್ಗ ತನ್ನ ಎದೆ ಬೇರುಕು ನಮ್ಮ ಎಂಚ ತಿರುಪತಿಡು ತೂಪತಿ ಪರ್ಯಾಣಿಗಳು ತಿರುಪತಿಡು ಒಡೆಯ ವೆಂಕಟಾಚ ಶ್ರೀನಿವಾಸ ಇನಿಕಲ ಒಂಜಿ ವಿಶೇಷವಾದ ಪೆತ್ತನ ಕುಡಿತ ಆ ಪೆತ್ತ ಪುಂಚೋಡು ಭಗವಂತಗೆ ಪೇರು ಕೊರ್ಪಂಚ ಸನ್ನಿವೇಶ ಇತ್ತಲ ನಡಪುಣು ದೇವಸ್ಥಾನಡು ಅಂಚೆನೆ ಅವಳು ಕಷ್ಟಡು ಪೂರ್ಣಂಚ ಸಂದರ್ಭ ಪೆತ್ತ ತನ್ನ ಮೆರೆಟ್ಟು ಆ ಬಾಯಿಗೆ ಪೇರು చెప్పಡ ಒಂದೇ ಉಂಡಿಗೆ ಭಾರಿ ಖುಷಿಯಾದ ಬತ್ತುಂಡು ಎಂಕೊಂಜಿ ಪೆತ್ತ ಪೇರ್ಗೊಂಡತ ಏನ ಜೀವನ ವರ್ತುನತ ಅಂತ ಪಡದು ಇಲ್ಲ ಕಂತದು ತಾಂಕದೈಕ ಬುಡಾಪನಂಚಿನ ಪಜರು ಗುಜರು ಮಾತ ಪಾಡದು ಪೊರ್ಲು ಬಂದು ಬುಳ್ಳೆತ್ತೇರಿಗೆ ಬುಳಪಾಯರು ಪೆತ್ತನು ಕಡೆಗಾದಿ ಪೆತ್ತ ಎಣ್ಣಡು ಎಂಕು ಉಪಕಾರ ಮಲ್ತನಂಚಿನ ವ್ಯಕ್ತಿಗೆ ಅನ್ಯಾಯ ಮಲ್ಪರ ಬಲ್ಯತ ಅಂತ ಪಣದು ತಾನು ಕಾಡುಗು ಬೋದು
ಗರ್ಭವತಿ ಆದ ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ಬಾಲೆಗೆ ಜನ್ಮ ಕೊರೊಂಡುಗೆ ಕನ್ನಿಗೆ ನೀನು ಪೆತ್ತ ಕೆಂಜಿ ದೀಪೆಟ್ಟಿಗೆ ಗುರ್ಕಾರೇನ ಮತ್ತೆ ಯಾನು ಮಾತ ಪೇರು ಗೊಬ್ಬರ ಮಾತ ತಾಂಕೆನೆಗೆ ಹಿಂಗೆ ಸಾರ್ಥಗಾಣ ಬಣ್ಣದು ಮಲ್ಲ ಒಂಜಿ ಬಾಲ್ಜಿ ಕನ್ನತದು ಆಯ್ತಾ ಪೂರ ಪೇರನ್ನು ಬೊರಿಪೆ ಕಂಜಿನ ಒಂಜಿ ಕಂಬು ಕಟ್ಟುವಾಡುವೆ ಪೆತ್ತದ ಪೇರನ್ನು ಪೂರ ಬೊರಿಯರಿಗೆ ಬೊರಿದು ಬೊಡಿದಿ ಜೋಕುಲು ತಮ್ಮಲೆ ಮಾತೆಲ್ಲ ಚಾ ಬೆಂಜನ ಮಸಿ ಮಜ್ಜಿಗೆ ಮಾತ ಮತ್ತು ಮೃಷ್ಟಾನ ಉಣಸು ಮಂತೇರು ಕಡೇಕಾದ ಪೇರು ಬೊರಿಯೊಕ್ಕ ಕಂಜಿದ ಬಲ್ಲನು ಗಿಚ್ಚರಿಗೆ ಗಿಚ್ಚಾದು ಕಂಜಿ ಬಾರ್ಬೋದು ಅಪ್ಪೆನ ಮೆರೆಕ್ಕೆ ಬಾಯಿ ಪಾಂಡು ಬಾಯಿ ಪಣ್ಣಾಗ ಅಪ್ಪೆನ ಮೆರೆಟಿ ಪೇರು ಬತ್ತಜಿ ಕಂಜಿಗೆ ಕಂಜಿ ಸೀದ ಹೋದು ತನ್ನ ಮಂಡ್ಯಡು ಅಪ್ಪೆನ ಮೆರೆಕು ಗುದ್ದುಣಿಗೆ ಒಂದು ಸತ್ಯ ವಿಷಯ ನೀವು ತೂಪಾರ ಕಂಜಿ ಮಂಡ್ಯಗಿದೆ ಗುದ್ದುಣು ಗುತ್ತುಂಡ ಪೇರು ಬರಿಪನಾಗ ಬಲ್ಲ ಗುಡಿ ಬೆಟ್ಟಿಗೆ ಪಾರ್ಬೋದು ಅಪ್ಪೆನ ಮೆರೆಕು ಗುತ್ತುಂಡದಾಗಿ ಪೇರು ಕೊರ್ಲೆ ಅಮ್ಮ ಅಮ್ಮ ಎಂಗೆ ಪೇರು ಕೊರ್ಲೆ ಎಂದು ಪಂಡ ಪೇರು ಬತ್ತಜಿ ಅಮ್ಮನ ಮೆರೆಟ್ಟು ಮಲ್ಲ ಪೇರ್ತ ಟಾಂಕಿ ಉಂಡು ಬಣ್ಣದ ಮಂಡ್ಯಡು ಗುತ್ತುಂಡು ಗುತ್ತುನಾಗ ಅಪ್ಪೆ ಎಂದುಂಡು ಬಾಲೆಗೊಂಜಿ ಪೇರು ಜನ್ಮ ಕೊರಿಬೇಕ ಪೇರು ಕೊರ್ಪನ ಕರ್ತವ್ಯ ಬಾಲನಿಗೆ ಪೇರು ಕೊರ್ಕನ ಮೆರೆಟಿ ಪೇರಿಜ್ಜಿ ಗುರ್ಕಾರೆ ಪೂರ ಸೀಂಡಿದು ಬೊರಿತೆ ಒಂಜಿ ವೇಳೆ ಗುರ್ಕಾರಕ್ಕೆ ಪೇರು ಕೊರ್ಜಿಂದಾಂಡ ಗುರ್ಕಾರ ಬರ್ಬಿ ಒಂದು ಗೊಡ್ಡು ಬೆತ್ತ ಅಂತ ಹೊಡೆದು ಸಾಯಿಬೇರೆಗೂ ಮಾರ್ಬಿ ಅವಾಗ ಕಂಜಿಗೆ ಪೇರು ಕೊರ್ಕ ಮೆರೆಟಿ ಪೇರಿಜ್ಜಿ ಅದಾಗ ಕಂಜಿ ಗುದ್ದುನಗ ಮೆರೆಗೆ ಬೇನಾಪುಣಿಗೆ ಅಯ್ಯ ಕಂದಾಯನ ಮೆರೆಟಿ ಪೇರಿಜ್ಜಿಂದ ಬಣ್ಕನ ಪೆತ್ತಾಗ ಪಂಡ್ರೆ ಗೊತ್ತಿಜಿ ಅಥವಾ ಜೋರು ಮಲ್ಪಗನ ಜೋರು ಮಲ್ಪನ ಗೊತ್ತುಜಿ ಕಣ್ಣೀರು ಪಾಡ್ಗನ ತನ್ನ ಮೂಕ ಬೇದನಡು ಕಣ್ಣೀರು ಪಾಡ್ನಿಗೆ ಭೂಮಿ ತನ್ನ ಮಡಿಲ್ಬೋದು ಸೇರುಣಿಗೆ ಅಮ್ಮ ಇಂಕಲ ಜನ್ಮ ಕೊರುತ್ತ ನರಮಾನಿಗಳ ಜನ್ಮ ಕೊರುತ್ತ ಅಪ್ಪ ಎನ್ನ ಸ್ಥಿತಿನ ಹೊರಗೆ ಅರ್ಥ ಮಲ್ಪಲಮ್ಮ ಅಂತ ಪಣ್ಣದು ತನ್ನ ಮೂಕ ಬೇದನಡು ಭೂಮಿ ತಾಯಿನ ಮಡಿಲು ಕಣ್ಣೀರು ಪಾಡ್ನಿಗೆ ಅವು ನಂಗೆ ಗೊತ್ತಾವಿ ದೇವರಿಗೆ ಮಾತ್ರ ಗೊತ್ತಾಮ ದೇವರು ತುಯ್ಯರು ದಯಗಪ್ಪ ಒಂಜಿ ಪೆತ್ತ ಒಂಜಿ ಕಣ್ಣೀರಿಗೆ ಪುಣ ತೋಣಾಗ ಅಮ್ಮ ಎನ್ನ ತಿಥಿ ತುಲೆ ಏರಾವ್ರಿ ಗುರ್ಕಾರೆ ತಾಂಗಿ ಆಯ್ಗೆ ಉಪಕಾರ ಮಲ್ಪರೆಗೋಸ್ಕರವಾದ ಯಾನೇ ಬಂಜನಾಲಾದ ಬಂಜನಿಲಕ್ಕೆ ಪೇರು ಕೊರದು ಆ ಗುರ್ಕಾರ ಮನಸ್ಸಿಗೆ ಸಮಾಧಾನ ಮಾಡ್ತದೆ ಆಣ ಪೆದ್ದಿ ಅಪ್ಪೆಯಾನು ಪುಟ್ಟಿನ ಬಾಲೆಗೆ ಪೇರು ಕೊರಕಾಣವನ್ನ ಮೆರೆಟ್ಟಿ ಪೇರೆಜ್ಜಿ ಬಾಲೆಯನ್ನ ಎದಕ್ಕೆ ಗುದ್ದೊಂದುಂಡತ ಯಾನ ದಾದ ಮಲ್ಪನಪ್ಪ ಎನ್ನ ಜಾಗಡ್ ದೇಗಿ ಹೊರ ಬತ್ತುಲ ಪಣ್ದು ಕಣ್ಣೀರು ಪಣ್ಣಗ ಅವು ದೇವರ ಪಣ್ಪೆರಿಗೆ ಮಾತಾ ಪೆತ್ತ ನಿನಕ್ಕಲೆ ಯಾನ ಜನ್ಮ ಕೊರುತ್ತೆ ಯಾವುದೋ ಜನ್ಮೋಡು ಈ ಕರ್ಮ ಮಲ್ದ ಈ ಜನ್ಮೋಡು ಪೆತ್ತಾದ ಪುಟ್ಟಿಯ ಈ ಜನ್ಮೋಡು ಎಟ್ಟೆ ಕೆಲಸ ಮಲ್ಪಲ ನಾನೊಂದು ಜನ್ಮೋಡು ಗೋಮಾತೆ ಆದಿ ನನ್ನ ಪೂಜೆ ಮಲ್ಪರಪ್ಪ ಅಂದು ಪಂಡೇರಿಗೆ ಎರೆಗೆ ಪೆತ್ತಗೆ ದೇವರ ಅಶರೀರವಾಣಿ ಮುಖಾಂತರವಾದ ಅವಾಗ ತುಲೆ ಇನಿಕ್ಕಲ ನಮ್ಮ ಯಾವತ್ತು ಪೆತ್ತಾಗ ಏತೇ ಹಾಕಳೆ ಏತೇ ಕೆರಲೆ ಅವು ವಿಷ ಕೊರ್ಪುಜಿ ಅಮೃತ ಕೊರ್ಪುನು ನಾನು ಮಾನಿ ಉಪಕಾರ ಮಲ್ಪರ ಬೋಂಡ ಇನ್ನು ರಾಗಂಡೇಟ ಜನ ಬೆಲ್ಲ ಬೋನಾಗ ಫೆರ ಬೋನಾಗ ಬಾರಿ ಮಲ್ಲ ಜೋರ್ದೆ ಎಂದು ನಮ್ಮ ಗಟ್ಟಿ ಎನ್ನುವ ಯಾವತ್ತು ಪೆತ್ತ ತಾಂಕನಾಗ ಅನ್ಯಾಯ ಮಲ್ಪೂಜೆ ಐಕ ಗಾಮದೇನೋ ಒಂದು ಪಣಪನಮ್ಮ ಅವಾಗ ಒಂಜಿ ದಿನ ಇಂಚನೆ ತುಲೆ ಐಕೋಸ್ಕರವಾದ ಶ್ರೀನಿವಾಸ ದೇವರ ದಾದ ಮಲ್ತೇರು ಜಗತ್ತಿಗೆ ತೆರಿಪೊಡಂದಾಂಡ ಮೇರೆ ಇಂಚನೆ ದಿವರ ಬಲ್ಲಿ ಪಡೆದು 93 ಕೋಟಿ ದೇವತೆಲೆ ಮತ್ತು ಆಜ್ಞೆ ಕೊರಿಯರಿಗೆ ನಿಗರು ಮಾತ ಗೋಮಾತಾಡಬಹುದು ವಾಸ ಮಲ್ಪಲೇ ಪಡೆದು ಪ್ರತಿಯೊಂದು ದೇವತೆಗಳು ಮಾತ ಪೆತ್ತದ ಇಡೀ ದೇಹಡು ವಾಸ ಮಲ್ಪರಸರು ಮಾಲ್ತೇರಿಗೆ ಕಡೆಗೆ ಒಡೆಯ ಶ್ರೀನಿವಾಸ ದೇವರಿಗೆ ಜಾಗಿಜ್ಜಿ ಓದಿ ಪೆತ್ತಡಕ್ಕೆ ಎಣ್ಣೆರಿಗೆ ಯಾರು ಅಲ್ಪ ಕುಲ್ಲುನಪ್ಪ ಮಾತೆಲ್ಲ ಇನ್ನ ದೇಹಡು ಕುಳುದಿರತ್ತ ಅಂತ ಪಣ್ಣಾಗ ಪೆತ್ತ ಬನಪುಣಿಗೆ ದೇವ ಜಗತ್ತೇವು ನಿನ್ನ ಎಲ್ಲವೂ ನಿನ್ನ ಈರೇ ಆಜ್ಞೆ ಕೊರನತೆ ಮಾತ ದೇವತೆಗಳು ಮತ್ತೆ ಎನ್ನ ದೇಹಡು ಕುಲ್ದೇರು ಕಡೆಗೆ ಹಿರಿಯಗೆ ಜಾಗ ಊತುಪುಣಂದಾಂಡ ಎನ್ನ ದೇಹ ಪೂರ ಜಿಂಜಿದನು ಒಂಜಿ ಜಾಗ ಉಂಡು ಅವು ಗೋಮಯ ಬರ್ಪುರ ಒಂಜಿ ಜಾಗ ಉಂಡು ಒಂದು ಪಂಡೇರಿಗೆ ಅಪ್ಪಗ ದೇವರು ಪಂಡೇರು ಷಷ್ಠಿ ಮಲ್ತನಾಗ ಗೋಮಯ ಓಣದ ನೀನೇನೇ ಯಾನು ಮಲ್ತಿ ಬೊಕ್ಕ ಹೆಂಗೆ ಅವೇ ಶ್ರೇಷ್ಠ ಪಣದು ಗೋಮಯ ಬರ್ಪುರ ಜಾಗಡು ಶ್ರೀನಿವಾಸ ದೇವರು ಬೋದು ಕೊಲ್ಲಿಯರಿಗೆ ಆರ್ನೊಟ್ಟಿಗೂ ಲಕ್ಷ್ಮೀನಾರಾಯಣ ದೇವರು ಅಪ್ಪೆ ಲಕ್ಷ್ಮೀ ದೇವಿ ಇಲ್ಲಲು ಯಾನು ಅಲ್ಪಕೊಲ್ಲು ಎನ್ನ ಒಡೆಯ ಶ್ರೀನಿವಾಸ ದೇವರು ಅಲ್ಪಕೊಲ್ಲಿಯರು ನಾನು ಯಾನು ಅಲ್ಪಕೊಲ್ಲು ಒಂದು ಪಣ್ಣಂಜಿನ ಸಂದರ್ಭ ಅಪ್ಪೆ ಪೆತ್ತ ಬನ್ಪುಣಿಗೆ ಗೋಮೂತ್ರ ಬರ್ಪುರ ಜಾಗ ಉಂಡು ಅಮ್ಮ ಹಿರಿಯ ಅವ್ವ ಅಂದಣ ಕೊಲ್ಲೆ ಎಂದು ಪಂಡೇರಿಗೆ ಲಕ್ಷ್ಮಿ ಮಣ್ಪೋಳು ಶ್ರೀನಿವಾಸ ದೇವರೇ ಅಲ್ಪಕೊಲ್ಲಿಯರಿ ಬೊಕ್ಕ ಎಂತ ದಾದ ಅವಳು ಯಾನು ಅಲ್ಪಕೊಲ್ವೆ ಪಣದು ಗೋಮೂತ್ರ ಬರ್ಪುರ ಜಾಗಡು ಅಪ್ಪೆ ಲಕ್ಷ್ಮಿ ಬೋದು ಕೊಳ್ಳಿಯರಿಗೆ ಅಂಚಾದ ಜಗತ್ತಿಗೆ ಇನಿಕಲ ತುಲೆ ಯಾವುದೇ ಶುಭ ಕೆಲಸ ಮಲ್ಪುವಾಗ ಗೋಮಯ ಗೋಮೂತ್ರಾದಿ ಮಾತ ಪಾಡೊಂದು ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ಪುವನಮ್ಮ ಹೆಚ್ಚೇನು ಶ್ರೀನಿವಾಸ ದೇವರೇ ಗೋಪಾಲಕೆ ಆದ ಜಗತ್ತನೇ ಕಾಪುರಂಚಿನ ಅಂಬಿಗೆ ಆದ ಪುಟ್ಟಿಯರಿಗೆ ತಿರುಪತಿ ಪೋಯಿರಂದ ಇನಿಕಲ ನಮ್ಮ ಆ ಪೆತ್ತಗ ವಿಶೇಷವಾಯಿತು ನಾ ಗೋಗ್ರಸ ಬಲಿಕರ್ಮ ಶಾಂತಿ ಪಣಪನಮ್ಮ ಈ ಜನಕ್ಕಲಡು ನಮ್ಮ ಅಮಾವಾಸ್ಯೆ ಪುಣ್ಯಬೇಡಿ ಪುಟ್ಟಿಯರಂದ ಐಕೆ ವಿಶೇಷವಾಯಿತು ವೈದಿಕ ಪರಿಹಾರ ಉಂಡು ಗೋಗ್ರಸ ಬಲಿಕರ್ಮ ಶಾಂತಿ ಪಣ್ಣದು ಒಂದು ವಿಶೇಷವಾದ ಶಾಂತಿ ಮಂತದ್ದು ಪೆತ್ತಗ ಮೂಜಿಸು ತಿರುಗಾದ ಐಕಾಯಿನ ದಾನ ಕೊರದು ಪುನರ್ಜನ್ಮ ಪುನಃ ಅಮಾವಾಸ್ಯ ದೋಷ ದೂರ ಆದ ಬರ್ಪಡೆಗೆ ಗೋಗ್ರಸ ಬಲಿಕರ್ಮ ಶಾಂತಿ ಎಂದು ಪಣ್ಪೇರು ಅಂಚ
ಜಗತ್ತೊಡು ಯಾವುದೇ ಒಂದು ಎಡ್ಡೆ ಕೆಲಸ ಮಲ್ಪೈಕೆ ನೂತನ ಗೃಹ ಪ್ರವೇಶ ಮಲ್ಪನಾಗ ಇಲ್ಲದಲ್ಲೈ ಪೆತ್ತ ಬರಡು ಪೆತ್ತ ಬತ್ತದು ಗೋಮೇ ಗೋಮೂತ್ರ ಬಣ್ಣದಂಡ ಇಲ್ಲಿ ಶುದ್ಧಿ ಆದ ಬರ್ಪುಂಡು ಗೃಹ ಪ್ರವೇಶ ಮಲ್ಪನಾಗ ಬಟ್ರ ನಗಲು ದನ ಕನ ಅಂದ್ ಪಂಡ್ಬೇರು ದನ ಅಂದ್ ಪಣ್ಣಗ ಒಂಜಿ ಧನ ಅಂದ್ ಪಣ್ಣಗ ದುಡ್ಡು ದನ ಅಂದ್ ಪಣ್ಣಗ ಪೆತ್ತ ಕರು ಅಂದ್ ಪಣ್ಣಗ ಕಂಜಿ ಈ ರೆಡ್ ಕಂಜಿ ಇಲ್ಲದಲ್ಲೇ ಪುಕ್ಕೊಂಡು ಅಂಡ ಇಲ್ಲು ಪವಿತ್ರ ಅಂದ್ ಪಣ್ಣದು ಈತ ಬೊಂಬಾಯಿ ಮಾತ ನಮಕ್ ದಾಲ ಕನ್ನಡ ಸಾಧ್ಯ ಇಜ್ಜಿ 7ನೇ ನಾಳಿಗೆ ಪೆತ್ತ ಬರ್ಪೂಜಿಂದ ಇಜ್ಜಿ ನಮ್ಮ ಇತ್ತೆ ನಮ್ಮ ರಾಜರಾಕರ ಇಲ್ಲಾಡ ಯಾನೆ ಪೂಜೆ ಮಲ್ದೆ 7ನೇ ಇಲ್ಲಾಡ ಪೆತ್ತ ಕನದೇರು ನಮ್ಮ ಉದ್ಭವಟಾಕರ ಇಲ್ಲಾಡ ಪೂಜೆ ಮಲ್ದೆ ಅದೆಲ್ಲ ಪೆತ್ತ ಕಣದೇರು ಅಪ್ಪಗ ಪೆತ್ತ ಗೋಣಿ ಮಾತ ಕಾರು ಕಬಡ್ ಜಾರುಂಡು ಈ ಬೊಂಬೈಡು ನಮ್ಮ ಆರ್ಟಿಫಿಷಿಯಲ್ ಪೆತ್ತ ಕಂಜಿ ಕಂತದ್ದು ನಮ್ಮ ಗೃಹ ಪ್ರವೇಶ ಮಲ್ಪುವ ಅಂಚ ಪುಟ್ಟುಂದ ಅಂಡ ಪೆತ್ತವಾದ ಕಾಮದೇವನಾದ ಬದುಕೊಡುವ ಪಣದು ಅಲ್ಪ ಸತ್ಯನಾದೇವರ ಕತೆ ಉದ್ಭವವಾದ ಬರ್ತುಂಡು ಯಾಲ್ಲ ಒಂಜಿ ಇಂಜನೆ ಎಡ್ಡೆ ಕೆಲಸ ಮಲ್ಪಡು ಬಂದು ತೀರ್ಮಾನ ಮಂತ್ರಿ ರಗೊಂಡಲ ಕಥನ ಗುರುಕಾರ್ಲು ಎಂಚ ಸತ್ಯ ಧರ್ಮ ನ್ಯಾಯ ನೀತಿ ಭಕ್ತಿ ಮನ್ಪುಣವು ಬೋಡಿಗೆ ಕೇವಲ ಪುಸ್ತಕ ಪತ್ತೊಂದು ತುಳಸಿ ಮಾಡಿ ಬಿಟ್ಟಿಗೆ ತುಳಸಿ ಖರ್ಚಾವು ಪುಸ್ತಕ ಖರ್ಚಾವು ಅಪ್ಪಗ ಸತ್ಯ ಪೂಜೆ ಮಲ್ಪನ ಸತ್ಯ ಬೋಡು ಭಕ್ತಿ ಬೋಡು ಪ್ರೀತಿ ಬೋಡು ನಿಷ್ಠೆ ಬೋಡು ಆ ನಿಷ್ಠೆಡ ಮಲ್ಪನ ಪೂಜೆನೇ ನಾರಾಯಣ ದೇವರಿಗೆ ಅರ್ಪಿತ ಐಕ್ ಸತ್ಯನಾರಾಯಣ ದೇವಿನ ವ್ರತಾಚರಿತ್ರ ಬಣದು ಅಲ್ಪ ಪ್ರಾರಂಭ ಐಟ್ 5ನೇ ಅಧ್ಯಾಯದ ಜಾತ ಕೊರಿಯರು 1ನೇ ಅಧ್ಯಾಯ ಭಗವಂತನ ಪೂಜೆ ಎಂಚ ಮಲ್ಪನೋ ಒಂದು ಬಂಡೆ ಎಂಚ ಮಲ್ಪನೋ ಕೇವಲ ಕೇಲಕ ಬಾರ್ ಜಾಡು ಚಾಯಿ ನಾರಿಯಲ್ ಪಾಯ್ಜೆ ಪೂಲು ಪಾಯ್ಜೆ ಎಂದು ಯಾವ ಶಾಸ್ತ್ರಲ್ಲ ಬರೆತುಜಿ ಮೇರೆ ದಾಯಿಗೆ ಬಾರಿದ್ರೆ ಬೋಡು ದಾಯಿಗೆ ಪೂಲು ಬೋಡು ಪೂಜಾ ಪೂಜಿತೇನ ದುಬೈಡ್ ಪೂಜೆ ಮಲ್ಪನಾಗ ಅವಂಜಿ ಕೊಟ್ಟು ಸಾರ್ಜಾಡು ಪೂಜೆ ಮಲ್ತೆ ಅಲ್ಪ ಬಾರ ಗಿಡನೇ ಇಜ್ಜಿ ಪೂಜೆ ಆ ಪೂಜಾ ಅಪ್ಪಗ ದಾಯಿಗೆ ಒಂದು ಪಂಡ ನಮ್ಮದಾದ ಕೇಲಕ ಜಾಡು ಪಾಯಿಜಿ ನಾರಿಯಲ್ ಪಾಯಿಜಿ ಎಂದು ಪಣಪ ನಮ್ಮ ಖಂಡಿತವಾದ ಸತ್ಯನಾರಾಯಣ ಕಡೆ ಬಂಡ ಸತ್ಯಡು ಭಕ್ತಿಡು ಮಲ್ತನ ಪೂಜೆ ಶ್ರೀಮನ್ನಾರಾಯಣ ದೇವರ ಪೂಜೆ ಎಂಚ ಅಂದ್ ಪಂಡಗ ನಿಜವಾದ ನಮ್ಮ ಯಾವುದೇ ಪಂಚಾಂಗ ಶಾಸ್ತ್ರ ಯಾವುದೇ ತೋಪುಣ ಅಂಡ ಸೂರ್ಯ ಉದಯಕ್ಕೆ ನಮ್ಮ ಬೆಲೆ ಬತ್ತುಂಡು ಸೂರ್ಯದೇವರು ಏರು ಗೌರ್ಮೆಂಟ್ ಮುನ್ಸಿಪಾಲಿಟಿ ಮಲ್ತಿನ ತಪ್ಪ ಯಾವುದೇ ಸ್ವತಂತ್ರ ಬತ್ತಿನಲ್ಲ ಸೂರ್ಯದೇವರಿಗೆ ಸ್ವತಂತ್ರ ಯಾರು ಜಗತ್ತ ನಾರಾಯಣ ದೇವರೇ ಸೂರ್ಯದೇವರೇ ಆದ ಜಗತ್ತಿಗೂ ಬುಲ್ಪಗೋರು ನಮ್ಮ ಸೂರ್ಯ ಏನು ಏರಪ್ಪ ಆರ ಬರ್ನಾಗ ಲೇಟ್ ಆಬಜಿ ಯಾವುದೇ ಕೊರೋನಾ ಬರಡು ಯಾವುದೇ ಬರ್ಸ ಬರಡು ಆರ ಸಕಾಲ ಗಲಿಗೆ ಉದಯ ಆದ ಬರ್ಪೇರಿಗೆ ನಾರಾಯಣ ದೇವರೇ ಸೂರ್ಯನಾರಾಯಣ ದೇವರೇ ಆದ ಜಗತ್ತಿಗೆ ಬುಲ್ಪಗೋರು ಬತ್ತೇರು ಪ್ರಾಣಿ ಸಂಕುಲ ಮಾತ ಕಾ ಗಿಡ ಮರಕುಲು ಮಾತ ಪುಲ್ಯ ಕಾಣ ಅನಾಗ ಅವರಿಗೆ ಸ್ವಾಗತ ಮಲ್ಪುವಾಗ ಲಕ್ಕಲೆಪ್ಪ ಲಕ್ಕಲೆ ದೇವೇರು ಬತ್ತೇರು ಪಣದು ಗಿಡ ಮರ ಮುಖಾಂತರವಾದ ಜಗತ್ತಿಗೆ ಬುಲ್ಪಗೋರು ಬತ್ತೇರಿಗೆ ಬುಲ್ಪುಗೊರ್ದಂಜಿನ ಸಂದರ್ಭ ಆರ್ನುಟ್ಟುಕು ಜಗನ್ಮಾತೆಯಾದ ಲಕ್ಷ್ಮೀ ದೇವಿ ಅಮ್ಮ ಬರುವಳು ನಲಿತೊಂದು ತೆಲೆತೊಂದು ಭಾಗ್ಯಲಕ್ಷ್ಮಿ ಬರುವಳು ಮನೆ ಮನೆಗೆ ಎಂದು ಪಣದು ದಾಸರು ಪಣಂತೀರು ಪುಲ್ಯ ಕಾಂಡೆ 6 ಗಂಟೆಗೆ ಅಪ್ಪೆ ಲಕ್ಷ್ಮೀ ದೇವಿ ನಲಿತೊಂದು ತೆಲೆತೊಂದು ಇಲ್ಲದ ಕಡಿಕವಾಗಲು ಬತ್ತು ಎಂತೊಳಗೆ ಎಂತ ನಂಜಿನ ಸಂದರ್ಭ ಇಲ್ಲದ ಗುರ್ಕರ್ದಿ ಲಕ್ಕದು ತರೆಕ ಮೇಕ ಮಂಡಿಗೆ ಮೀಯೊಂದು ಲಕ್ಷ್ಮೀ ದೇವಿಗೆ ಸ್ವಾಗತ ಮಲ್ಪೊಡಿಗೆ ಆ 6 ಗಂಟೆಗೆ ಏರು ದೀಪವಾಡುವೇರ ಆ ಇಲ್ಲಗ ದರಿದ್ರ ಇಜ್ಜಿ ಆ ಇಲ್ಲಗ ಕಷ್ಟ ಇಜ್ಜಿ ನಮ್ಮ ದಾದ ಮಲ್ತದ ರಾತ್ರಿ ಇಡೀ ಟಿವಿದು ಒಂದು 2 ಗಂಟೆಗೋ 1 ಗಂಟೆಗೋ ಒಂಜಿ ಕರ್ತವ್ಯ ಮಲ್ತದ ಪೋಯ ಮೀಯ ಅಂತೂ ದೇವರಿಗೆ ಒಂಜಿ ಇತ್ತಿನ ಎಣ್ಣೆನ ಖರ್ಚು ಮಲ್ತದ ಕಪ್ಪು ಬತ್ತಿನ ದೆಕ್ಕಂದೆ ಬತ್ತಿ ಬಾರ್ದು ಪೂಜೆ ಮಲ್ತುಂಡ ಒಂದು ಕೇವಲ ಎಣ್ಣೆ ಖರ್ಚಿ ಅಥವಾ ಬತ್ತಿ ಖರ್ಚಪ್ಪನ ತಂದೆ ಖಂಡಿತವಾದ ದೇವರು ಆ ಥರ ಬರ ಪೂಜೆರಿಗೆ ನೆನಪುದಲೆ ರಗಣ್ಣ ಯಾವರೇ ಇಲ್ಲಾಡು ಐಕ್ ದುಮ್ಮದಗಳು ಪಣಂತೀರು ಹೊತ್ತು ಮೂಡುವಾಗ ಹೊತ್ತು ಕಂತುವಾಗ ಮಲಕ ಬಾರದು ಮಗ ಅಂದು ದುಮ್ಮದಗಳು ಬಂತೆ ಹೊರ್ತು ಮೂಡನಗ ಹೊರ್ತು ಕಂತನಗ ಜಪ್ಪರ ಬಲ್ಲಿ ಮಗ ಏರು ಜಪ್ಪರ ಬಲ್ಲಿ ವಿಶೇಷವಾದ ರಾಗಣ್ಣ ಎತ್ತನ ತೊಂದರೆ ಬರಪೂಜಿ ಪುಣ್ಣು ಪುಂಜನವು ಜಪ್ಪರ ಬಲ್ಲಿ ಎಂದು ಪಣ್ತೀರಿ ವಿಶೇಷವಾದ 60 ವರ್ಷ ಮೇಲ್ಪಟ್ಟ ಪುಂಜನಗಳೇ ಶಾಸ್ತ್ರ ಇದ್ದಾದ ಅಲ್ಪನು ಕೈಕಾರ ಬೇನೆ ಗಂಟೆ ಬೇನೆ 60 ವರ್ಷ ಕೆಳಪಟ್ಟ ಪುಂಜನ ಎತ್ತಿರಂದ ಅಂಡ ಅವು ದೋಷಗೆ ಅಕ್ಕಗ 60 ಆಂಡ ಕಮ್ಮಿ ಉಂಡ ಅಂತೂ ಕೈಕಾರ ಬೇನೆ ಕತೆಡು ಪಂಪೆ ತಪ್ಪಾರ್ಥ ಮಲ್ತೊಂಡು ತೆರಿಯೋಡೊಂದು ಪಣಂದು ಬತ್ತೆ ನಮ್ಮ ದಾದ ಅಲ್ಪ ಅಂದ ಪ್ರಪಂಚೋಡು ಬದುಕುವ ಯಾವುದೋ ಭೂತವು ಕೋಲ ಕೊರಿಬೇಟಿಗೆ ಯಾವುದೋ ಧರ್ಮಸ್ಥಳ ದೇವರಿಗೆ ಬಟ್ಟೆ ಬರಕ್ಕೆ ಕೊರಿಬೇಟಿಗೆ ಕಷ್ಟ ಪರಿಹಾರ ಅಪ್ಪಜಪ್ಪ ಖಂಡಿತವಾದ ಪಣ್ಪೂಜಿ ಅಂಡ ದಾದ ಅಂದ್ ಪಣ್ಣಗ ತುಲೇಕೆ ಪಣ್ಪೇರು ಸೂರ್ಯದೇವರು ನರನರೇವರು ಕೊಡುವ 6 ಗಂಟೆಗೆ ಬರಪೇರಿಗೆ ಅದ ನಮ್ಮ ತರೇಕ ಮೆರಿಕ ಮಣ್ಣೇಮಿಯೊಂದು ಇಲ್ಲಾಗ ಒಂಜಿ ಕಡಿಬಾಕಿಲು ಪಣ್ಪಣಗೊಂಡು ಆ ತಟ್ಟೆಗೆ ನಮ್ಮ ರಂಗೋಲಿ ಬರೆದು ತಟ್ಟೆಯನ್ನು ದೆಕ್ಕದ 6 ಗಂಟೆಗೆ ಬತ್ತಿ ಬಾರುಡಿಗೆ ತುಲೆ ದುಮ್ಮದಗುಲು ಎತೇ ಗೆಸ್ಟ್ ಆವಡು ತುಲೆಗೆ ಕಾಣೆ ಲಕ್ಕದ 5 ಗಂಟೆ ಲಕ್ಕದು ಆ ತರೇಕ ಮೇಕ ಮಣ್ಣೇಮಿಯೊಂದು ಕಡಿಬಾಕಿಲಿಗೆ ಬತ್ತಿ ಬಾಡುದು ತುಳಸಿ ಕಟ್ಟೆಗೆ ನೀರು ಮೈತದು ಸೂರ್ಯದೇವರಿಗೆ ಅರ್ಘ್ಯ ಬತ್ತದು 80 ವರ್ಷ ಬದುಕದ ಉಂಡಪ್ಪ
10 ಎತ್ತುಂಡಲ ಯಾವ ಸೀಕಲ ಬರ್ಪಜಿ ದುಮ್ಮಂತ ಸೀಕಿತ್ತುಂಡೆ ಯಾವ ಶಾಂತಿ ಹೋಮ ಇತ್ತುಂಡ ಇತ್ತೆ 4 ವರ್ಷ ಆಯೋಗ BP ಶುಗರ್ ಅವು ಕಾಯಿಲೆ ಬಟ್ರೆ ನೂದು ಶಾಂತಿ ಮಲ್ಪಲೆ ಎಂದು ಪಣಪ ನಮ್ಮ ಕಾಲದೇಗ ಒಂದು ಪರಿಣಾಮ ಆಯ್ತಾ ನಿಜವಾಯಿನ ಕಿಮ್ಮತ್ತು ನಮ್ಮ ಬೆಲೆ ಗೊರ್ಪುಜ ಇನ್ನಿಕ್ಕಲ ಧರ್ಮೋಡ ನಮ್ಮ ಇತ್ತು ನಂಗೆ ತೊಂದರೆ ಬರ್ಪುಜ ಧರ್ಮೋಡ ದಾಂತರೇಕ ನಮ್ಮ ಈತದ ಶಾಂತಿ ಬರ್ಪಡ ತಂದೆ ಅಂಜ ತುಲೆ ಎಂದು ಏತಲು ಆಯ್ಕೆ ಸ್ಪಷ್ಟೀಕರಣ ಬಂತೇರು ಅದಾಗ ಮಾತ್ರ ಕಾಮದೇವನು ಪುಲ್ಯ ಕಾರಣ 6 ಗಂಟೆಗೆ ಬತ್ತಿ ಪಾಡ್ದು ಕಡಿಬಾಕಳಿ ತೆಕ್ಕದು ನಮ್ಮ ಇಲ್ಲದ ದೇವರಿಗೆ ಬತ್ತಿ ಪಾಡೋಡಿಗೆ ಬತ್ತಿ ಪಾಡಿನ ದೀಪ ಏಪಲ ಕಲೆಂಗ್ ಬತ್ತರ ಬಲ್ಲಿ ಕಪ್ಪಾರ ಬಲ್ಲಿ ಆತೆ ಅತ್ತು ನಮ್ಮ ದೇವರಿಗೆ ಒಂದು ತಾರಾಯಿ ದೀಪ ನಮ್ಮ ಚೊಮ್ಮು ದೀಪ ಅವು ಪರ್ರೆಗೆ ನೀರು ಐತೆ ಮೇಲೆ ತಾರಾಯಿ ದೀನಂದ ಐಕ ಅರ್ಥ ಇಜ್ಜಿ ನಮ್ಮ ಮಾತ ಹೋಟೆಲ್ ಒಂಜಿ ದೇವನೇದ್ರ ಚೊಮ್ಮುದಿಯ ಐಕ ಒಂದು ತಾರಾಯಿದೆಯ ಕುಂಟು ಸುಂದಿಯ ಮುಂಗವತ್ತಿ ಬಕ್ಕ ಒಲ್ಪ ಕೊನೋ ದಕ್ಕಿಯ ಒಂದು ಪಾಪ ಅಂತ ಪಣ್ಪಿರು ಶಾಸ್ತ್ರೋಡು ದೇವರಿಗೆ ಒಂಜಿ ಪರ್ರೆ ಒಂಜಿ ಗಿಣ್ಣೆ ನೀರು ದೀಪನು ಸಾಧ್ಯ ಇಜ್ಜ ಬೊಂಡ ಪೇರು ಅವು ನಂಗೆ ಅನುಕೂಲ ಆಪುಜಿ ಪಣ್ಪುರ ಉದ್ದೇಶೋಡು ಒಂಜಿ ಗಿಣ್ಣೆ ನೀರು ದೀಪನು ನಮ್ಮ ಅವೇನು ನೀದು ಬತ್ ಕೈ ಮುಗಿದು ದೇವ ಬದುಕನ್ನು ಪಾವನ ಮಲ್ಪಲಿ ಇನಿ ಎನ್ನ ಸಂಸಾರ ಜೀವನಗೂ ರೋಗ ರುಜಿನ ಜೋಕ್ಲೆಗ್ ಪರಿವಾರಗೂ ಎಂಚೆಂಚಿನ ಕಾಯಿಲೆ ಕಷ್ಟ ನಷ್ಟ ಮಾತ ಉಂಡು ನಂಗೆ ಬಂಡ್ರ ಅಸಾಧ್ಯ ಸರ್ವೇಲ್ನ ತಿರುಣ ಶಕ್ತಿ ದೇವರೇ ಗುಂಡ ಅಪ್ಪಗ ಪುಲ್ಯ ಕಾರಣ ಪುಣ್ಯೋ ನಾಲ್ಬೋದು ಬತ್ತಿ ಪಾಡ್ದಮ್ಮ ಎನ್ನ ಮಾಂಗಲ್ಯ ಭಾಗ್ಯನ ಮುರುಪುಲೆ ಎನ್ನ ಪತಿ ದೇವರನ್ನ ಎಡ್ಡೆ ಮಲ್ಪಲೆ ಎನ್ನ ಕಷ್ಟವನ್ನು ಪರಿಹಾರ ಮಲ್ಪಲೆ ಅಭಿಷ್ಟವನ್ನು ಸಿದ್ಧಿ ಮಲ್ಪಲೆ ಬಣ್ಣದು ಪುಲ್ಯ ಕಾಂಡ 6 ಗಂಟೆಗೆ ಬತ್ತಿ ಪಾಡ್ನೆವು ಒಂಜಿ ತೊಟ್ಟು ಕಣ್ಣೀರು ಪಾಂಡಲ್ಲ ಅವು ಸೀದ ಅಪ್ಪೆನ ಪಾದು ಸೇರುಣಿಗೆ ಅವು ಕಟಿಲಪ್ಪೆ ಅವು ಕೊಲ್ಲೂರು ಅವು ಶೃಂಗೇರಿ ಅವು ಸರಸ್ವತಿ ಅವು ಶಾರದೆ ಅವು ಅಮ್ಮ ಬರುವಳು ಯಾವ ರೂಪದಿ ನಂಗೆ ತೆರಿಯಂದು ಅವಿನ ಸ್ವೀಕ 5 ಗಂಟೆಗೆ 6 ಗಂಟೆಗೆ ಎಡಮ ಗಂಟೆ ಬೋದು ಕೊಡಪನ ಕಣ್ಣೀರಿಗೆ ಎತ್ತನಲ್ಲ ಎಲ್ಲವೂ ಬೆರುತ್ತ ಲಕ್ಷ್ಮಿಗೆ ರಡ್ಡು ಮುಖ ಉಂಡು ಒಂಜಿ ಭಾಗ್ಯಲಕ್ಷ್ಮಿ ಒಂಜಿ ದರದ ಲಕ್ಷ್ಮಿ 6 ಗಂಟೆಗೆ ಬರ್ಪನವು ಭಾಗ್ಯ ದೇವತೆ ಎಡಮ ಗಂಟೆಗೆ ಬರ್ಪನವು ಏರು ದರಿದ್ರ ದೇವತೆ ಅಪ್ಪ ನಮ್ಮ ಎಣ್ಣೆಲೆ ಎರೆ ಪೂಜೆ ಮಲ್ಪನು ಕೆಲಗೊಡಿ ಪಂಪ ಬಟ್ರೆ ಆ ಶಾಂತಿ ಈ ಶಾಂತಿ ಮಾತ ಮಲ್ತೆ ಬಟ್ರೆ ಏಪ ತೊಂಡಲೆ ಇಲ್ಲಾಡ ಕಷ್ಟ ಅಪ್ಪ ನಮ್ಮ ಮಲ್ಪನವು ಎರೆಗೆ ದರಿದ್ರ ದೇವತೆ ಕರುಣ ಇಜ್ಜಿ ಅನುಕಂಪ ಇಜ್ಜಿ ಮನುಷ್ಯತ್ವ ಇಜ್ಜಿ ಅಪ್ಪಗ ಎಡಮ ಗಂಟೆ ಬೊಕ್ಕ ಮಲ್ತನ ಪೂಜೆ ದರಿದ್ರದ ಇಲ್ಲ ನಾಶ ಆದ ಬರಪುಣು 6 ಗಂಟೆಗೆ ಪೂಜೆ ಮಲ್ತನು ಇಲ್ಲ ಶಾಂತಿ ಆದಿರ್ತದೆ ವ್ಯತ್ಯಾಸ ಐತೆ ಅಶಾಂತಿ ಬೊಕ್ಕ ಶಾಂತಿ ಅಂಚ 6 ಗಂಟೆಗೆ ಬತ್ತಿ ಮಾತ ಪಾಡ್ದು ಉಪವಾಸ ಆದಿಲನ್ನು ಮಲ್ತಂದು ಬರೋಡು ಅಂತ ಪಣ್ಪೇರು ಖಂಡಿತ ಉಪವಾಸ ಪಣ್ಣ ಪಂಡಿಗೆ ನಮ್ಮ ಭಾಷೆಡು ಬಟ್ರೆ ಯಾನ್ ಕಾಣೇಡು ಬಯ್ಯ ಮಟ್ಟ ದಾಲ ತಿಂತುಜಿ ಇಂದು ಉಪವಾಸ ನಮ್ಮ ಊರ್ದ ಸಂಸ್ಕೃತಿಡು ಕಾಣೆ 4 ಸಜ್ಜಿಗೆ 4 ಬೊಂಡ 4 ಪರ್ದು ಉಪವಾಸ ಬೊಮ್ಮೆದ ಭಾಷೆಡು ಕಿಚಡಿ ಖಾನೆ ಸಾವಧಾನಕ ಒಳ ಖಾನೆ ಎಂದು ಬಂದು ಉಪವಾಸ ಒಂದು ಯಾವ ಶಾಸ್ತ್ರಗಳು ಬರೀತನ ಬಲ್ಲೆ ಖಂಡಿತವಾದ ಒಂದು ಯಾವ ಶಾಸ್ತ್ರಗಳ ಬರೀತಜಿ ಈರ್ಲ ಕಥನಾರು ಎನ್ನಲ ಕಥನಾರು ಇತ್ತದ ಒಂದು ಸ್ಟೈಲ್ಗೆ ಬಂತನ ತಂದೆ ಉಪವಾಸ ಬನ್ನಿಟ್ಟ ವರ್ತ ಇಂಚನ ಅಂತ ಪಣ್ಣ ಉಪ ಪಣ್ಣಗ ಕೈತಲ್ ವಾಸ ಬನ್ನಗ ಬದುಕುಣ ಎಂಚ ಅಂತ ಪಣ್ಣಗ ಒಂಜಿ ತಿಂಗಳು 30 ದಿನ ಒಂಜಿ ದಿನ 24 ಗಂಟೆ ಅವಧಿ ಒಂಜಿ ವರ್ಷ 325 ದಿನ ಈ 325 ದಿನ ನಂಗೆ ಸಾಧ್ಯ ಇಜ್ಜಿ ಒಂಜಿ ತಿಂಗಳು ನಂಗೆ ಸಾಧ್ಯ ಇಜ್ಜಿ ಒಂಜಿ ದಿನ ಅಂತ ಬಣ್ಣ 24 ಗಂಟೆ ಆಯ್ತು ಅರ್ಧ ಭಾಗ ಅಂತ ಬಣ್ಣಗ 16 ಗಂಟೆ ಅವಧಿಡು ಭಗವಂತನ ಕೈತರ ಕೊಲ್ಲುದು ಈ ದೇಹ ಈ ರೂಪ ಈ ಶಕ್ತಿ ಎಲ್ಲವೂ ಇರ್ನ ಅಂತ ಪಡೆದು ಅನನ್ಯ ಭಕ್ತಿಡು ಭಗವಂತನ ಜ್ಞಾನವನ್ನ ಪ್ರಸನ್ನ ಬರ್ತುಗ ಉಪವಾಸ ನಮ್ಮಲ್ಲಿ ಉಪವಾಸನ ಅರೆ ಕಿಜಿ ಸುಬಿಚಿಡಿ ಉಪ್ಪುಡ ಇದ್ನ ಉಣಸ ಮಂತ್ ಬೇಟಿಗೆ ಬಟ್ರೆ ಹೆಂಗ ಆಪುಜಿ ಪಂಚಾಮೃತ ನೀ ಪಾಡುವ ಬಟ್ರೆ ಹೆಂಗುಂದ ಆಪುಜಿ ಯಾವ ದರಿತ ಶಾಸ್ತ್ರಗಳು ಬರೀತಾನೆ ಬನ್ನೆ ಏರಾವರಿ ಅಂದಕ ತೆರಿದನೆ ಬಣ್ಣ ಪೇರು ತಿಂದ್ರ ಬಲ್ಲಿ ಜಗದೊಡೆಯ ಪರಮಾತ್ಮ ನಮ್ಮ ಪಂಚಾಮೃತ ಅರ್ಪಣೆ ಮಲ್ಪುವ ನಮ್ಮ ತಿನ್ಬೇಡ ನಮ್ಮ ಸೈಪೋನ ಈ ದೇಹ ಕೊಡ್ತನೂ ದೇವರೇ ಕಾಮ ಕೊಡ್ತನೂ ದೇವರೇ ಪ್ರೋಮ ಕೊಡ್ತನೂ ದೇವರೇ ಅಪ್ಪಗ ದೇವರೇ ಕೊರ್ನೆ ಬೊಕ್ಕ ನಮ್ಮ ಅರೆಗ ಅರ್ಪಣೆ ಮಲ್ಪುವ ನಮ್ಮ ತಿನ್ ಪೂಜೆ ಏತು ಮಂಜಿ ಮುರುಕ ಅಭಿಪ್ರಾಯತಲೆ ನಮ್ಮ ಖಂಡಿತವಾದ ಉಪವಾಸವನ್ನು ಅಂಜತ್ತ ನಮ್ಮ ಭಕ್ತರ ಧ್ಯಾನ ಮಲ್ಪ ಉಪವಾಸ ಕಿತನ ಕಿಚಡಿ ಕಾವು ಸಾವಧಾನಕ ಒಡ ಕಾವು ಒಂದು ಪಂತನವು ಅಂದ ಭಕ್ತದ ಲೆಕ್ಕಾಚಾರ ಅಂತಂದೆ ತಾಸರಳು ಬರೀತಜಿ ಅವಿನ ಮಲ್ತದು ಸಾಧ್ಯತನ ಮಧ್ಯಾಹ್ನ ಒಂಜಿ ಮುಷ್ಟಿ ಭಾರತೀಯರ ಉಣಸು ಮಲ್ತದ್ದು ಪುನರಪಿ ಸಾಯಂಕಾಲ 6 ಗಂಟೆಗೆ ಬತ್ತಿ ಪಾಡೋಡಿಗೆ ಬತ್ತಿ ಪಾಡದು ನಮ್ಮ ದಾಂಡಲ ಹರಿಭಜನೆ ಮಲ್ತನ ದಾಂಡ ಖಂಡಿತವಾದ ದೇವರು ಪನ್ಪಜನ ಅದ್ಭುತ ಶಕ್ತಿ ಯಾವುದೋ ರೂಪಡು ಬರ್ತದು ಪುಲ್ಯ ಕಾರಣ ಒಂಜಿ ಪುಣ್ಣಾಯನಲ್ಲಿ ಏನು ಸಂಕಲ್ಪ ಮಲ್ದಲ್ಲ ಅವೇನು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಮ್ಗೆ ಮಾತ ಅಭಿಷ್ಟರು ಸಿದ್ಧಿ ಮಲ್ಪೋಲಿಗೆ ಒಂದು ದೇವತಾ ಒಂಜಿ ವಿಧಿನ ಅವಾಗ ಎಂಚ ಮಲ್ಪಡೋ ಒಂದು ಪಣ್ಣಗ ನಮ್ಮ ಇಲ್ಲಡು ಒಂಜಿ ಸತ್ಯನಾರಾಯಣ ದೇವಿಯರ್ನ ಯಾವುದೋ ಮುಂಭಾಗಡು ಒಂಜಿ ದೀಪವನ್ನು ಬತ್ತಾದು ಒಂಜಿ ಹರಿವನಡು ಒಂಚೂರು ಹರಿ ಪಾಡದು ಕಲಶ ದೀದು ಐಟ್ ಬಚ್ಚರೆ ನಮ್ಮ ತಪ್ಪುನು ಮಾತ ದೀದು ಕುಟುಂಬ ಪರಿವಾರವರೆಗೂ ಸಮೇತ ತಾರ ಇದ್ದಿದ್ದು ಐಕೆ ಪೂಜೆನ ಮಲ್ತ ಅರ್ಚನೆ ಮಲ್ತದ್ದು ಸಪಾತ ಪಂಪಜನ ನೈವೇದ್ಯನ ಮಲ್ತದ್ದು ಆರತಿ ಮಲ್ಪೋಡಿಗೆ ಆರತಿ ಮಲ್ತದ್ದು ಏನು ಪೂಜೆ ಮಲ್ಪೇನ ಆ ಬಟ್ಟೆಗೆ ದಾದಾನ ದಕ್ಷಿಣ ಬರ್ಪಣೋ ಕೊರಡಿಗೆ ಕೊರದು ಅದರ ಅನುಗ್ರಹ ಪಡೆತಂದು ಸಾಧ್ಯ ತುಂಡ 4 ಜನದ
ತಾಯಿಗೆ ನುಪ್ಪು ದಾನ ಮಲ್ತೊಂದು ಮನುಷ್ಯಗೆ ಶ್ರೇಷ್ಠವಾದ ದಾನ ಬನ್ನದು ಒಂಜಿ ಮಿಷ್ ನುಪ್ಪು ಏತೇ ಬೈಪೈ ಅದಾದ ಹುಷಾರ್ದಂತರ ಆಗಲ ಬಂಜಿಗೆ ಒಂಜಿ ಮಿಷ್ ನುಪ್ಪು ಬರುಂದಾಂಡ ಅಯ್ಯಮ್ಮ ಅಂದು ಖುಷಿ ಆಪುಣಿಗೆ ಆ ಅಯ್ಯಮ್ಮ ಮನ್ಪನ ಉಚ್ಚಾರಡು ದೇವರ ಸಾಕ್ಷಾತ್ಕಾರ ಬರ್ಪುಣಿಗೆ ಇನ್ನಿತ್ತಿನ ದಿನ ಸಾಯಿನಾಥ್ ಮಂಡಲದ ಪರವಾದ ನಮ್ಮ ಪೂಜೆ ಮಲ್ತದ ನಾದನ ನುಪ್ಪು ಕೊರಿಯ ಅಪ್ಪಗ ಭಕ್ತನಗಳು ಮಾತೆಲ್ಲ ಉಣಸ ಮಲ್ತದು ಅಮ್ಮ ಅಂದು ಪಂಪಣಿ ಶ್ವಾಸ ಗೆತ್ತಿರಂದಾಂಡ ಐದು ಭಗವಂತನ ಸಾಕ್ಷಾತ್ಕಾರ ಬರ್ಪುಣಿಗೆ ಏರು ನುಪ್ಪುದಾನ ಗೊರುಪೇನ ಖಂಡಿತವಾದ ಒಂಜತ್ತು ದಿನ ఆయన ಬದುಕುಡು ದೇವರ ಯಾವುದೇ ಒಂಜಿ ಮಲ್ಲ ಕಳಂಕ ದೂರ ಮಲ್ತದು ರಕ್ಷಣೆ ಕೊರಪೇರಿಗೆ ಐಕೆ ಬರ್ಪು ಅನ್ನದಾನ ಅಂಚ ಅನ್ನದಾನ ಮತ ಮಲ್ತದು ಕಡೆಯಕ್ಕೆ ಪ್ರಸಾದ ಪಟ್ಟಿ ಅಂದ ಖಂಡಿತವಾದ ಪೂಜೆ ಮಲ್ತು ನಾಯಕಲ ಮಲ್ಪಾಯ ನಾಯಕಲ ಕೇಂಡಿ ನಾಯಕ ಕೇನ್ಪಾಯ ನಾಯಕ ಪೂರ್ಣ ರೂಪದ ಪುಣ್ಯ ಫಲದ ಕೊಡುವಂತ ಪಣದು ಅಲ್ಪ 5ನೇ ಅಧ್ಯಾಯನ ಬರೆಯರು 1ನೇ ಅಧ್ಯಾಯ ಪಂಡೇರು ಭಗವಂತನ ಪೂಜೆ ಎಂಚ ಮಲ್ಪುಲೆ ಎಂದು ಪಣಂದು ಬರ್ತೀರಿ 2ನೇ ಅಧ್ಯಾಯ ನನ್ನ ಈ ಭೂಮಂಡಲಕ್ಕೆ ಎಂಚ ಬತ್ತಡು ಒಂದು ಪನ್ಪಡದು ಪುಣಂದಾಂಡ ಒಂಜಿದನ ಭಗವಂತನ ದಶಾವತಾರ ರೂಪ ಅಂದನು ಮತ್ಸ್ಯ ಕೂರ್ಮ ವರಹ ನರಸಿಂಹ ರಾಮ ಕೃಷ್ಣ ಬುದ್ಧ ಕಲ್ಕಿ ಪರಶುರಾಮ ಶ್ರೀಕೃಷ್ಣ ಅಂದ ಪಣದು ಪದರಾಡು ಅವತಾರ ಧಾರದಿಡ ದೇವರು ಒಂಜಿದನ ಇಂಚಿನ ಭೂಲೋಕಡು ತೆರೆಯರಿಗೋಸ್ಕರವಾದ ಕಾಶಿ ಒಂಜಿ ನೈಮಿಷ ಪನ್ಪೊಂಜಿನ ಕಾಡ ಮಧ್ಯಡು ಈ ಮಾತ ಋಷಿಮುನಿಗಳು ತಪಸ್ಸು ಮಲ್ಪರ ಶುರು ಮಂತರಿಗೆ ತಪಸ್ಸು ಮಲ್ಪನಂಜಿನ ಸಂದರ್ಭ ಲೋಕಕ್ಕೆ ಬತ್ತನ ಕಷ್ಟನು ಸುಲಭಡು ಇಂಚ ಪರಿಹಾರ ಮಲ್ಪನು ಒಂದು ಪಂಡೇರು ಇತ್ತ ಬಟನಾಗಲ ಕೈತಲು ಪೋಂಡ ಆ ಶಾಂತಿ ಮಲ್ಪಲೆ ಈ ಶಾಂತಿ ಬ್ರಹ್ಮಕಲಶ ಮಲ್ಪಲೆ ಏನು ಪಣದು ಬರ್ತೀರಿ ಬ್ರಹ್ಮಕಲಶ ಮಲ್ಪರೆ ಪ್ರಶ್ನೆ ಪಂಡ 3 ಲಕ್ಷ ಬೋಡು ಆಡ ಲಕ್ಷ 3 ಲಕ್ಷ ಒಡೆಗೆ ಒಪ್ಪಣು ಅಪ್ಪಗ ಪರಿಹಾರ ಇಜ್ಜ ಖಂಡಿತವಾದ ದೇವರಿಗೆ ಅವು ಬುಡ್ಚಿ ನಮ್ಮ ಒಂದು ನರಮಾನಿಗೆ ರಾಜಿ ಮಲ್ಪ ಅಪ್ಪಗ ದೇವರದಾದ ಪಂಡರಿಂದ ಪಣ್ಣಗ ಐಕ್ ಹೊರೊಂದು ಬರ್ನಾಗ ಕಲಿಯುಗಡು ಕ್ರತ ತ್ರೇತ ದ್ವಾಪರ ಒಂದು ಮಾತ ಬೋಧ ಆತಂಡು ಕಲಿಯುಗ ನಡತೊಂದು ನನ್ನ ಅಂತ್ಯ ಆತು ಕೇವಲ 25,000 ವರ್ಷ ಕಲಿಯುಗ ಮುಗ್ಗಿಂಡು ನನ್ನ 75 ವರ್ಷ ಬಾಕಿ ಉಂಡು ಅಪ್ಪಗ 75,000 ವರ್ಷ ಬಾಕಿ ಉಂಡು ಅಪ್ಪಗ ಏತು ಮಲ್ಲ ಉಂಡು ಕಲಿಯುಗ ಆ ಕಲಿಯುಗದ ವಿಚಾರ ವಾಸಾಸುಳ್ಳ ಬರೀತಜಿ ಕಲಿಯುಗ ಬರ್ನಾಗ ನರಮಾನೆ ಕಷ್ಟ ಬರ್ಕೊಂಡು ರೋಗ ರುಜಿನಾದಿಲ ಮತ ಬರ್ಕೊಂಡು ಬೇನೆ ಬೇಸರಾದಿ ಮತ ಬರ್ಕೊಂಡು ಕಾಣೆ ತಪ್ಪು ಮಲ್ತುಂಡ ಬಯ್ಯಾಗ ನಂಗೆ ಉತ್ತರ ತೆಪ್ಪುಂಡು ದುಮ್ಮಂಚ ದೀಸರ್ತಿ ಮಲ್ತುಂಡ ಉಪ್ಪು ಬಚ್ಚರ್ಲಕ ಬಯ್ಯ ಬರ್ಪಿ ವರ್ಷ ತೆಪ್ಪುಣ ಒಂದು ಕಲಿಯುಗ ಅಂದ್ಕೊಂಡು ಅದಾಗದೆ ತೋಜಿದ್ ಬರ್ಪುಣಿಗೆ ಅವಾಗ ಕಲಿಯುಗಡು ಮನುಷ್ಯಗೆ ಕಷ್ಟ ಪರಿಹಾರ ಮಲ್ಪುಣಂಚ ಅಂದ್ಕೊಂಡಾಗ ಜಗತ್ತುಡು ಕಲ್ಪವೃದ್ಧ ವೃಕ್ಷ ಆದಿತ್ಯನ ಚಿತ್ತನ ಜಗದೊಡೆ ಆಯ್ನ ಶ್ರೀಮನ್ನಾರಾಯಣ ದೇವರನ್ನ ಪೂಜೆನ ಏರು ಮಲ್ಪೇರ ఆయన ಬದುಕು ಸಾರ್ಥಕ ಅಂತ ಪಡೆದು ಅಲ್ಪ ಋಷಿಮುನಿಗಳು ಮಾತ ತಪಸ್ಸುಡು ಮಲ್ಪಂಜನ ಪರಿಹಾರದಾಗಲಿ ಪಂಡೇರಿಗೆ ಅವಾಗ ಏನು ಕಥೆಯನ್ನು ಮಲ್ಪೇರಾಗಿ ಕಷ್ಟ ಪರಿಹಾರ ಅದು ತೀರ್ಮಾನ ಬರ್ತಂಡು ಅವಾಗ ಒಂಜಿ ದಿನ ನಾರಾಯಣ ದೇವರು ಅಲ್ಪ ನಾರದೇಡು ಹೋದು ಲೋಕ ಸಂಚಾರ ತಂದು ನಾರಾಯಣ ದೇವರ ಪ್ರಶ್ನೆ ಕೇಂಡೇರಿಗೆ ಲೋಕಕ್ಕೂ ಬತ್ತು ನಂಜನ ಕಷ್ಟವೂ ಪರಿಹಾರ ಮಲ್ಪಂಜ ದೇವರೇ ಅಂದು ಕೇಂಡೇರಿಗೆ ಆರು ಪಂಡೇರು ಕಥ ತ್ರೇತ ದ್ವಾಪರ ಈ ಬೆಟ್ಟಿಗೆ ಕಲಿಯುಗ ಅಂದು ಮಲ್ಪಣ ಬರ್ಪುಂಡು ಕಷ್ಟದ ಪೂರ್ತಗು ಆ ಸಮಯಡು ಶ್ರದ್ಧೆಡು ಭಕ್ತಡು ಏರಾಯನಗಳು ಜಗದೊಡೆ ಆಯ್ನ ಶ್ರೀಮನ್ನಾರಾಯಣ ದೇವರ ಪೂಜೆನು ಮಲ್ಪವೇರ ಕೇನ್ಪವೇರ ಅಗಲಿಗೆ ಮಾತ ರೂಪದ ಕಷ್ಟ ಪರಿಹಾರ ಅದು ಜೀವನ ಸಾರ್ಥಕ ಬರ್ಪಣಪ್ಪ ಅಂದು ಪಂಡೇರಿಗೆ ಅವೇ ಪ್ರಕಾರವಾದ ನೈಮಿಷಾರ ನಡು ಸೂತ ಪುರಾಣಿಕೆಯರು ಮಾತ ಈ ಕಥೆಯನ್ನು ಬರೋದು ಬರ್ತೀರಿ ಎಂಚ ಭೂಮಿದ ಬಿತ್ತು ಬತ್ತನು ಮನ್ನ ಒಂಜಿ ದಿನ ನಮ್ಮ ತುಳುನಾಡದ ನಮ್ಮ ಚರಿತ್ರೆಡು ಒಂಜಿ ಬಾರಿ ಮಲ್ಲ ಕ್ಷೇತ್ರ ಉಂಡು ಕಾಶಿ ಕ್ಷೇತ್ರ ಅಂತ ಕೇಳಿದಿಪ್ಪರ ಯಾರು ದುಮ್ಮು ಬಾರಿ ನರಕೇತ್ರ ಇತ್ತೆ ನಮ್ಮ ಮೋದಿನ ಅಳಿಕೇಳು ಬಾರಿ ಪೊರ್ಲು ಮಲ್ದೇರು ಒಂಜಿ ದಿನ ಅವನೊಂಜಿ ಬ್ರಾಹ್ಮಣೆ ಬದುಕುಗೋಸ್ಕರವಾದ ಪುಲ್ಯ ಕಾರಣ ಬೇಗ ಲಕ್ಕದು ಜಪ ಮಾತ ಮಲ್ತೊಂದು ಒಂಜಿ ಪೊರ್ತ ನುಪ್ಪುಗೂ ಬದುಕುಗೋಸ್ಕರ ನಟ್ಟದು ಜೀವನ ಮಲ್ಪನ ಕಾಲ ಕಾಂಡೇಡ್ದು ಬಯ್ಯ ಮುಟ್ಟ ನಟ್ಟುಂಡಲ್ಲ ಒಂಜಿ ಪೊರ್ತದ ಬದುಕದ ಜೀವನ ಮಲ್ಪನೆ ಕಷ್ಟ ಆದಿತ್ತನಿಗೆ ಬಾಟ್ರೆ ಅಪ್ಪಗೆ ಯಾನು ನನ್ನ ಬದುಕರ ಅಸಾಧ್ಯ ಪಡೆದು ಸೈಪ್ಯಾಗಿ ತೀರ್ಮಾನ ಮಲ್ಪನಾಗ ದರೆಗಿಳಿದ ಭಗವಂತ ಒಂಜಿ ದಿನ ಆ ವೈಕುಂಠಾಧಿಪತಿ ಶ್ರೀನಿವಾಸ ದೇವರು ಸೀದಾ ಭೂಮಿಗೆ ಬತ್ತದು ಕಾಶಿಗೆ ಪೋಯರು ಕಾಶಿಗೆ ಪೋನಾಗ ದಾದಪ್ಪ ವಿಚಾರ ಆ ಕಾಶಿದ ಭಟ್ರಿಗೆ ತಿಕ್ಕೇರು ಭಟ್ರು ಅವಸರಡು ಸಯ್ಯರ ಗೋಪ ಅಂತ ತೀರ್ಮಾನ ಮಲ್ತೇರು ದೇವರೂಪು ಬತ್ತಂಜಿನ ಭಟ್ರು ಬಣ್ಪೇರು ಅಯ್ಯ ಕಾಶಿ ಭಟ್ರೆ ದೇಗೋಸ್ಕರ ಸಯ್ಯರ ಗೋಪರ ಒಂದು ಪಣ್ಣಾಗ ತನ್ನ ವಿಚಾರಣ ಪೂರ ಮಣ್ಣನ ಮಲ್ತೇರಿಗೆ ಆ ಸಮಯಡು ಆ ಕಾಶಿ ಭಟ್ರೆಗೆ ಜಗದೊಡೆಯಾಯಿನ ನ್ಯಾರನ್ ದೇವರು ಪಣ್ಪೇರು ಅಯ್ಯ ಕಾಶಿ ಭಟ್ರೆ ಚಿಂತೆ ಮಲ್ಪೋರ್ ಚೊಪ್ಪ ಕಲಿಯುಗಡು ನಿನ್ನ ಬದುಕನ್ನು ಸಾರ್ಥಕ ಮಲ್ಪಡೋದು ನಾಂಡ ಜಗತ್ತುಡು ಮಾಮಲ್ಲ ಒಂಜಿ ಪೂಜೆ ಉಂಡು ಎಂಚಿನ ಅವೇ ಸತ್ಯನಾರಾಯಣ ದೇವನ ಪೂಜೆ ಈ ಪೂಜೆಯನ್ನು ಪ್ರೀತಿಡು ಭಕ್ತಿರು ಮಲ್ತೊಂದು ಬತ್ತಂದಾಂಡ ನಿನ್ನ ಮಾತ ಕಷ್ಟ ಪರಿಹಾರ ಅದು ನಿನ್ನ ಜೀವನ ಸಾರ್ಥಕ ಅಪ್ಪಣಪ್ಪ ಅದು ಪಂಡೇರಿಗೆ
ಅದ ಕಾಶಿ ಭಟ್ರು ಆಲೋಚನೆ ಮಾಡ್ತೇರು ಒಂಜಿ ಪೊರ್ತದ ಉಣ್ಪುಗೂ ಬಂಗ ಇದು ಮಲ್ಲ ಪೂಜೆ ಎಂಚ ಮಲ್ಪನೋ ಒಂದು ಪಣ್ಣದು ಪುಲ್ಯಕ ನೆನಮಲಕ ಎಡ್ಮ ಗಂಟೆ ಲೆಕ್ಕದತ್ತು ಬ್ರಾಹ್ಮಿ ಮೂರ್ತೋಡು ಲಕ್ಕಿಯರು ತರೇಕ ಮೈಕ ಮಂಡಿಗೆ ಮೇಯರು ಇಲ್ಲಡೆ ತುಡರು ಬತ್ತಾಯರು ತುಡರು ಬತ್ತದ ಹೆಂಗೊಂಜಿ ಪೂಜೆ ಮಲ್ಪಡ ಆಸೆ ಉಂಡು ಮಲ್ಪನವು ಮಲ್ಪಾನವು ಈರ್ನ ಬುದ್ಧಿ ಮಿತ್ತದ ಪಣದು ದೇವರಿಗೆ ಸಂಕಲ್ಪ ಮಾಡ್ತೇರು ಸೀದ ಭಿಕ್ಷಾಂದಿ ನಟ್ರ ಪೋಯರಿ ಆನಿ ದಿನ ದೇವರನ ಫಲವೋ ಎಂಬಂತೆ ಕಾಣೇಳು ಬಯ್ಯಬಿಟ್ಟ ನಟನಲ ಭಿಕ್ಷೆ ಆವದಿ ತುಜಿ ದೇವತಾ ಪುಣ್ಯ ಪ್ರತೀಕವಾದ ಮಾತೆರ್ಲ ವಿಷ್ಣುಕ ಬಲಪ್ಪ ಬಲಪ್ಪ ಬಂದು ಲೆತ್ತಿ ಭಿಕ್ಷೆ ಕೊರಿಯರಿಗೆ ಆ ಬಟ್ಟೆಗೆ ಭಾರಿ ಖುಷಿ ಅಂಡು ಒಂಜೋ ರಡ್ಡ ಮೂಜಿ ದಿನ ತಾನಿ ಪೂಜೆ ಮಲ್ಪರ ಏದು ಬಣ್ಣ ಬಾಳ ಬೋಡ ಐತ ಮೂಜಿ ಪಟ್ಟು ಉತ್ಪತ್ತಿನ ದೇವರ ಒದಗಾದ ಕೊರಿಯರಿಗೆ ಆ ಕಾಶಿ ಬಟ್ಟೆಗೆ ಭಕ್ತನ ಉತ್ಪತ್ತಿಡು ಪೊರ್ಲ ಗಂಟಡು ಅನ್ನದಾನ ಬಸವದಾನ ಬ್ರಾಹ್ಮಣ ದಾನ ಮತ ಮಲ್ತದು ಪೊರ್ಲ ಗಂಟು ಪೂಜೆ ಮಂತಿರಿಗೆ ಆ ಪೂಜೆದವರೇ ಅರ್ನ ಪೂರ ಕಷ್ಟ ಪರಿಹಾರ ಆದ ಜೀವನವನ್ನು ಪ್ರಭು ಸಾರ್ಥಕ ಆದ ಭಕ್ತನಪ್ಪ ಅಂದ್ ಪಂಡೇರು ನನ್ನ ಎರಡನೇ ಮೂಜನೇ ಅಧ್ಯಾಯದ ಅಂದ್ ಪಣ್ಣಗ ಒಂಜಿ ದಿನ ಆ ಕಾಶಿ ಭಟ್ರನ ಚರಿತ್ರೆ ಪೂಜೆ ಮಂದಿರ ಅಂದ್ರೆ ಜಗತ್ತಿಗೆ ಆ ಭಗವಂತಗ ಮೈಮೇಲೆ ಅಲ್ಪ ಧ್ವಜ ಆದ ಕೊರಿಯರು ನನ್ನ ಮೂಜನೇ ಅಧ್ಯಾಯದ ಪನ್ನಗ ಒಂಜಿ ಕನಕ ಮಾರುನಾಯೆ ಕಾಣೇ ಬಯ್ಯ ಮುಟ್ಟ ಕನಕ ಮಾರದ ಕಟ್ಟಿಗೆ ವ್ಯಾಪಾರಿ ಕನಕ ಮಾರದ ಜೀವನ ಮಲ್ತೊಂದಿತ್ತೆಗೆ ಕನಕ ಮಾರದ ಮರ ಒಂಜಿ ದಿನ ಮನಸ್ಸಿಗೆ ಬೇಚಾರ ಎದೇ ಕನಕವನ್ನ ಜೀವನ ಮಲ್ಪರ ಕಷ್ಟ ಅಂತ ಪಡೆದು ಒಂಜಿ ದಿನ ತನ್ನ ಮಧ್ಯಾಹ್ನದ ಹೊರತು ರಡ್ಡು ಉಣಸು ಮಲ್ಪ ಪಡೆದು ತಾನು ಮಾರುನಂಚಿನ ಓಡನು ಆ ಸಮುದ್ರ ಬರಿಟ್ಟು ಉಂತಪವ ಅಂತ ಪೋನಾಗ ಅವಳು ಏರ ಅವ್ರು ಎಣ್ಣ ಲೆಕ್ಕದನ ಭಟ್ರು ಮಣ್ಣದ ಮೂರ್ತಿ ಮಲ್ತೊಂದು ಪೊಯ್ಯದ ಮಧ್ಯಡು ಒಂಜಿ ಮಾತ ಭಕ್ತಿಡು ಓಂ ನಮೋ ನಾರಾಯಣ ಮನ್ಪಂಚುತ್ರ ಒಂಜಿ ಹರಿನಾಮ ಸ್ಮರಣ ಮಲ್ತೊಂದೇ ತೆರಿಗೆ ಅವಾಗ ಕನಕುಮಾರನೇ ಗೊತ್ತಾಜಿ ದಯಗಪ್ಪ ಈ ಮೂಲ ಕನಕ ಮಾಡುವ ಒಂದು ಓಂ ನಮೋ ನಾರಾಯಣ ಮಲ್ಪ ಅಂತ ಬಂದು ಭಟ್ರಡೆ ಕೇಂದ್ರಿಗೆ ಅದಕ್ಕೆ ಭಟ್ರು ಬಂಡೇರು ಅಯ್ಯ ಕಟ್ಟಿಗೆ ವ್ಯಾಪಾರಿ ನೆಟ್ಟು ವಿಶೇಷమైన ಫಲ ಉಂಡಪ್ಪ ನಿನ್ನ ಬದುಕಲ್ಲ ಅದಾಲ ಕಷ್ಟ ಇತ್ತನ ಅಂಡ ಇಲ್ಲಡೆ ಬೋದು ತರೇಕ ಮೇಕ ಮಂಡೇ ಬಿಯೊಂದು ಈಲಾ ಒಂಜಿ ಭಕ್ತಿಡು ಭಗವಂತನ ಪೂಜೆ ಮಂತಂದ ಅಂಡ ನಿನ್ನ ಪೂರ ಕಷ್ಟ ಪರಿಹಾರ ಅದು ನಿನ್ನ ಜೀವನಲ್ಲ ಸಾರ್ಥಕ ಅಪ್ಪಣಪ್ಪ ಅಂತ ಬಂಡೇರಿಗೆ ನಿನ್ನ ಜೀವನಲ್ಲ ಸಾರ್ಥಕ ಅಪ್ಪಣಪ್ಪ ಅಂದು ಪಂಡೇರಿಗೆ ಅವಾಗ ಆಹಾರಲ ದಾದ ಮಲ್ಪಣಪ್ಪ ಅಂತ ಬಂದು ಆಯ್ಲೆ ಎಣ್ಣೆ ಸುಲಾಬಡು ದುಡ್ಡು ಅಪ್ಪಣ ನನ್ನ ಕನಕ ಮಾರನ ಬೇರೆ ದಾಯಿಗೆ ತುಲೆಗೆ ನಮ್ಮ ಅಂಚನೆ ಆಲೋಚನೆ ಮಲ್ಪಣತ್ತ ಎಟ್ಟೆ ಮುಕ್ಕಾಲು ಪಕ್ಕಡು ಬೇರೆ ಅಪ್ಪಣ ದೂರ ಮಲ್ಪಣ ದಾಯಿಗೆ ಅಂತ ಬಂದು ಫಸ್ಟ್ ಹೋಟೆಲ್ ಬೇಲೆ ಮಲ್ಪಣಮ್ಮ ಐದು ಪಕ್ಕ ಒಂತೆ ದುಡ್ಡು ಮಲ್ತದ್ದು ಸಪ್ಲೈ ಮಲ್ತನ್ನು ಸಪ್ಲೈ ಮಲ್ತೇವೆ ಒಂಚೂರು ಮ್ಯಾನೇಜರ್ ಐವಕ್ಕ ನಮ್ಮ ಅಡಿಗೆ ಮಾಲೀಕರ ಐವಕ್ಕ ಒಂದು ಜನ ಇದು ನಮ್ಮಲ್ಲಿ ಇಲ್ಲ ಅಡ್ಕೊಳ್ಳು ನಮ್ಮ ಮಾತಾ ಆಸೆ ಅಂಚೇನೆ ನನ್ನ ದೇಗೆ ಬೇಲೆ ಮಲ್ಪಣ ಒಂದು ಅಂಚನೆ ಕರಕ್ ಮಾರಣ ಎಣ್ಣೆ ನನ್ನ ಒಂದು ಬೇರೆ ಕೊಡ್ತಿ ಅಂತ ಪಡೆದು ತಾನ ಇಲ್ಲಡೆ ಬೋದು ಕನಕ ಬಾರದ ಬತ್ತನ ಕಾಸನ್ನು ಒಟ್ಟು ಮಲ್ತೆ ಇಲ್ಲಡೆ ಬೋದು ಬಡಿದಿ ಜೋಕರು ಮಾತೆಲ್ಲ ತರೇಕ ಮೇಕ ಮಂಡಿಗೆ ಮೀದು ಒಂಜಿ ತುಡರು ಬತ್ತಾಯಿರಿಗೆ ತುಡರ ಬತ್ತಾದು ಒಂಜಿ ಭಕ್ತಿಡು ಮಣ್ಣದ ಒಂಜಿ ಮೂರ್ತಿ ಮಲ್ತೊಂದು ಓಂ ನಮೋ ನಾರಾಯಣ ಮನ್ಪಂಚನ ಮಂತ್ರೋಡು ಬರೋದು ಬತ್ತೇರಿಗೆ ಪಂಡಿಲಕ್ಕನೆ ತನ್ನನ್ನು ತಾನು ಮರೆತೆ ಆ ಮಣ್ಣನ ಮೂರ್ತಿ ನಿಜವಾಯಿನ ಅವತಾರ ತೊಳೆದು ఆయన ಬದುಕದ ಮಾತ ಕಷ್ಟಲ ಪರಿಹಾರ ಅದು ಜೀವನನು ಸಾರ್ಥಕ ಮಲ್ತೆರಿಗೆ ದೇವರು ಅಪಗ ಅಡಿಗೆ ಮೂಜನೇ ಅಧ್ಯಾಯ ಮುಗ್ಗಿಡು ಕನಕುಮಾರನ ఆయన ಚಿತ್ರನ ಒಂಜಿ ವ್ಯಕ್ತಿ ಭಗವಂತನ ಪೂಜೆ ಮಲ್ತಿನ ಹೇಳಿದವರೇ ఆయన ಬದುಕದ ಜೀವನನು ಪೊರ್ಲಗಂಡು ಪಾವನ ಮಲ್ತಿರಂದ ಅಂಡ ಅಪಗ ಮೈಮೆ ಏತು ನಮ್ಮ ಅಲ್ಪ ಅರ್ಥ ಮಲ್ತನೊಳಗೆ ನನ್ನ 4ನೇ ಅಧ್ಯಾಯದಾದ ಅಂತ ಪಣ್ಣಗ ಒರಿ ಮನುಷ್ಯ ಬದುಕು ಸಾರ್ಥಕ ಅಪ್ಪನಯಪ್ಪ ಬಂಜಿಗೆ ನುಪ್ಪುಜ್ಜಿಂದ ಅಂಡ ನಟಿದಿನೊಳಗೆ ಅಂಗಿ ಕುಂಟಿಜಿಂದ ನಮ್ಮ ನಂಗಕ್ಕಲ್ಲೊಳಗೆ ಒಂಜಿ ಪೊಣ್ಣಾಯಿನಲ್ಲಿ ದುಡ್ಡು ಆಸ್ತಿ ಪಾಸ್ತಿ ಯೌವನ ರೂಪ ಒಂದು ಮಾತ ಶಾಶ್ವತ ಒಂದತ್ತು ಒಂಜಿದ ನಮ್ಮ ಮಾತೆಲ್ಲ ಪೋಡೆ ಭಗವಂತರ ಕರೆಗೆ ಹೋಗೊಟ್ಟದು ಪೋಡೆ ಉಂತುಜ ನಮ್ಮ ಎತಿ ದುಡ್ಡು ಬಂಗಾರ ಪೋಣ ಕೊಡಪುಜ ಬರ್ಣ ಗಣಪುಜ ಬರ್ನಗ ಬೆತ್ತಲೆ ಪೋನಗ ಕತ್ತಲೆ ಪಕ್ಕದ ಪೂರ ಶೂನ್ಯ ಅಪಗ ಇಂಚರೆ ಒಂಜಿ ಪೊಣ್ಣು ಸಂಸಾರ ರಾಜಯೋಬಕ ರಾಣಿ ಸಂಸಾರಡು ಬೆಸತ್ತು ಪೋಯರು ದುಡ್ಡು ಬಂಗಾರ ಆಸ್ತಿ ಪಾಸ್ತಿ ಯೌವನ ರೂಪ ಶಕ್ತಿ ಬೋಡ್ತನಾ ತೊಂಡು ಅಣ್ಣ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ಮನಸ್ಸಿಗೆ ಶಾಂತಿ ದಯಗೆ ಒಂದು ಪಣ್ಣಗ ಇನ್ನೇತೆಯಲ್ಲೇ ನಮ್ಮ ಕೈಕಾರು ಬೂರುಂಡು ಪ್ರಾಯ ಬರ್ಕೊಂಡು ನಂಚಿನ ಸಂದರ್ಭ ನಮ್ಮದು ಪಣ್ಪ್ರಮ ಜಗತ್ತಡಿ ಎಲ್ಲಜ್ಜಿಂದ ಅಂಡ ನಮ್ಮದು ಪಣ್ಪಜ್ಜಿಂದ ಅಂಡ ಬದುಕು ಸಾರ್ಥಕ ಅವರ ಸಾಧ್ಯಜ್ಜಿಗೆ ಅಂಚನೆ ರಾಜಾಗಲ ರಾಣಿಗಲ ದುಃಖ ಬತ್ತಂಡು ಒಂಜಿ ದಿನ ಇಂಚನೆ ಇರುವೆಲ ಸತಿಪತಿ ಒಟ್ಟಗಾದು ಕಣನೀರು ಪಡಸರು ಮಂತರಿಗೆ ದೇವರು ವಿದ್ಯೆ ಕೊಡ್ತೇರು ಬುದ್ಧಿ ಕೊಡ್ತೇರು ರೂಪ ಕೊಡ್ತೇರು ದುಡ್ಡು ಬಂಗಾರ ಬುಡ್ತನಾತ್ ಕೊಡ್ತೇರು ಮಲ್ಲ ಅರಮನೆ ಉಂಡು ಹಣ ಬದುಕರು ಸಾರ್ಥಕ ಮಲ್ಪುರೆಂಚ ಅಂತ ಪಣದು ಕಣ್ಣೀರು ಪಡಸರು ಮಂತರಿಗೆ ಕಣ್ಣೀರು ಪಣ್ಣಂಜಿನ ಸಂದರ್ಭ ಒಂಜಿ ದಿನ ಏರ ಒಂಜಿ ಪುರೇತೇರು ತುಯ್ಯರು ಅಯ್ಯ ಮಾರ ತನ್ನ ಆಸ್ಥಾನದ ಪುರೇತೇರು ತುಯ್ಯರಿಗೆ ಮಹಾರಾಜ ನಿನ್ನ ಮನಸ್ಸಿಗೆ ದೇಗ ಕಣ್ಣೀರುಂಡು ದಾಗಿ ಕಣ್ಣೀರು ಪಡುವಪ್ಪ
ಈ ಕಣ್ಣೀರು ಪಾಡ್ರವಲ್ಲಿ ಅರಸು ಈ ಕಣ್ಣೀರು ಪಾಡಿ ಅಂದಂಡ ಇಡೀ ಪ್ರಜೆಗಳು ಮಾತ್ರ ಕಣ್ಣೀರು ಪಾಡ ಸಾಧ್ಯ ಉಂಡಪ್ಪ ಅಂತ ಪಣ್ಣಂಜಿನ ಸಂದರ್ಭ ಆಯ್ ಪಣಪೆ ದೇವರ ಮಾತ ವಿಚಾರದ ಬಗ್ಗೆ ಪಂಡರಿಗೆ ಪೂರ ಕೊರತೇರು ಎಲ್ಲ ಯಾನು ಸೈತನಂದ ಎನ್ನೊಂದು ಪಂಪು ಜಗತ್ತಲ್ಲಿ ಏಲ್ಲ ಜೀತ ಅಂತ ಪಂಪ ಚಿಂತನೆ ಹೆಂಗ್ಕೊಂಡು ಒಂದು ಪಣ್ಣ ಅಂಕನ ಸಂದರ್ಭ ದೇವರ ಆ ಭಟ್ರು ಬಂಡೇರಿಗೆ ರಾಜ ಈ ಚಿಂತೆ ಮಲ್ಪೊರ್ಜಿ ನಿನ್ನ ಕಣ್ಣೀರು ದೂರ ಮಲ್ಪೊಡುಂದಾಂಡ ಜಗತ್ತಡು ಕಾಮಧೇನಾಬುದು ಬರ್ಪಂಜ ಒಂಜಿ ಪವಿತ್ರ ಪೂಜೆ ಉಂಡು ಶ್ರೀಮನ್ನಾರಾಯಣ ದೇವರನ ಪೂಜೆ ಈ ಪೂಜೆನು ಭಕ್ತಿಯಡು ಶ್ರದ್ಧೆಡು ಮಲ್ತಂದಾಂಡ ಖಂಡಿತವಾದ ನಿನಗೆ ಸಂತಾನ ಭಾಗ್ಯ ಆರು ಕೊರ ಸಾಧ್ಯ ಉಂಡು ಒಂದು ಪಂಡೇರಿಗೆ ರಾಜ ಬಂಡೆ ಅರೆ ಇಂಕೊಂಚ ಸಂತಾನ ಆಪುಣಂದಾಂಡ ಎಲ್ಲೇ ನಮ್ಮ ಪೂಜೆ ಮಲ್ಪಕ ಅಂದ ಬಂದು ಬಿಡಿಯೇ ನಮ್ಮ ತುಳಿ ಊರ್ದಾಗಲು ಒಂಜಿ ಪಂಪರಕ್ರಮ ಉಂಡು ಎತ್ತೋ ಸಲ ಇತ್ತದ ಜೋಕುಲು ಮಾತ ಮದಿಮೆ ಆಪುನ ಮೂಲು ಎಂಚಿನ ಪ್ರೀತಿ ಬೆಂಬ ಮದಿಮೆಯ ಮದಿಮೆ ಆದ ಒಂಜಿ ವರ್ಷ ಕೆಲಸ ಹೋಗ್ಪೇರು ಒಂಜಿ ವರ್ಷ 2 ವರ್ಷ ಜೋಕುಲು ಬೊಡ್ಚಿ ಎಂದು ಬಿಡುಪೇರು 3ನೇ ವರ್ಷ ಊರು ಪೇರು ಊರ್ದ ಅಜ್ಜಿ ಬಂದ್ಬಿಡು ಸ್ವಾಮಿ ವರ್ತೆ ಸ್ವಾಮಿ ಕಲ್ಕೊಡಿ ಎಂಕಲ ಪುಲ್ಯರು ಮದುವೆ ಆದ 2 ವರ್ಷ ನನ್ನಲ ಸಂತಾನ ಆತು ಜೀನ್ ಪಣ್ಣಗ ಅಲ್ಪ ಮುಕ್ಕಲ್ದಿ ಬನ್ಪೆ ಈ ಭೂತ ಕೊಂಚ ಮಳ್ಳ ಕೋರಿ ಕೊರ್ಲ ದುಂಬಾಗ ನಿಕ್ಕೆ ಸಂತಾನ ಆಪಣ ಒಂದು ಬಂದು ಬಿಡಿ ಅಪ್ಪೆ ಅಜ್ಜಿ ಪರಕೆ ಬಂಡು ದೇವಾ ವರ್ತೆ ಎಂಕಲ ಜೋಕ್ಲೆ ಸಂತಾನ ಅನ್ನದಂಡ ನಿಕ್ಕೆ ಬಾರಿ ಮಲ್ಲ ಒಂಜಿ ಕಡ್ಸಲೆ ಕೊರಪೆ ಕೋರಿ ಕೊರಪೆ ಅಂದು ಪಂಡೇರು ಖಂಡಿತವಾದ ಇನ್ನು ಮೂರ್ಖತನ ದೈವ ಪುದರ್ ಹಾಳು ಮಲ್ಪ ದೈವ ಸತ್ಯ ದೇವರಿಗೆ ಕೋರಿ ಕೊರ್ಪುಂಡ ದೇವರಿಗೆ ಡಂಕ್ಲ ದಾತೆ ವ್ಯತ್ಯಾಸ ಉಂಡು ಪಲ್ಲೆಗೆ ಒಂದು ಏರ ಮುಕ್ಕಲ್ದಿ ಮಲ್ಪ ತಪ್ಪು ಪಾತ್ರ ಐದು ಅರ್ಥ ಎಂಚಿನ ದೈವದ ಅನುಗ್ರಹ ಬೋಡು ಮೊಗಲು ಮನಸ್ಸು ಮಲ್ಪಂದೆ ದೈವ ಬುದ್ಧ ಸಂತಾನ ಮಲ್ಪನ ಸಾಧ್ಯ ಉಂಡ ಎಲ್ಲೇ ಜೋಕಲೆ ರಾಡ ಬುದ್ಧಿ ಬಂದಪ್ಪ ನಿಗುಲು ಪ್ರಯತ್ನ ಮಲ್ಪಿ ಪನ್ಪನ ಪಡುದು ಭೂತ ಕೋರಿ ಬಿಟ್ಟಿಗೆ ಜೋಕಲ ಜೈಕ ಅಂದ ಭಕ್ತಿ ಪಣಪನಮ ಅಂಚಿನ ಮೂಲು ಸಂತಾನ ವಂದನೆಗೆ ದೇವರಿಗೆ ಪೂಜೆ ಅಂತ ಸಂತಾನ ಅಪ್ಪಡು ಪಂಡೇರಿಗೆ ರಾಜ ಎಣ್ಣಿ ದುಡ್ಡು ಬಂಗಾರು ಬೋಡುತನ ತೊಂಡು ಎಲ್ಲೆರಿ ಎನ್ನ ಪಡೆದಿಗೆ ಬಾಲ್ಯ ಆಡಂದ ಎಲ್ಲೆರಿ ಯಾನ ಪೂಜೆ ಮಲ್ಪೆ ಅನ್ನು ಸಂತಾಪ ಪರಕೆ ಪಂಡೇರು ಭಗವಂತನ ಪುಣ್ಯ ಫಲವೋ ಎಮ್ಮಂತೆ ಇತ್ತು ವರ್ಷಡು ಮಾರಾಣಿ ಪಂಜೆ ಆದಿತ್ತಲ್ಲ ದೇವರಿಗೆ ಪೂಜೆಯ ಪ್ರತೀಕವಾದ ದೇವರಿಗೆ ಪರಕ ಬಂಡೇರು ಪ್ರತೀಕವಾದ ತಾನು ಗರ್ಭವತಿ ಆಯಲಿಗೆ ಗರ್ಭವತಿ ಆದ ವರ್ಮ ತಿಂಗ ನವ ಮಾಸ ಗರ್ಭನ ಬಂಜುಡು ತಾಂಗೆಲು ದಶಮಗು ಒಂಜಿ ಪೊರ್ಲ ಗಂಡಿದ ಪೊಣ್ಣು ಬಾಲೆಗೆ ಜನ್ಮ ಕೊರಿಯಲು ಜನ್ಮ ಕೊರಿ ಬೆಟ್ಟಿಗೆ ಮಹಾರಾಜಗೆ ಬಾರಿ ಖುಷಿಯಾನು ಎಣ್ಣೆ ಬಿಡದಿ ಬಂಜೇ ಪಂಪುಲಗ ಎನ್ನೊಂದಿತ್ತೆ ಇನ್ನು ದೇವಾನುಗ್ರಹ ಮುಖೇನವಾದ ಗರ್ಭವತಿ ಆಯಲು ವಿಶೇಷವಾದ ಪೊಣ್ಣು ಬಾಲೆಗೆ ಜನ್ಮ ಕೊರಿಯಲ್ಲ ತಾನು ಪಣದು ಭಾರಿ ಗಮ್ಮತ್ತು ಮಲ್ತೇನೆ ಗಮ್ಮತ್ತು ಮಲ್ತದು ಈ ಬಟ್ಟೆಯನ್ನು ಮಲ್ಪನಮ್ಮ ಒಂದು ಬ್ರಿಟಿಷರ್ ನಂಗೆ ಬುಡ್ದು ಬೋತ್ರ ಈ ಶಬ್ದ ಬಟ್ಟೆಂದು ಪಣ್ಣದಾದ ನಮ್ಮ ಭಾಷೆಡು ಬಾಲೆ ಪುಟ್ಟಿಬೇಡ ಅಮಾವಾಸನೆ ಪುಟ್ಟಾಡು ಪುಣ್ಣಮಣಿ ಪುಟ್ಟಾಡು ನಾಮಕರಣ ಮಲ್ಪುನೇಕ್ ನಿಜವಾಯಿನ ಜನ ಬರ್ತ್ಡೇ ಎಂದು ಪಣಪನಮ್ಮ ನಮ್ಮ ಮೂಲ ದಾದ ಮಲ್ತದ ಬಟ್ಟೆಯಿಂದ ಮಲ್ತದ ಯಾವುದೋ ಒಂಜಿ ಪ್ಲಾಸ್ಟಿಕ್ದ ಒಂಜಿ ಕಲರ್ದ ಕೇಕ್ ಕನತದು ಐಕ್ ಒಂಜಿ ಪ್ಲಾಸ್ಟಿಕ್ದ ಒಂಜಿ ಕೊಕ್ಕೆನ ದಿಕ್ಕಾಯ ಹ್ಯಾಪಿ ಬರ್ಡೇ ಟು ಇನ್ನು ಪುಸ್ಕ್ ಮಲ್ತದು ನಿನ್ನ ಜೀವನ ಇಡೇಗೆ ಒಂದಡನ್ನು ಆಶೀರ್ವಾದ ಕೊರಿಯ ಅಪ್ಪೆಮ್ಮೆ ಪಣ್ಪುಣು ಭಾರಿ ಬಂಗೋಡು ಬಾಲೆ ಪುಟ್ಟುಂಡು ಎದ್ದು ಖರ್ಚು ಮಾಡ್ತದೆ ಏಪತ್ತುಂಡಲ ಹೆಂಗೆ ಸರಿ ಜೀನು ಪಣ್ಪುಣ ಉದ್ದೇಶದಲ್ಲಿ ನಮ್ಮ ಮತದ ಪನ್ಪುನು ಇಡೀ ನಮ್ಮ ಹಿಂದೂ ಧರ್ಮ ಸಂಸ್ಕೃತಿ ಹೆಂಚಿನ ಯಾವುದೋ ಒಂದು ಉದ್ಘಾಟನೆ ಮಲ್ಪುನಾಗ ಯಾವುದೋ ಜೀವನ ಪಾವಡ ಅಂಡ ಬತ್ತಿ ಪೊತ್ತಾದ ಆರತಿ ಮಲ್ತು ಲಕ್ಷ್ಮೀ ನಮ್ಮ ತೋಜೆಪವ ಅಂಡ ನಮ್ಮ ಅವಿನ ಮಲ್ಪುರ ಸಂಸ್ಕೃತಿ ಪರದೇಶ ಸಂಸ್ಕೃತಿಗಾದ ಹ್ಯಾಪಿ ಬರ್ಡೇ ಟು ಯು ಪುಸ್ಕೊಂದು ದೀಪನ ಬಿಡ್ತು ನಿನ್ನ ಬಡ್ಡೆ ಪೂರ ಇಡೀಗೆ ಒಂದಡು ಒಂದು ಪಣಪನಮ್ಮ ಅಡೆಗೆ ಜೋಕಲ್ನ ಜೀವನ ಹಾಳಾಪುನ ತಂದೆ ಎಡ್ಡಾಪುನ ಹತ್ತು ಮೇರೆ ನಿಜವಾದ ಸಂಸ್ಕೃತಿ ಎಂಚ ಬಣ್ಣಗ ಹಿರಿಯರನ್ನು ಕುಲ್ಲಾದು ಆಯ್ತಾ ಮುಂಭಾಗಡು ಒಂಜಿ ಆರಿ ತಟ್ಟದಿದು ಅರಸಿನ ಕುಂಕುಮದ ಇದು ಬತ್ತಿ ಪೊತ್ತದ ಆರತಿ ಮಲ್ತದು ಅಗಲ ರಡ್ಡ ಆಶೀರ್ವಾದ ಮಗ ನಿನ್ನ ವಿಶಾಲಾಯಿತನ ಅಮೃತಾದ ಬಣ್ಣದ ಆಶೀರ್ವಾದ ಕೊಂಡ ನಿಜವಾಯಿನ ನಾಮಕರಣ ಆತೇತು ಎತ್ತೋ ವೃದ್ಧಾಶ್ರಮ ಉಂಡು ಜೋಕಲ್ನ ಒಂಜಿ ಪೊತ್ತ ಉಣಸಿಗು ಬಂಗ ಯಾವುದೋ ಆ ಕ್ಯಾಂಡಲ್ ಖರ್ಚು ಮಲ್ಪನೆಗೆ ಯಾವುದೋ ಕೆಮಿಕಲ್ ಖರ್ಚು ಮಲ್ಪನೆ ಹಿಡಿದು ಯಾವುದೋ ಒಂದು ಆಶ್ರಮ ನಮ್ಮದ ಆಯ್ನ ಒಂಜಿ ಎಲ್ಲೇ ಮಟ್ಟದ ಉಪಕಾರ ಆ ದಾನ ಮಲ್ತು ಮತ್ತೊಂದಂಡ ಆ ಬಡಪಾಯಿ 1000 ಜೋಕಲ ಆಶೀರ್ವಾದ ವಿಶಾಲನಂಗ ಅಮೃತಾದ ಬರಪುಣಿಗೆ ವೃದ್ಧಾಶ್ರಮ ಉಂಡು ಅಡೆಗಬಹುದು ಒಂಜಿ ಬಸರು ನಮ್ಮ ದಾನ ಮಲ್ತೊಂದಂಡ ಆ ಬಡಪಾಯಿ ವೃದ್ಧಿಯರ ಆಶೀರ್ವಾದ ವಿಶಾಲ ಅಮೃತ ಆದ ಬರ್ಪುಣ ಅವೇನು ಬಿಡ್ದು ನಮ್ಮ ಹೆಪ್ಪಿ ಬಡ್ಡೆ ಎಂದು ಒಂಜಿ ಆತು ಆಯ್ ಪೊರ್ಲು ಅಂಗಿ ಬಾಡೋದು ಬರ್ಪುನ ಆಯ್ತು ಒಟ್ಟು ಇತ್ತನ ಕೆಮಿಕಲ್ ಕಲರ್ ಮೋನೆ ಪೂರ ತೇತದು ಆಯ್ನ ಅಂಗಿಲ ಹಾಲು ಮೋನೆ ಪೂರ ಕ್ರೀಮ್ ಬಂದ ಹೋದು ಪೌಡರ್ ಹಾಳು ಮಂತು ಬಿಡ್ಪ ನಮ್ಮ ಸಂಸ್ಕೃತಿ ಒಳಗಾದ ಬರ್ಪ ನಮ್ಮ ಮಲ್ಪುನ ಒಂದೇ ಇತ್ತದಲ್ಲಿ ಹೆಪ್ಪಿ ಬಡ್ಡೆ ಪಟಕ್ಕ ಒಂಜಿ ಪಟ ಇತ್ತನ ಬಿಜಾಕರದ ಒಂಜಿ ಪಟಕ್ಕೆ ಬಿಡತ್ತೆ ಬೊಕ್ಕ ಅವನು ಕೇಕನ್ನು ಕೊಡೋದು ಇತ್ತನ ಮೋನೆ ಪೂರ ತೇತದು ಅಂಗಿ ಮೋನೆ ಪೂರ ಹಾಳು ಮಂತು ಬಿಡಿಯೇ ಯಾವ ಸಂಸ್ಕೃತಿ ನಮ್ಮ ಮಲ್ಪನ ಗೊತ್ತುಜಿ ನೈಜ ಸಂಸ್ಕೃತಿ ಬಿಡಿಯ ಯಾವುದೋ ಒಂದು ಪರದೇಶ ಸಂಸ್ಕೃತಿ ಒಳಗಾದ ನಮ್ಮ ಇಡೀ ಬಡ್ಡೆದ ಒಂದು ಸಂಸ್ಕೃತನೇ ನಮ್ಮ ಸಂಸ್ಕರಣೆ ಹಾಳು ಮಂತು ಬಿಡಪ್ಪ
ಅವಾಗ ತಲೆ ಒಂದು ದೇವೇರು ಮಚ್ಚಿಜೇರು ಅದಕ್ಕೆ ಸಾಧ್ಯ ಇತ್ತಂಡ ನಮ್ಮ ದೇವಸ್ಥಾನ ಹೋಗಿ ಅಡೆಗೆ ಬೋದು ನಮ್ಮ ತಾಯಿನ ಪೂಜೆನ ಮಲ್ತಿ ಬೆಟ್ಟಿಗೆ ಎಲ್ಲೇ ಏರಿಕೆಲ್ಲ ದೇವರೆಲ್ಲರೂ ಪಂತೇರಿಗೆ ಕಷ್ಟದ ಬರ್ತದೆ ದೇವರ ಕೈ ಮುಖಂಡ ದೇವರ ನಂಗೆ ಒಲಿದು ಬರ್ಪೇರಿಗೆ ಅಂಚ ಈ ಥರದ ರಾಜೆ ಬಾಲೆ ಪುಟ್ಟದು ಮಲ್ಲಾದ ಕಡೆಗೆ ತನ್ನ ಬಾಲೆಗೆ ಬಟ್ಟೆಯನ್ನು ಸಂಸ್ಕಾರ ಮಾಡ್ತೇರು ಅದಕ್ಕೆ ಬುಡಾಪುರಜಿನ ದಾನ ಧರ್ಮವನ್ನು ಮಾತ ಮಲ್ತದು ಕಡೆಗೆ ಆ ಬಟ್ಟೆ ಮತ್ತು ಮದ್ಮೆ ಮಲ್ತೇರು ಮದ್ಮೆ ಮಲ್ತದು ತನ್ನ ಮರಮರಿಯೆಲ್ಲ ಕಡಪುಂಡಂಜಿನ ಸಂದರ್ಭ ದೇವರ ವಕ್ರದಷ್ಟಿ ಪೂರ್ಣಿಗೆ ಇದು ಮಾತ ಇಮಾಗ ಕೊಡ್ತೇರೆ ಕಡೆಗೆ ದೇವರನ್ನ ಪೂಜೆ ಮಂತು ಜೇತ ಪಣ್ಣದು ನಮ್ಮ ಬಟನಗಳ ವಿದಿಟ್ಟು ಮಾತ ಕೊಂಕಡೆಯರ ವಿದಿಟ್ಟು ಬಾಲೆ ಕಡಪುಣ್ಣಗ ದಾನ ಧರ್ಮ ತೊಟ್ಟಿಲು ಬಂಗಾರ ಮಾತ ಕರಪುನಕ್ರ ಮಾಡು ಒಂದಿನಮ್ಮ ಮಾತ ಪತ್ತೊಂದು ಗೋಣಿ ಗೋಣಿ ಜಿಂಜಾದು ಮರಮರಿ ಇಲ್ಲ ಪೊಕ್ಕುನಾಗ ದೇವರು ವಕ್ರದಷ್ಟಿ ಪಾಡಿಯರಿಗೆ ಏರರು ಮದ್ಮೆ ಮಲ್ತು ಕೊರ್ಪೇನ ಆಯ್ನ ಇಲ್ಲಡಿ ಏರಾ ಬಂಗಾರ ಮಾತ ಕಣ್ಣೊಂದು ಬೋತ್ತೇರು ಅಪವಾದ ಮೊಗಳಿಗೆ ಬತ್ತಂಡು ಮೊಗಳೇ ಕಲ್ವೇರು ಪಣದು ಜೈಲು ಗುಣ ಪಾಡದು ಮರಣ ದಂಡನೆ ಶಿಕ್ಷೆ ಎಂದು ತೀರ್ಮಾನ ಮಾಡ್ತೇರು ಕಡೆಗೆ ಸೈಪಿ ಹೊರ್ತುಗೂ ನಮ್ಮ ಹಿಂದೂ ಧರ್ಮದ ಪದ್ಧತಿ ಇಂಚಿನ ಅಂತ ಪಣ್ಣಗ ಕಡೆಯೇಕ ಮರದ ಅಭಿಷ್ಟ ಇನ್ನೊಂದು ಪಲ್ಲ ಅಂದು ಪಣಪೇರು ಅಂಚನೆ ಆಗ ಮರಣದಂಡನ ಕೊರ್ನಂಚಿನ ಸಂದರ್ಭ ಕಡೆಯೇತ ಒಂದು ಅವಕಾಶ ಕೊರ್ನಾಗ ಅವೇ ಸಮಯನ ಉಂಟೊಂದು ದೇವರಿಗೆ ಕೈಮುಗ್ಗಿಗೆ ಪ್ರಾರ್ಥನೆ ಮಂತರಿಗೆ ಆ ಪ್ರಾರ್ಥನೆ ಮಲ್ಪನಪ್ಪ ಸಂದರ್ಭ ದೇವರ ನಿರಪಾದಿ ಎಂಗುಲು ತಪ್ಪು ಮಲ್ದುಜ ಅನ್ಯಾಯ ಮಲ್ಪ ಎಂಗ್ಲಿಗೆ ದಯ ಶಿಕ್ಷೆ ಕೊರ್ಪರತ ಅಂತ ಪಣ್ಣಂಚಿನ ಸಂದರ್ಭ ದೇವರು ಮಲ್ಲ ಜನ ಅಪಗ ಆಗ ಪುನರ್ಮೋಗ ಕೊರಿಯರೆಂಚ ಆ ಮೋನ ಕವರ್ ದೆಪ್ಪನ ಸಂದರ್ಭ ಮರಮೇದೋಪೆ ಉಂತಲೆ ಒಂದು ಎನ್ನ ಮಾಮ ಮಾಮಿ ಶಿಕ್ಷೆ ಕೊರಚಿ ಪಡೆದ ಆ ಶಿಕ್ಷೆ ತಪ್ಪಾಯರಿಗೆ ಆ ತಪ್ಪಾನಂಚಿನ ಸಂದರ್ಭ ದೇವರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಒಲಿದು ಆಯ್ಕೆ ಬರ್ಪಂದಿನ ಕಷ್ಟವನ್ನು ಪರಿಹಾರ ಮಾಡ್ತೇರು ಆಯ್ಕೆ ಪುನರ್ಮೋಕ್ಷನು ಪ್ರಾಪ್ತಿ ಮಾಡ್ತೇರು ಬತ್ತನ ಪುನರ್ಮೋಕ್ಷಡು ಅನ್ನದಾನ ಗೋದಾನ ಮಾತ ಮಲ್ತದು ಅತಿಶಯೋಕ್ತಿ ವಾಂಚಿನ ಮಹಾಮಲ್ಲ ಪೂಜೆನ ಮಲ್ತೇರು ಪೂಜೆ ಹಿಡ್ದವರೇ ಆ ರಾಜನ ಆ ರಾಣಿನ ಜೀವನನು ಸಾರ್ಥಕ ಮಲ್ತು ಕೊರಿಯರಿಗೆ ಐಟಿ ಗೊತ್ತಾಪಡು ಸತ್ಯನಾರಾಯಣ ದೇವರ ಪೂಜೆ ಮಲ್ತೊಂಡ ಏತಾಯಿನ ಫಲ ತೆಕ್ಕೊಳು ಪಂಜನ ಮೂಲ ತಾತ್ಪರ್ಯ ನಮ್ಮ ಅಲ್ಪ ತೆರೆದು ಬತ್ತ ಕಡೆಯೇತ ಅಧ್ಯಾಯ ಪಂಡ್ಕೊಂಡು ನನ್ನ ಇಂಚಿನ ಅಂದ್ಪಣ್ಣಾಗ ಕಡೆಯಕ ಒಂಜಿ ಪ್ರಾಯಬೋತನ ಪರಬೇರಿಲ್ಲ ಅದರಲ್ಲಿ ಕಡೆಯತ ಅಧ್ಯಾಯ ಎಲ್ಲೆ ಜೋಕುಲ ದೇವರೇ ಸಮಾನ ಅಂದು ಪಂಡೀರು ಒಂಜಿ ದಿನ ಈ ಗೊಲ್ಲೆರ್ನ ಜೋಕುಲು ಊರುಡು ಮಾತ ಪೆತ್ತ ವೇಪರ ಸಂದರ್ಭ ಗೋಕುಲಿನ ವೇಪರ ಸಂದರ್ಭ ತನ್ನಡ್ದ ಆಯ್ನಜಿನ ಪೂಜೆ ಪುರಸ್ಕಾರ ಮಲ್ತೊಂದು ಪೆತ್ತ ಮೇ ತಂದಿತ್ತೇರಿಗೆ ಒಂಜಿ ದಿನ ಒರಿ ಭಾರಿ ಮಲ್ಲ ರಾಜೆ ಬಂಗಾರದ ಕುದುರೆ ಬತ್ತೊಂದು ಆ ಕಾಡು ಸಂಚಾರ ಮಲ್ಪರ ಪೊಪ್ಪನ ಸಂದರ್ಭ ಜೋಕುಲ ಆಷೇಢ ಕುದುರೆಂದು ವರ ಅಂದು ಪಾರ ಬತ್ತೆಗೆ ಪಾರ ಬತ್ತದು ತಾನು ಮಲ್ತೊಂಜಿನ ಪ್ರಸಾದನು ರಾಜ ಕೊರಿಯರು ಕೊರ್ನಗ ರಾಜ ತಿರಸ್ಕಾರ ಮಲ್ತೆ ಯಾನು ಈತು ಮಲ್ಲ ಜನ ಬೋದು ಗೊಲ್ಲೇರು ಕೊರ್ನಜ ಪ್ರಸಾದ ಸ್ವೀಕಾರ ಮಲ್ಪ ಬಂದು ತಿರಸ್ಕಾರ ಮಲ್ಪ ಸಂದರ್ಭ ದೇವೇರ್ನ ವಕ್ರದಷ್ಟಿ ಬುರಿದು ಕುದುರೆ ಹಿಡಿದು ಚಕ್ಕರ ಬತ್ತ ತಿರ್ತು ಬುರುವೆಗೆ ಬುರ್ನಗ ಆಗ ದಾಲ ಉಪಾಯದ ಅಂತ ಅಯ್ಯೋ ದೇವರೇ ಅಂತ ಪಣ್ಣಂಜಿನ ಸಂದರ್ಭ ಕಾಡ ಮಧ್ಯಡು ಅವೇ ಜೋಕುಲು ಬತ್ತಾಗ ರಕ್ಷಣೆ ಕೊರಿಯರಿಗೆ ಅದಾಗ ತಾನು ತನ್ನ ಕಿಸೆಡ್ದು ಇದ್ದ ನಂತರ ಒಂಜಿ ಒಂಜಾದ ಕಾಣಿಕೆಯನ್ನು ಕೊರ್ದು ನಿಗುಲು ಮಲ್ಪನ ಭೋಜನ ಪೊರ್ಲು ಮಲ್ಪಲೆ ಜೋಕುಲ ಬಂದು ಆಶೀರ್ವಾದ ಕೊರದು ಆ ಭಗವಂತನ ಮೈಮೇಲೆ ಮೆರೆಯೊಂದು ಬತ್ತೇರಿಗೆ ಐಕೆ ಒಂದು ವಿಶೇಷವಾದ ಶ್ಲೋಕವನ್ನು ಕಾಣ್ತೀರಿ ದುಂಬದಗಲು ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೇ ಶ್ರೀ ಗುರುವೇ ನಮಃ ಈತಲಾಯಕ ಶ್ಲೋಕ ಬಂದಿರದುಲೆ ನಿಜವಾಯಿನ ಮನುಷ್ಯ ಬದುಕನ್ನು ಪಾವನ ಮಲ್ಪೊಂದು ಅಂಡ ಈ ಶ್ಲೋಕನ ಏರ ಅರ್ಥ ಮಲ್ಪರಾಯನ ಬದುಕು ಪಾವನ ಅಂದು ಪಡೊಂದು ಬರ್ತೇವೆ ದಾಯಿತ ಜಗತ್ತಡ ಮುಜೇ ದೇವರು ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ಎಂದು ಪಣಪನಮ ಮಂತ್ರದಾದ ಪನ್ಪೊಂಡು ಗುರುವೇ ಬ್ರಹ್ಮ ಗುರುವೇ ವಿಷ್ಣು ಗುರುವೇ ಈಶ್ವರ ಗುರುವೇ ಸಾಕ್ಷಾತ್ ಪರಂ ಬ್ರಹ್ಮ ಅಂದ್ಪಂಡ ಎಂಚಿನ ಜಗತ್ತದ ಮಾಮಲ್ಲ ಶಕ್ತಿ ನಿರ್ದುಮಲ ಜನ ಇದ್ದಿಂದ ಅರ್ಥ ಪರಂ ಬ್ರಹ್ಮ ತಸ್ಮೇ ಶ್ರೀ ಗುರುವೇ ನಮಃ ಗುರುವೇ ಎಂದು ಪಣ್ಣದಾದ ನಿತ್ಯಾನಂದರು ಸಾಯಿಬಾಬೇರು ರಾಘವೇಂದ್ರ ಪಂಡ ಶಬ್ದ ಅರ್ಥಪ್ಪ ಗುರು ಅಂತ ಪಣ್ಣದಾದ ಈತೆ ನಮ್ಮ ಭಾಷೆಡು ಗುರು ಅನಿವು ನಿತ್ಯಾನಂದರು ಸಾಯಿಬಾಬೇರು ರಾಘವೇಂದ್ರರು ನಿತ್ಯ ಬ್ರಹ್ಮಶ್ವರ ಗುರು ಒಂದು ಪಣಪನಮ ಖಂಡಿತವಾತು ಗುರು ಜೋಕೊಳ್ಳಕ್ಕೆ ಎಣ್ಣ ವಟಿದ ಮೇನಿನ ಗುರು ಮೀನ್ಸ್ ಟೀಚರ್ ಅದು ಪಣಪನಮ ಗುರು ಅಂತ ಪಣ್ಣ ಶಬ್ದಾರ್ಥ ಈತೆ ಗೂ ಪನ್ನಗ ಕತ್ತಲೆ ಅಜ್ಞಾನ ರೂ ಪನ್ನಗ ಜ್ಞಾನ ಬುಲ್ಪು ಅಜ್ಞಾನ ಪನ್ಪಂಜನ ಕತ್ತಲೆ ಹಿಡಿದು ಜ್ಞಾನ ಮನ್ಪ ಶಕ್ತಿ ಕನ್ಪಣಕ್ಕೆ ಗುರು ಅಂತ ಪಣಪನಮ್ಮ ಅಪ್ಪ ನಮ್ಮ ಬದುಕದ ಗುರು ಏರು ನಮ್ಮ ತುಲೆ ಗುರುವೇ ಬ್ರಹ್ಮನ್ ಬ್ರಹ್ಮದೇವ್ರ ನಮ್ಮ ದೂತನ ನಾಟಕ ಹೊಡ್ದುವ ಚಿತ್ರ ಹೊಡ್ದುವ ಪಿಕ್ಚರ್ ಹೊಡ್ದುವ ನಮ್ಮ ನಿಜವಾದ ತೂಪನ ಉಂಡ ನಮ್ಮ ಗುರುವೇ ಬ್ರಹ್ಮ ಈಶ್ವರ ದೇವರ ದೂತನ ಉಂಡ ದೂರ ಬಯರು ಈಶ್ವರ ದೇವಸ್ಥಾನ ಪೋಯ ದಾದದು ಯಾವಲು ಯಾವುದೋ ಪತ್ತರಿಗೆ ಲಿಂಗೋಗ ಅದಕ್ಕೆ ಅಂದು ದೇವರು ಪಣಪನಮ್ಮ ತಿರುಪತಿ ಹೋಗ್ಬಿಟ್ಟು ಯಾವುದೋ ಶಂಕರ ಚಕ್ರವರ್ತಿ ತಿರುಪತಿ ದೇವರು ಪಣಪ ತಂದೆ ನಮ್ಮ ನಿಜವಾದ ತಿರುಪತಿ ದೇವರ ಸೂತ್ರ ಉಂಡ ಬ್ರಹ್ಮದೇವರು ನಮ್ಮ ಸೂತ್ಯ ಊರು ಬೈಬಿಟ್ಟಿಗೆ ಮಂತ್ರ ವರ್ತೆ ಸುಖತ್ತೇರಿ ಎಂದು ಪಣಪಣ ತಂದೆ ನಿಜವಾದ ವರ್ತನೆ ಏರಿಸುತ್ತೇರಿ
ನಮ್ಮಲಕನೇ ವೇಷ ಮಾಡೋದು ಯಾನು ವರ್ತೆ ಯಾನು ಪಂಜುರ್ಲಿ ಪನ್ಪನ ತಂದೆ ನಿಜವಾಯಿನ ಪಂಜುರ್ಲಿಯರ ನಿಜವಾಯಿನ ವರ್ತೆಯರ ತೂತರ ಉಂಡ ಬನ್ನೆಗೆ ತಲೆ ಅವೇನು ಮಾತ್ರ ಗೊತ್ತು ಮಲ್ಪಂಚಿನ ಶಕ್ತಿ ದೇವರೇ ಗುರು ಒಂದು ಪಣಪನಮ್ಮ ಅವಾಗ ಗುರು ಒಂದು ಪಂಡದಾದ ಗೂ ಪಂಡಗ ಕತ್ತೆ ನಮಗೆ ಗೊತ್ತು ಪುಟ್ಟು ನಮ್ಮ ಮಾತೆಲ್ಲ ಜಾತಿ ಮತ ಕುಲ ಗೋತ್ರ ಬೊಕ್ಕ ಬತ್ತಿನೋ ಪುಟ್ಟಿ ಬಿಟ್ಟರೆ ನಮ್ಮ ಮಾತೆಲ್ಲ ಅಂದವಾದ ಪುಟ್ಟುವ ದಿನ ಪೊಯ್ಲಕ್ಕನ ಯಾನು ಭಟ್ರು ಯಾನು ಶೆಟ್ರು ಯಾನು ಪೂಜಾರಿ ಒಡಾರಿ ನಂಗೆ ಬರ್ಪುಣ ತಂದೆ ಪುಟ್ಟ ನಮ್ಮ ಗೊತ್ತಿತ್ತು ನಂಗೆ ಬೋಣ ನಂಗೆ ಗೊತ್ತಿಜ ಅಣ್ಣ ತೆಲ್ಪೇರು ಯಾನು ಆಣು ಬಣ್ಣು ಮನ್ಪನ ಭೇದ ಭಾವ ಅಜ್ಜಿ ಇತ್ತ ನಂಗೆ ಯಾನು ಭಟ್ರು ಯಾನು ಶೆಟ್ರು ಯಾನು ಆಣು ಯಾನು ಪೊಣ್ಣೊಂದು ಗೊತ್ತಾಗ್ಬಿಡು ಅವಾಗ ಅಜ್ಞಾನ ಮನ್ಪಂಜಿನ ಅಂಧಕಾರ ಜ್ಞಾನ ಮನ್ಪಂಜಿನ ಜ್ಞಾನಕಾರಗೂ ಗುರು ಒಂದು ಪಣಪನಮ್ಮ ಅವಾಗ ಮೊದಲ ಗುರು ಏರು ಒಂದು ತೂಪಣ ನಮ್ಮ ಮಾಸ ಬಂಜಿಡು ತುಂಬುದು ದಶಮುಗ ನಂಗೆ ಭೂಮಿಗೆ ಪೆದ್ದವಲು ನಂಗೆ ತೀರ್ಥದಿಂದ ಪುಚ್ಚಗನುಪಣ ಮಿತ್ತದಿನ ಪಕ್ಷಿಗನುಪಣ ಮತ್ತೆ ಮೋಕೆಡು ತಾಂಕವಲು ಪೆದ್ದಿ ಅಪ್ಪೆಗೆ ತಿಳಿ ನಮ್ಮ ಕಟಿಲ ಅಪ್ಪೆಗೆ ಭೂತ ಪೂಜೆ ಕೊರಪ ರಂಗ ಪೂಜೆ ಕೊಡಪ ಒಂಜಿ ದಿನ ಅಪ್ಪೆ ಕೇಂಡೋಳಿಗೆ ಮಗ ಎಂಗ ದೇಗ ಮಗ ರಂಗ ಪೂಜೆ ಕೊರ್ನಿ ಎಂದು ಕೇಂಡೋಳಿಗೆ ಹುಡುಗಿ ಆಯ್ನಾಳು ಪಣ್ಪೋಳು ಅಮ್ಮ ಎನ್ನ ಇಲ್ಲಡ ಕಷ್ಟ ಬಂಜಿಗೆ ನುಪ್ಪುಜ್ಜಿ ಕಡಂಜಗ ಆರೋಗ್ಯ ಸರಿಜ್ಜಿ ಬಂಜಿದ ಬೇಲೆ ಇಜ್ಜಮ್ಮ ಅದಕ್ಕೋಸ್ಕರ ಸಾಲ ಮೂಲ ಬತ್ತೊಂದು ಹಿರಿಯ ರಂಗ ಪೂಜೆ ಒಂಜಟ್ಟಿ ಮಲ್ಲಿಗೆ ಭೂತ ಪೂಜೆ ಕೊರ್ಪೆ ಅಂದ್ರೆ ಪಂಡೋಳಿಗೆ ತಿಳಿ ನಿಜವಾಯನಕ ದೇವರ ತೆಲ್ಪರ ಸುರುಮಲ್ತರಿಗೆ ಮಗ ಏತಮಲ್ಲ ಸ್ವಾರ್ಥಿ ಮಗ ಎಂಗ ರಂಗ ಪೂಜೆ ಕೊರಿಬೆಟ್ಟಿಗೆ ಎಂಗ ಮಲ್ಲಿಗೆ ಕೊರಿಬೆಟ್ಟಿಗೆ ಎಂಗ ಭೂತ ಪೂಜೆ ಕೊರಿಬೆಟ್ಟಿನ ಕಷ್ಟ ಪರಿಹಾರ ಪಡೆದು ಏರು ಪನ್ನಿ ಮಗ ಯಾನ ದುಡ್ಡುಗೆ ಮರಳ ಪಂಚನ ಗೌರ್ಮೆಂಟ್ ಆಫೀಸರ ಅಂದು ಕೇಂದ್ರಿಗೆ ತೊಲೆ ಏತೆಡ್ಡೆ ಶಬ್ದ ಬಣ್ಪೇರು ಆಯ್ತು ಅರ್ಥ ಇಂಚನ ಅಮ್ಮ ನೀ ಕೊಂಚ ಮಗ ಪಾತ್ರೆ ಬಣ್ಪೆ ಮಗ ಕಣ್ಣಿಗೂ ಕಾಣುವ ಒಂಜಿ ದೇವರಿಲೇರು ಮಗ ಆ ದೇವರನೆಯಪ್ಪ ಅರ್ಥ ಮಂತರು ಜನ ಯಾನ ಕಣ್ಣಿಗೆ ತೋಜನ ದೇವರು ಎಂದು ಪಂಡೇರಿಗೆ ಅಪ್ಪ ಕಣ್ಣಿಗೆ ತೋಜನ ದೇವರಿಯರು ಜನ್ಮ ಕೊರನೆ ಅಪ್ಪೆ ಒರ್ಮ ತಿಂಗಳು ಬಂಜುಡು ತಾಂಗವಲು ದಶಮುಗು ಭೂಮಿಗೆ ಪೆದ್ದವಲು ನೆತ್ತಿರನೆ ಮೇರತ್ತ ಪೇರಡು ಉನ್ಪಾದು ಮಲ್ಲ ಮಲ್ಪಲು ಲಾಲಿಸವಲು ಪಾಲಿಸವಲು ಎಣ್ಣೆ ದಿಕ್ಕವಲು ಒಂಜಿ ಮನುಷ್ಯತ್ತ ಕೊರಪಲು ಅವ್ವಾಮನ್ ಕಲ್ಪವಲು ಐಕ ಬನ್ಪುಂಡು ಪ್ರಥಮ ಪಾಠಶಾಲ ಪ್ರಥಮ ದೇವತ ಪ್ರಥಮ ಗುರು ಜನನಿ ಜನ್ಮದಾತೆ ಮಾತೃ ದೇವೋಭವ ಅಂದು ಪಣ್ಪನಮ್ಮ ಅಪ್ಪೆ ಬಣ್ಪೊಳಗೆ ಪೆದ್ದಿ ಅಪ್ಪೆನೇ ಅರ್ಥ ಮಲ್ತೊಂಜ ಕಂದ ಕಣ್ಣಿಗೆ ತೋಜಿನ ದೇವರೊಂಜಿ ಉಳ್ಳಲು ಅಲಣಿಯೇಪ ಅರ್ಥ ಮಲ್ತೊಂಜನ ಯಾ ಕಣ್ಣಿಗೆ ತೋಜಂದಿನ ದೇವಿ 100 ರೂಪಾಯಿ ಪಾಡ್ಲ ಥ್ಯಾಂಕ್ಸ್ ಎಂದು ಬಣ್ಪೂಜೇರು 100 ರೂಪಾಯಿ ಗೆತ್ರ ದೇಗೆತ್ತ ಅಂದು ಕೇನು ಜೊಲ್ಲಾಂಡ ಅಪ್ಪೆ ಮಗ ಉಂಡನ ತಿಂಡನ ಮಗ ಅಂದು ಪಣ್ಣಪಳು ತುಲೆಯುತ್ತೆ ಅಕ್ಕನಗರು ಪಂಜನಗರು ಕೆಲ ಸುಳ್ಳು ಪಣಪೇರು ಈ ಪುಟ್ಟ ಮದುವೆ ಆಯ್ಬಿಟ್ಟಿಗೆ ಈರೇನ ದೇವರು ಈರೇನ ಪ್ರಾಣ ಈರೇನ ಜ್ಞಾನ ಅಂದು ಪಣಪೇರು ಅವು ಅಂದು ರಾಗಣ್ಣ ಒಂಜಿ ಬಿಟ್ಟು ಕಿಂಕಳೆಗೆ ತುಕ ಏನ ಉದಾರ ಬರಡು ಏನ ಬರ್ಪುಂಡು ಅಮ್ಮ ಅಮ್ಮ ಕಣ್ಣನೆ ಕಿಂಕೇರು ಎಂದು ಪಣಪುರ ತಂದೆ ರಾಗಣ್ಣ ಇಂಕದೇ ಕಿಂಕೇರಂದು ಬರ್ಪುಂಡು ತುಲೆಗೆ ಖಂಡಿತ ಅಪ್ಪಗ ಸುಳ್ಳು ಬನ್ಪುಡು ಅಂದಾಂಡ ಆಯ್ತು ಅರ್ಥ ಇಂಜನ ಅಂತ ಪನ್ನಾಗ ಇದೇ ತುಲೆ ಒಂಜಿ ಬಾಲೆ ಪೆದ್ದನಾಗ ಪುಣ್ಣನಿಗೆ ಇತ್ತನಾಥ ಬೇನೆ ಕೇಪಲ ಬರ್ಪುಜಿಗೆ ಬಾಲ ಈರು ಮಲ್ದನಲ್ಲ ಬೇನೆ ಅನಾಗ ರಾಗಣ್ಣ ಬಾಲೆ ಮಲ್ದರಂದು ಬರ್ಪುಜಿ ಪುದಾರ ಏನ ಬರ್ಪುಣು ಅಮ್ಮ ಬಂಜಿ ಬೇನೆ ಅಪ್ಪನ ಬನ್ಪುಡ ತಂದೆ ರಾಗಣ್ಣ ಬಂಜಿನ ಅಪ್ಪನ ಬರ್ಪುಣ ಒಲ್ಪಲ್ಲ ಅದಕ್ಕೆ ಬನ್ಪುಂಡು ತುಲೆ ರಾಜಕುಮಾರ ಪಣ್ತೇರು ಕಣ್ಣಿಗೆ ಕಾಣುವ ದೇವರು ಅಂದರೆ ಅವು ಅಪ್ಪೆ ಮಾತ್ರಗೆ ಕಟಲ್ದ ಉಲ್ಲಾದಿ ಬನ್ಪುಳು ಭೂತ ಪೂಜೆ ಹೆಂಗೆ ಬೊಡ್ಚು ಮಗ ಖಂಡಿತವಾದ ಹೆಂಗೆ ದರಿದ್ರ ಹೆಜ್ಜಿ ಅದಕ್ಕೆ ದರಿದ್ರ ಜಾರಿ ಕಷ್ಟ ಇಜ್ಜಿ ನಮ್ಮ ಅಪ್ಪೆ ಒಂಜಿ ಬಿಟ್ಟು ನೀರು ಪೇರು ಕೊರ ಪೂಜ ಪತ್ತರದ ಮೂರ್ತಿಗೆ ಬಂಗಾರದ ಮೂರ್ತಿಗೆ ನಮ್ಮ ಏತು ಮಲ್ಲ ಮೂರ್ಕೆರ್ತಲೆ ಅದಕ್ಕೆ ಬಣ ಪೇರು ಪೆತ್ತ ತಾಯಿ ತಂದೋಡೆ ಪೂಜೆ ಮಲ್ತನಲ್ಪ ಕಟಲ್ದ ಅಪ್ಪೆ ಒಂಜಿ ಲೋಟೆ ನೀರು ಕೊಂಡಲ್ಲ ಸ್ವೀಕಾರ ಮಲ್ಪೋರ್ಗೆ ಬಂಗಾರ ಸಮಾನ ಸ್ವೀಕಾರ ಮಲ್ಪೋಲಿಗೆ ಅದಕ್ಕೆ ಅಪ್ಪೆ ಬಣ್ಪುಳು ಮಗ ಹಿಂಗೆ ಯಾವ ದುಡ್ಡು ಬಂಗಾರಲ ಬರುಚು ಅಮ್ಮ ಪೆದ್ದಿ ಅಪ್ಪೆ ನೀನು ದಾಯನಾದ ಕೊನೆ ಮುಟ್ಟ ಪ್ರೀತಿ ತೂಲ ನಿನ್ನ ಇಲ್ಲಡೆ ಯಾನು ಬದುಕೊಳ್ಳುವೆ ಅಂತ ಏತೆಡ್ಡೆ ಶಬ್ದ ಬಣ ಪೇರು ಅದಕ್ಕೆ ಬನ್ಪುಳು ಜನ್ಮದಾತೆ ಮಾತೃದೇವೋಭವ ನನ್ನ ರಡ್ಡಿನೆಯ ದೇವರು ಜನ್ಮದಾತೆ ಪಿತೃದೇವೋಭವ ಅಂತ ಪಣಪನಮ್ಮ ಅಪ್ಪೆನಂಗೆ ಜನ್ಮ ಕೊರಪಾಲು ಆಂಡ ಜಗತ್ತಿನ ತೋಜಾವ ಜನ್ಮ ಕೊರನೆ ಅಮ್ಮೇರಿಗೆ ಅದಾಗ ಒಂಜಿ ಅಮ್ಮೆ ಆಯ್ನೇ ಒಂಜಿ ಗಂಧದ ತುಂಡು ಜಗತ್ತಿಗೆ ತರೆತು ಜಗತ್ತಿಗೆ ಪರಿಮಳ ಕೊರ್ಪಣ ವಿಷಯ ಕೊರ ಪೂಜೆಗೆ ಎನ್ನ ಬಾಲೆ ಬದುಕೊಡು ಎನ್ನ ಬಾಲೆ ಎಡ್ಡೆ ಆವಡು ಎನ್ನ ಸರ್ವಲ್ಲ ಬಾಲೆ ಕೊರಪೆ ಆವಡಂದು ತಾನು 4 ಸಲ ಉಣ್ಪು 2 ಸಲ ಉಣ್ಣಸ ಮತ್ತು ಬಾಲೆಗೆ ಜೀವನ ಕೊರಪೇರಿ ಕಡೆಗೆ ಕೊಂಚ ದಿನ ದೇವರನ್ನ ಕರೆಗೆ ಹೋಗೊಟ್ಟು ನಮ್ಮ ಮಾತೆಲ್ಲ ಸಯ್ಯೋಡು ಗಡ್ಕ ಸೇತು ನಂಡ ಮುನ್ಸಿಪಾಲ್ಟಿಯ ಬೊಕ್ಕೊರಿಯ ಕೊಡಿಯರಿಯ ಊರ್ದಾಗಲ ಕೊಣಪೇರಿ ಸಯ್ಯರಾಜಿ ಕೈಕಾರ ಬುರುಂಡು ಅದಾಗ ಒಂಜಿ ಬಿಟ್ಟು ನೀರು ಕೊರಲ್ಲ ಅಂದ ಎರಡಕ್ಕೆನ್ನ ತಾನೇ ಪುಟ್ಟಿನ ಬಾಲೆಡ ಅಪ್ಪಗ ಅವೇ ಬಾಲೆ ಅಮೇರಿಕಡ ಲಂಡೋಂಡ ಯಾನ್ ಇಂಜಿನಿಯರ್ ಮಲ್ತೆ ಡಾಕ್ಟರ್ ಮಲ್ತೆ ಅನ್ ಫನಿ ಬೆಟ್ಟಿಗೆ ಜಗತ್ತಿಗೆ ಬುಧರ ಮರಳೆತ್ತೆ ಅಂದೆ ಮನುಜ ಬದುಕು ಸಾರ್ಥಕ ಆಪುಜಿಗೆ ಅಪ್ಪಗ ಕಷ್ಟ ಪೊರ್ತುಡು ಒಂಜಿ ಅಮ್ಮೇರಿಗೆ ಒಂಜಿ ತನ್ನ ಅಮ್ಮ ಅಂದು ಪಪ್ಪಾದು ಒಂಜಿ ಬಿಟ್ಟು ನೀರು ಕೊರಂದಂಡ ಎಲ್ಲೆ ಪಪ್ಪ ಸೈತನಲ್ಲ ಎನ್ನ ಪಪ್ಪನ ಆತ್ಮವು ಸತ್ಕತಿ ಬಣ್ಪು ತಿಕ್ಕುಣಿಗೆ ಐಕ್ ಬಣ್ಪೇರು ಜನ್ಮದಾತೆ ಪಿತೃದೇವೋಭವ ಅದು ಬಣ್ಪೇರು ನಿಜವಾದ ತೂಪುಣಂದ ಜನ್ಮ ಕೊರಂಜಿನ ಪಪ್ಪನಗುಲು ವಿಶೇಷವಾದ ದೇವರ ಸಮತುಲೆ ನಮ್ಮ ತಿರುಪತಿಗೋ ಧರ್ಮಸ್ಥಳಗೋ ಯಾವುದು ಮಂಜುನಾಥ ದೇವರಿಗೆ ಒಂಜಾತು ಹಾರನೋ ಒಂಜಾತು ಪೂಜೆ ಮಲ್ಪುವ ದೇವರಾದ ಮಣಪೇರು ಖುಷಿ ಮನ್ ಪೂಜೆ ಖಂಡಿತವಾದ ಪರಿಚಾರ ಅಪ್ಪಗ
ಜನ್ಮ ಕೊರನೆ ಪಪ್ಪ ಒಂಜಿಬಿಟ್ಟು ನೀರು ಕೊಟ್ಟು ನಮ್ಮ ತಾಂಗದ ಬೊಳಿಪೈನ ಜನ ಮೆರಗು ತನ್ನ ಜೋಕಲ್ನ ಒಂಜಿಬಿಟ್ಟು ನೀರು ಬೇರೆ ಸಹಿತನೆಲ್ಲ ಪಣಪೇರಿಗೆ ಎನ್ನ ಮಗನ ನುಪ್ಪದಿಂದ ಎನ್ನ ಮಗನ ಪೇರ್ದಿಂದ ಸಹಿತ್ಯ ಅಂತ ಪಂಡ ಆತ್ಮವು ಸದ್ಗತಿ ಪಣ್ಪಣ ತಿಕ್ಕುಣಿಗೆ ಒಂಜಿ ವೇಳೆ ತಿಕ್ಕಜಿಂದ ಅಂಡ ಎಲ್ಲ ಪಿತೃದೋಷ ಅಂತ ಪಣಪೇರು ಅಂಚ ಜನ್ಮದಾತೆ ಪಿತೃದೇವೋಭವ ಒಂದು ಪಣಪೇರು ಅಂಚ ನಮ್ಮ ಸಾಯಿಬಾಬಾಗೋ ನನ್ನ ಜನ್ಮದಾತೆ ಆಚಾರ್ಯ ಅಂತ ಪಣಪ ನಮ್ಮ ಆಚಾರ್ಯ ಅಂತ ಪಂಡ ಏರು ಕೈ ಪತ್ತಿನ ಅಂಚಿದ ಕಂಡನರ್ಲ ಅಥವಾ ಕಲ್ಪೈನ ಗುರುವರಿಯರಿಗೆ ನಮ್ಮ ಸಾಯಿಬಾಬಾಗ ಚಲಿಕೆ ಜಾತೆ ಬಾಬಾ ಕಿ ಜೈನ್ ಶಬರಿಮಲೆ ಯಾತ್ರಾ ಮಲ್ಪ ಸ್ವಾಮಿ ನಾಯಿ ಸ್ವಾಮಿ ಪುಚ್ಚ ಸ್ವಾಮಿ ಎಂದು ಪಣ್ಣೊಂದು ಬತ್ತ ನಮ್ಮ ಯಾವತ್ತು ನಾಯಿ ಸ್ವಾಮಿ ಆಪೂಜ ಸ್ವಾಮಿ ಪುಚ್ಚ ಸ್ವಾಮಿ ಆಪೂಜ ಅರ್ಥ ಇಂಚಿನ ಅಂತ ಪಣ್ಣಾಗ ಹೇಸಿ ದಿನಪುನವು ನಮ್ಮ ಕಾರ್ ತಿರ್ತಿರೋದು ಏಪಲದುಲೆ ನಮ್ಮ ಚಪ್ಪಲಿಗೆ ಬಂಗಾರ ಮುಚ್ಚಗ ಚಪ್ಪಾಲಿಗೆ ಬೊಳ್ಳಿನ ಮಲ್ಪಲೆ ಅವನು ಮಂಡ್ಯದ ದೀವರ ಆಪುಣ ಮಂಡ್ಯದ ದೀಪನಿಗೆ ಟೊಪ್ಪಿ ಎಂದು ಪಣಪ ನಮ್ಮ ಕಾರು ಪಣ್ಣೆಗೆ ಚಪ್ಪಲದ ಮಣ್ಪುಣ ತಂದೆ ಬಂಗಾರದ ಮಂಡ್ಯ ದೀವರ ಸಾಧ್ಯ ಚಪ್ಪಲ್ ಅಂಚೆನಿ ನಾಯಿ ಸ್ವಾಮಿ ಎಂದು ಅರ್ಥ ಇಂಚಿನ ದೇವ್ರ ಪಣಪೇರಿಗೆ ಶಬರಿಮಲೆ ದೇವರು ಯಾವತ್ತು ನಮ್ಮ ಜನ್ಮ ಕೊರಿನ ಪೆದ್ದಿ ಅಪ್ಪೇನು ಕೈಪತ್ತಿನ ಬಡಿದಿನ ಬಿಡ್ದು ಶಬರಿಮಲೆ ಯಾತ್ರಾ ಮಲ್ಪಳ ಅಂತ ಬಂತುಜೇರಿ ಧರ್ಮೋಡು ಆರ್ದಾದ ಬಂತೀರಿ ಸಿದ್ಧಿ ಮಲ್ಪರಿಗೋಸ್ಕರ ದೂರ ಬೋತುಣ ಐತೆ ಅರ್ಥ ಇಂಚಿನ ಒಂದು ಅಗ್ನಿ ಸಾಕ್ಷಾತ್ ಆಳಿ ಕಟ್ಟುವ ನಮ್ಮ ಸರ್ವಲ್ಲ ತ್ಯಾಗ ಮಲ್ಪುಳಿ ಬುಡೈತಿ ಆಯ್ನಲ್ಲ ಅಪಗ ಎನ್ನ ಕಡನೆ ಶಬರಿಮಲೆ ಯಾತ್ರೆ ಮಲ್ಪೇರ ಪಡೆದು ಮೀದು ಪೊರ್ಲ ಗಂಟಡು ಅಡಿಗೆ ಮಲ್ತು ಬಳಸುವಲ್ ಆಣ ನಮ್ಮ ಅವೇನು ಉಣ್ ಪೂಜಾ ಯಾವುದು ಹೋಟೆಲ್ ಮಂತ್ರ ಅಡಿಗೆ ಉಂಟು ಹೋಟೆಲ್ದಾಗ ಸಾಂಬಾರು ದಿಕ್ಕುಜೇರಿ ತರಕಾರಿ ದಿಕ್ಕುಜೇರಿ ಮೀ ಪೂಜೇರಿ ಅಣ್ಣ ಅವು ಅಮೃತ ಬುಡಿದಿ ಮಲ್ತಿನ ಅಮೃತ ಅನಮೃತ ಅಂತ ಪಣಪ ನಮ್ಮ ಖಂಡಿತ ಮೂರ್ಖತನ ಬುಡಿದಿ ಆಯ್ನೋಲು ಉಣಸು ಮಂತದು ಒಂದು ಎಲ್ಲೆ ಬಾಲೆ ಕಾಪುಡು ಎನ್ನ ಅಪ್ಪೇರು ಬರ್ಪೇರು ಎನ್ನ ಪಪ್ಪ ಬರ್ಪೇರು ಅಂದ್ರೆ ನಿಷ್ಕಲ್ಮಶ ಭಾವನೆ ಇಲ್ಲಾಡ ಕಾಪುಣಿಗೆ ಆ ಬಾಲೆಗೆ ಪ್ರೀತಿ ಪೂಜ ಯಾವುದೋ ಟೆಂಟ್ ಬಾಡಿ ಎತ್ತದು ಶಬರಿಮಲೆ ಯಾತ್ರೆ ಮಲ್ಪುವ ಖಂಡಿತವಾದ ದೇವ ಧರ್ಮಡ ಅವುತ್ತಮ್ಮ ಆ ಬಾಲೆಗೆ ಪ್ರೀತಿ ಕೊರದು ಆ ಬುಡಿದಿ ಮಂತ್ರ ಉಣಸನು ತಿಂದು ಶಬರಿಮಲೆ ಯಾತ್ರೆ ಮಲ್ತನ್ನ ಖಂಡಿತವಾದ ದೇವರು ಮೆಚ್ಚುವರು ಅವನು ನಿಜವಾದ ಯಾತ್ರೆಗೆ ಫಲ ತೆಕ್ಕೊಂಡು ಅವಿನ ಬಿಡ್ದು ಯಾವುದೋ ಅಂಧಕಾರದ ಭಕ್ತಿ ಮೆಳ್ತಿ ಬಿಟ್ಟಿಗೆ ಕಪ್ಪು ಹಂಗೆ ಬಾಡ್ದು ಮಾಲವಾಡಿ ಬಿಟ್ಟು ಶಬರಿ ಯಾತ್ರೆ ಅಂದು ಮಲ್ಪೋಲಿ ಯಾವ ಶಬರಿ ಭಕ್ತ ಅಂದ ಆ ಪೂಜೆಗೆ ಅಂಚೆನೆ ಮೂಲ ಹೊರೊಂದು ಬತ್ತೇರು ಜನ್ಮ ಕೊರಂಜಿನ ಪಪ್ಪಗೋ ಅಮ್ಮಗೋ ಕೈಪತ್ತಿನ ಕಡಂಜಗೋ ಪೂಜೆ ಮಲ್ತದು ಯಾವ ದೇವಸ್ಥಾನ ಬೋಲೆ ಯಾವ ದಾನ ಧರ್ಮ ಮಲ್ಪಲೆ ಅದಾಗ ದೇವರು ಪರಿಪೂರ್ಣವಾದ ಸ್ವೀಕಾರ ಮಲ್ಪೇರಿಗೆ ಏರಾನೆಗಳು ಕೊನೆ ಮುಟ್ಟ ಜನ್ಮ ಕೊರಿನ ಅಪ್ಪೇನು ಪೂಜೆ ಮಲ್ಪೇರ ಜನ್ಮ ಕೊರಿನ ಅಮ್ಮೇರಿಗೆ ತರ ದುಡ್ಡು ಬರ್ಚಾರಿಗೆ ಬಂಗಾರ ಬರ್ಚಿ ಆಸ್ತಿ ಪಾಸ್ತಿ ಬರ್ಚಿ ಕಡೆಗೆ ಪ್ರೀತಿನ ಒಂಜಿ ಬಿಟ್ಟು ನೀರು ಸೇವೆ ಪೇರು ಕೊರ್ಪೇರ ಆ ಇಲ್ಲಡು ಯಾವತ್ತು ದೇವರು ಬತ್ತುಕೊಳ್ಳುವೇರಿಗೆ ಆ ಇಲ್ಲಡು ಈ ಎನ್ನ ಇಲ್ಲ ಬರೋಚ ಮಕ್ಕಳ ಇಲ್ಲಡು ಯಾನು ಬತ್ತುಕೊಳ್ಳುವೆ ಎಂದು ಪಣಪೇರಿಗೆ ಐಕೆ ಪಣಪೇರು ಗುರುವಿನ ಗುಲಾಮ ನಾಗುವ ತನಕ ದೊರೆಯದಣ್ಣ ಮುಕುತಿ ಎಂದು ಪಣಪೇರು ಗುರುವಿನ ಗುಲಾಮ ಅಂದು ಪಣ್ಣದಾದ ಅಪ್ಪೆಮ್ಮಗ ನಮ್ಮ ಜೋಕಲಾದ ದೇವರಿಗೆ ನಮ್ಮ ಭಕ್ತಿ ಆದಿತ್ತು ಅಂಡ ಅದಾಗ ದೇವತಾ ಅನುಗ್ರಹ ನಮ್ಮಕ್ಕೆ ಯಾವತ್ತು ಅನುಗ್ರಹ ತಿಕ್ಕಣು ಮನ್ಪಂಜ ಉದ್ದೇಶ ಬತ್ತೊಂದು ಇನ್ನಿತ ದಿನ ಸಾಯಿನಾಥ್ ಪುರತವನ್ನು ಬತ್ತಂಡು ಸಾಯಿನಾಥ ದೇವಸ್ಥಾನ ಮಂಡಲಿದ ಒಂದು ವಿಶೇಷವಾದ ಮಂಡಳಿ ನಿರ್ಮಾಣ ಮತ್ತು ಇನ್ನಕ್ಕೆ 18 ವರ್ಷ ಕರೆಯಂಡು ಸರ್ವೇರ್ನ ಹಿತಕ್ಕೋಸ್ಕರವಾದ ಸರ್ವೇರ್ನ ಶಾಂತಿಗೋಸ್ಕರವಾದ ಸಾಮೂಹಿಕವಾದ ಶ್ರೀ ಸತ್ಯನಾರಾಯಣ ದೇವರನ್ನ ಪೂಜೆ ನಮ್ಮ ದೀತುಲ್ಲೇರು ಇನ್ನಿತ ದಿನ ಎಷ್ಟೋ ಜನಕಲು ತನ್ನಡ ನಚ್ಚಿನ ಅನ್ನದಾನ ಸೇವೆ ಪೂತ ಪೂಜೆ ಯಾವುದೋ ಸ್ವರೂಪದ ಸೇವೆ ಭಾಗಿಯಾತೇರು ಎಂಗೀರಕ್ಕೆ ತಿರಿಜಿನ್ನಾಂಡ ಸರ್ವೇ ದೇವರಿಗೆ ಸರ್ವ ತೇರಿನ ಶಕ್ತಿ ಇಲ್ಲ ಉಂಡಿಗೆ ಕೊರನಂಜಿನ ಮಾತ ಭಕ್ತಿಯನ್ನ ಅಗಲಂಗಲ ಸಂಸಾರ ಜೀವನದ ದುಃಖ ದುಮ್ಮಾನ ಬೇನೆ ಬೇಸರ ನಂಗೆ ಪಂಡ್ರ ಅಸಾಧ್ಯ ಸರಿವಿಲ್ನ ತೆರಿನಂಚಿನ ವೈಕುಂಠಾಧಿಪತಿ ನಾರಾಯಣ ದೇವರು ಸರ್ವ ಸದ್ಭಕ್ತಿಯರನ್ನ ಸೇವಿನ ಸ್ವೀಕಾರ ಮಲ್ತೊಂದು ಇನ್ನಿಕ್ ಸಾಯಿನಾಥ ಮಂಡಲಿದ ಎಂಚಿನ ಮಾತ ಉದ್ದೇಶದ ಮಾತವಲ್ಲ ನಾ ಕೈಗೂಡಾದು ಮಾತ ಸದ್ಭಕ್ತಿಯರನ್ನ ಕಷ್ಟವನ್ನು ಪರಿಹಾರ ಮಲ್ತದು ಸೇತನ ಬತ್ತನ ಮಾತ ಅಭಿಷ್ಟವನ್ನು ಸಿದ್ಧಿ ಮಲ್ತದು ಆಯ್ತೋಟು ನಿಗಲಲ್ಲ ಆ ದೇವರ ಸಂಸಾರ ಜೀವ ಸರ್ವ ಕಷ್ಟವನ್ನು ಪರಿಹಾರ ಮಲ್ತದು ಸರ್ವೇ ಜನ ಸಿಗಿನೋ ಲೋಕ ಸಮಸ್ತ ಮಂಗಲಾನಿ ಪಂಪಲಕನೆ ಮಾತ್ಯನ ಬದುಕೊಡು ಮಂಗಲ ಮಲ್ಪಡುವ ಪಣದು ನಮ್ಮ ಮಾತೆಲ್ಲ ಒಟ್ಟಗಾದು ಆ ಮಂಟಪ ಮಧ್ಯೆ ಐಕ್ಯ ವಾయింಚಿದನ ಮಂಟಪ ಮಧ್ಯೆ ಅಲಂಕೃತ ವಾయింಚಿದನ ಒಡೆಯ ಶ್ರೀನಿವಾಸ ದೇವರ ಪಾದ ಮುದಲಿಗೆ ಶ್ರದ್ಧೆಡ ಭಕ್ತಿನ ಮಾತೆಲ್ಲ ಓಂ ನಮೋ ನಾರಾಯಣ ಮಲ್ಪಜನ ಅಷ್ಟಾಕ್ಷರ ಮಂತ್ರ ಮುಖ್ಯನವಾದ ಕತೆಗೆ ಮುಕ್ತಾಯ ಮಲ್ಪ ಮಾತ್ರೆಗಳ ಕಥ ಕೇಂದ್ರ ಸಾಧ್ಯಜಿ ಅಪಗ ಅಷ್ಟಾಕ್ಷರಿ ಮಂತ್ರ ಓಂ ನಮೋ ನಾರಾಯಣ ಪುನರಪಿ
ಅಷ್ಟಾಕ್ಷರ ಮಂತ್ರವನ್ನು ಪಠನ ಮಂತ್ರನಲ್ಪ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ಬರ್ಪುಣಿಗೆ ಸರ್ವೇ ಜನ ಸುಖಿನೋ ಲೋಕ ಸಮಸ್ತ ಸನ್ಮಂಗಲಾನಿ ಬರ್ಪಳಗನೆ ಸರ್ವೇರನ ಬಾಳುಗಳ ಭಗವಂತೆ ಎಡ್ಡೆಪ್ಪದ ಅನುಗ್ರಹ ಮಲ್ಪಡು ಅಂತ ಪಣ್ಣದು ನಮ್ಮ ಪುನೊಂದ್ಸಲ ಪದರಾಡು ಸಲ ಅಷ್ಟಾಕ್ಷರಿ ಮಂತ್ರ ಓಂ ನಮೋ ನಾರಾಯಣ ಮನ್ಪಂಜನ ಮಂತ್ರನು ಶ್ರದ್ಧೆಡು ಭಕ್ತಿಡು ಪಣ್ಣದು ದೇವರನ ಪಾದಕ್ಕೆ ಅರ್ಪಣ ಮಲ್ಪುಗ. ಓಂ ನಮೋ ನಾರಾಯಣಾಯ ನಮಃ. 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 ಆರಾಧ್ಯ ಮೂರ್ತಿ ಭೂವೈಕುಂಠಾಧಿಪತಿ ಲಕ್ಷ್ಮೀ ರಮಣ ಸ್ವಾಮಿ ದೇವತಾಭ್ಯೋ ನಮಃ. ಅಷ್ಟಾಕ್ಷರಿ ವೆಂಕಟೇಶೋ ವಾಸುದೇವ ಪ್ರದ್ಯುಮ್ನೋತ ವಿಕ್ರಮ ಶಂಕರ್ಷೋ ದಿಶೇಷಾಧಿಪತಿರೇವಚ ಜನಾರ್ದನೋ ಪದ್ಮನಾಭೋ ವೆಂಕಟಾಚಲವಾಸನ ಷಷ್ಟಿಕರ್ತೋ ಜಗನ್ಮಾತಾ ಮಾಧವೋ ಭಕ್ತವತ್ಸಲ ಗೋವಿಂದಂ ಗೋಪತೆ ಕೃಷ್ಣಂ ಕೇಶವ ಗಡಧ್ವಜಾ ವರಾಹೋ ಶ್ರೀಧರ ಪುಂಡರೀಕಾಕ್ಷ ಸರ್ವದೇವಾಸುತೋಹರೆ ನಾರಸಿಂಹ ಮಹಾಸಿಂಹ ಸೂತ್ರಕಾರ ಪುರಾತನ ರಾಮನಾಥೋ ಮೈಭರತ ಭೂಧರ ಪುರುಷೋತ್ತಮ ಚೋಳಾಪುತ್ರೋ ಪ್ರಿಯಾ ಶಾಂತೋ ಬ್ರಹ್ಮಧೀನಾ ವರಪ್ರದಾ ಶ್ರೀನಿಧಿ ಸರ್ವಭೂತಾನಂ ಭಯಕೃದ್ವೇನಾಶನ ಶ್ರೀರಾಮೋ ರಾಮದ್ರೇಶ ಭವ ವಂದೇಕಮೋಚಕ ಭೂತವಾಸೋ ಗಿರಿವಾಸೋ ಶ್ರೀನಿವಾಸೋ ತ್ರಿಪತಿ ಅಚ್ಯುತಾನಂದ ಗೋವಿಂದ ವಿಷ್ಣು ವೆಂಕಟನಾಯಕ. ಓಂ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧೂದನ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜ ಶ್ರೀಯಾಯ ಕಾಂತಾಯ ಕಲ್ಯಾಣ ನಿಧಿಯೇ ನಿಧಿಯೇತಿನ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಲಂ. ಓಂ ಶಾಂತಿ ಶಾಂತಿ ಶಾಂತಿ. ವಿಶ್ವಂಬರಮತಿ ಭೂವೈಕುಂಠಾಧಿಪತಿ ಲಕ್ಷ್ಮೀರಮಣ
ಸಾಯಿನಾಥ್ ಮಿತ್ರ ಮಂಡಲದ 12ನೇ ವರ್ಷದ ಈ ಸತ್ಯನಾರಾಯಣ ಪೂಜಾದ ಉತ್ಸವ ಬೈದಿನ ಸರ್ವ ಧರ್ಮದ ಭಗವದ್ ಭಕ್ತರಿಗೆ ಸ್ವಾಗತ ಸುಸ್ವಾಗತ. ಅಂಚನೆ ಪರಮ ಪೂಜ್ಯವಾದ ಪುನಶ್ಚಿತ್ತನ ಮಹಾಗಣಪತಿ ದೇವರಿಗೆ ನೀಟಪ್ಪ ಅಡ್ಡೋನ್ ಬೂರೊಂದು ನಂಗೆ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೂವದ ಜಕ್ಕೆಲ್ಲು ಕುಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ತು ಕಾಪುದೀತು ಕಾತೊಂದು ಬೈದಿನ ಕಾರ್ನಿಗದ ಸರ್ವ ಚಿತ್ತೊಳಗೆ ತೆರತಕ್ಕ ಒಂದು ನಂಗೆ ಸಂಸ್ಥದ ಆರಾಧ್ಯ ಮೂರ್ತಿಯಾದ ಪುನಶ್ಚಿತ್ತನ ಶಿರಡಿದ ಸಾಯಿಬಾಬಾ ದೇವರಿಗಳ ಅಡ್ಡ ಬೂರೊಂದು ಅಂಚನೆ ಸತ್ಯತ್ತಿನ ಚಿತ್ತನ ದೇವರು ಸತ್ಯನಾರಾಯಣ ದೇವರಿಗಳ ತರೆ ತಗ್ಗ ಬಂದು ಇಣಿತ್ತ ಈ ಅಂಜಿ ಎಲ್ಲೆ ಮಟ್ಟದ ಧಾರ್ಮಿಕ ಸಭೆಯನ್ನು ಪ್ರಾರಂಭ ಮಲ್ತೊಂದುಲ್ಲ. ಆತ್ಮೀಯರ 12ನೇ ವರ್ಷದಿಂಚಿ ಈ ಸತ್ಯನಾರಾಯಣ ಪೂಜೆ ಈ ಸಂಸ್ಥೆ ಹಿಡಿದು ನಡತುಂಪು ಒಂದುಂಡು ದಾಯಿಗೆ ಬಂಡ ಸಂಸ್ಥೆಡು ಇತ್ತಿನ ಚಿತ್ತನ ಮಾತ ಸದಸ್ಯರು ಒಟ್ಟು ಕೂಡ್ದು ಸಮಾಜೋಡು ಕೆಲಸ ಮಲ್ಪುಣ ಚಿತ್ರನೊಂಜಿ 4 ಜನಕ್ಕೂ ಗುರುತಿಸಾರೆ ಅಗಲಿಗೆ ಮಲ್ಪುಣ ಚಿತ್ರನೊಂಜಿ ಗೌರವ ಪುರಸ್ಕಾರದೊಟ್ಟಿಗೆ ಇನಿತ ದಿನೊಟ್ಟು ಈ 15 ಆಗಸ್ಟ್ ದಿನೊತ್ತಾನಿಯೇ ಮಾತ ಭಗವದ್ ಭಕ್ತರು ಒಟ್ಟು ಕೂಡ್ದು ಆ ಸತ್ಯನಾರಾಯಣ ದೇವರನ ಕಥೆನಿಕೆಯಿಂದ ಪ್ರಸನ್ನವಾದ ಆ ಸತ್ಯನಾರಾಯಣ ದೇವರನ ಪ್ರಸಾದ ಪತ್ತೊಂಬೋಡು ಪನ್ಪುಣ ಚಿತ್ರನ ಕೆಲಂಜಿ ಮಲ್ಲ ಆಸೆ ಐಕ್ ಬೈದಿನ ಮಾತ ಭಕ್ತರಿಗೆ ಕೊಡೋರ ನೊನೊರ ಸೋಲೆತದು ಸೊಲ್ಮೆಲು ಅಂಚನೆ ಇನಿತ ದಿನೊಟ್ಟು ಧಾರ್ಮಿಕ ಸಭೆಕ್ ನಂಗೆ ಭಿನ್ನರಾದ ಬೈದಿನ ಚಿತ್ರ ವ್ಯಕ್ತಿಲು ಸನ್ಮಾನ್ಯ ಶ್ರೀಯುತ ಆನಂದ್ ಶೆಟ್ಟಿ ಯಕ್ಕರ್ ಅಂಚನೆ ಶ್ರೀಯುತ ಅಜಿತ್ ಎಸ್ ಶೆಟ್ಟಿ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಅಂಚನೆ ಸನ್ಮಾನ್ಯ ಶ್ರೀಯುತ ಹರೀಶ್ ಶೆಟ್ಟಿ ಶ್ರೀಯುತ ಸುಂದರ್ ಶೆಟ್ಟಿ ಶ್ರೀಯುತ ಸಂತೋಷ್ ಶೆಟ್ಟಿ ಶ್ರೀಯುತ ಸತೀಶ್ ಶೆಟ್ಟಿ ಮೊಗಲು ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಕುಲ್ಲೋಡಂದೆ ಅನ್ನೋ ವಿನಂತಿ ಮಲ್ತೊಂದುಲ್ಲೆ ಸಂಸ್ಥೆದ ಮಾತ ಸದಸ್ಯರು ಒಟ್ಟು ಕೂಡುದು ಬತ್ತಿನ ಬಿಣ್ಣೆರಿಗೆ ದಯಮಲ್ತದ ಎದುರ್ದ ಪೀಠೊಡು ಬಾಲಗೌಡಂದು ವಿನಂತಿ. ಅಂಜನೆ ಶ್ರೀಯುತ ಸೂರಜ್ ಸದಾಶಿವ ಪೂಜಾರಿ ಮೇರ್ಲ ದಯಮಲ್ತದ ಮಿತ್ತ ಚಾವಡ್ಡಿ ಬತ್ತದ ಗುಲ್ಲೋಡಂದೆ ಅನ್ನು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಇನಿತ್ತ ಪುರೋಹಿತರು ಶ್ರೀಯುತ ಪ್ರಕಾಶ್ ಭಟ್ರಲ ದಯಮಲ್ತದ ದುಂಬ ಚಾವಡಿ ಬತ್ತು ಕುಲ್ಲೋಡೊಂದು ವಿನಂತಿ. ಅಂಚನೆ ಸಂಸದ ಅಧ್ಯಕ್ಷರು ಮೋಹನ್ ಸಾಲಿಯನ್ಲ ಅಧ್ಯಕ್ಷ ಸ್ಥಾನವನ್ನು ಇನಿತ್ತ ಈ ಧಾರ್ಮಿಕ ಸಭೆದ ವಹಿಸೋನೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಹೋಟೆಲ್ ಮಾಲಕೇರಿ ಶ್ರೀಯುತ ಶೈಲೇಶ್ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತು ಕುಲ್ಲೋಡೊಂದು ವಿನಂತಿ ಮಲ್ತೊಂದುಲ್ಲೇರು. ಮಾಡರ್ನ್ ಕ್ಯಾಫೆದ ಮಾಲಕೇರಿ ಶ್ರೀಯುತ ಶೈಲೇಶ್ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತು ಕುಲ್ಲೋಡೊಂದು ವಿನಂತಿ. ಅಂಚನೆ ಕಾರಣಾಂತರೊಡ್ದು ಸುಂದರ್ ಶೆಟ್ರಿಗೆ ನಮ್ಮಂಟು ಬರ್ರಾಯ್ಜಿ ಈ ಒಂಜಿ ಎಲ್ಲೆ ಮಟ್ಟದ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಬತ್ತಿನ ಬಿನ್ನೆರನೊಟ್ಟಿಗೂ ನೆರವೇರಿಸೊಂದುಲ್ಲ. ಆತ್ಮೀಯರ ಒಂಜಿ ಕಾರ್ಯಕ್ರಮ ಮಲ್ಪೊಂಡು ಖಂಡಿತವಾದ ನಮ್ಮ ಮಾತಿರ್ಲ ಪನ್ಪ ಒರಿಯಾಡ ಆಪಿನ ಚಿತ್ತ ನಾವು ಕೆಲಸ ಹತ್ತಿ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಅದು ಒಟ್ಟು ಕೂಡ್ದು ಒಂಜಿ ಕಾರ್ಯಕ್ರಮಕ್ಕೂ ಬಲ ಕೊರಿಯರಂದ ಖಂಡಿತವಾದ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲಾದು ಮೂಡ್ದು ಬರ್ಪಿನ ಪಾತ್ರ ಸತ್ಯ ಆ ಪೊರ್ತುಗು ಇನಿತ್ತ ಈ ಸತ್ಯನಾರಾಯಣ ಪೂಜೆಗಳ ನಂಗೆ ಹಲವು ಕೊಡುಗೈದಾನಿಲು ಇಲ್ಲೇರಿ ಅಂಡ ವಿಶೇಷವಾದ ಇನಿತ ನಮ್ಮನ್ನ ಬಿನ್ನೆರಿಗೆ ನಿಗುಲೊಂಜಿ ಜೋರಾಯಿನ ಕೈತಾಟಿ ಬೊಟ್ಟು ನಾನು ವಿನಂತಿ ಮಲ್ತೊಂದುಲ್ಲೆ. ಬತ್ತಿ ಬಿನ್ನೆರಿಗೆ ನಮ್ಮ ಇಲ್ಲಡ ಊರ್ದೆಲ್ಲ ನಮ್ಮ ತುಳುನಾಡ್ದೊಂದು ಸಂಸ್ಕೃತಿ ಬಂದ್ಪುರು ಬತ್ತಿ ಬಿನ್ನೆರಿಗೆ ನೀರ ಪೀರ ಬೆಲ್ಲ ನೀರು ಕೊರ್ದು ಎತ್ಕೊಂಡು ನಚ್ಚಿತ್ತಿನ ಕ್ರಮ ಬೊಂಬೈಡ್ ಇಂಚ ಎದ್ಕೊಂಡ್ರ ಆಪುಜಿ ಐಕಾದ್ ಒಂಜಿ ಮಾನಾದಿಗೆದ ಚಾವಾಡಿಡ್ ಪೂತ ಗುಚ್ಚೆ ಶಾಲ್ ಐತೊಟ್ಟಿಗೆ ನೆಂಪುದ ಕಾಣಿಗೆ ಕೊರ್ದು ನಮ್ಮ ಬಿನ್ನೆರಿಗೆ ಎದ್ಕೊಂಡು ಹಚ್ಚಿತ್ತಿನ ಒಂಜಿ ಕ್ರಮ ಉಂಟು. ಆ ಪೊರ್ತುಗು ಸುರುಕು ಸನ್ಮಾನ್ಯ ಶ್ರೀಯುತ ಆನಂದ್ ಶೆಟ್ಟಿ ಎಕ್ಕಾರಿಗೆ ಮೋಹನ್ ಸಾಲಿಯನ್ ಅಂಚನೆ ಸುರೇಶ್ ಮಗುವೀರ ಒಟ್ಟು ಕೂಡುದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ. ಆನಂದ್ ಶೆಟ್ಟಿ ಎಕ್ಕಾರ್ ಕಾರ್ಯಾಧ್ಯಕ್ಷರು ಬಂಟರ ಸಂಘ ಡೊಂಬೆಲಿ ಪ್ರಾದೇಶಿಕ ಸಮಿತಿ ಅಂಚನೆ ಬಹುಶಃ ಅರ್ನ ಪರಿಚಯ ಪಂಪಿನ ಅಗತ್ಯ ಹೆಜ್ಜೆ ಅಂದ್ ದಯಬಂಡ ಇನಿತ್ತ ದಿನೊಟ್ಟು ಡೊಂಬೆಲಿ ಪನ್ಪುನ ಚಿತ್ತಿನ ಪರಿಸರಡು ನಿಮ್ಮಲ್ಲ ಸಮಾಜ ಸೇವಕ್ಕೆ ಉದ್ಯಮಿ ಅಂಚನೆ ಹಲವು ಸಂಘ ಸಂಸ್ಥೆದೊಟ್ಟಿಗೂ ಮಾತ ಕೆಲಸವನ್ನು ಬಂದು ಹೋಗಿನ ಚಿತ್ರ ಮಹಾನ್ ಗಣ್ಯ ವ್ಯಕ್ತಿ ಬಂಡಲ ತಪ್ಪ ಬಂದು ಶ್ರೀಯುತ ಆನಂದ್ ಶೆಟ್ರಿಗೆ ಒಂದು ಗೌರವ. ಅಂಚನೆ ನಡೊಂಜಿ ಬಿನ್ನೆ ಸನ್ಮಾನ್ಯ ಶ್ರೀಯುತ ಅಜಿತ್ ಶೆಟ್ಟಿ ಮೇರೆಗೆ ಮಾನಾದಿಗೆ ಕೊರ್ರೆ ಶ್ರೀಯುತ ಅರುಣ್ ಶೆಟ್ಟಿ ಬಕ ಮೋಹನ್ ಸಾಲಿಯನ್ರು ಜೊತೆ ಅದು ಗೌರವ ಕೊಡೊಂದು ವಿನಂತಿ ಮತ್ತೊಂದುಲ್ಲೆ. ಹೋಟೆಲ್ ಉದ್ಯಮಿ ಅಂಚನೆ ಹಲವು ವರ್ಷದಿಂಚಿ ಸಂಸ್ಥೆ ಬತ್ತದು ತನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು ಅಜಿತ್ ಶೆಟ್ಟಿ ಅರೆಗ್ಲ ತುಂಬು ಹೃದಯದ ಸ್ವಾಗತ ಸುಸ್ವಾಗತ. ಆದ್ಮೇಲೆ ಜೋರಾಯನ ಕೈ ತಾಟಿದಾರಿಗೆ ಸ್ವಾಗತ ಮಾಡ್ಕೊಡೋದು ವಿನಂತಿ ಮತ್ತೊಂದುಲ್ಲೆ.
ಅಂಚನೆ ನನಂಜಿ ವಿಣ್ಣೇರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಉಪ ಕಾರ್ಯಾಧ್ಯಕ್ಷರು ಡೊಂಗೋಲಿ ಬಂಟರ ಸಂಘ ಪ್ರಾದೇಶಿಕ ಸಮಿತಿ ಮೇರೆಗೆ ಮನದಿಗೆ ಮಲ್ಪರೆ ಮೋಹನ್ ಪೂಜಾರಿ ಅಂಚನೆ ಆನಂದ್ ಶೆಟ್ಟಿ ದಯಮಲ್ತದ್ದು ಒಟ್ಟುಗೂಡುದು ಅವರಿಗೆ ಗೌರವ ಕೊರಡಂದೆ ವಿನಂತಿ ಮಲ್ತೊಂದುಲ್ಲೆ ಬತ್ತಿನ ಬಿಣ್ಣೇರಿ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಒಂಜಿ ಹೋಟೆಲ್ ಉದ್ಯಮಿ ಅಂಚನೆ ಮಾಮಲ್ಲ ಸಮಾಜ ಸೇವಕರು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ತನ್ನ ದಾನವನ್ನು ಕೊರದು ಪೊರ್ಲ ಗಂಟೆ ಕಾರ್ಯಕ್ರಮವನ್ನು ನೆರವೇರಿಸುವ ಚಿಂತನ ಗಣ್ಯರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ವಂದನೆ ಅಂಚನೆ ಶ್ರೀಯುತ ಸೂರಜ್ ಸದಾಶಿವ ಪೂಜಾರಿ ನಮ್ಮ ನಟ್ಟುಲ್ಲೆಗೆ ಅರೆಗ್ ಮನದಿಗೆ ಮಲ್ಪಾರೆ ಶ್ರೀಯುತ ಸುರೇಶ್ ಮಗುವೀರ ಅಂಚನೆ ಮೋಹನ್ ಸಾಲೇನ ಒಟ್ಟುಗೂಡುದರಿಗೆ ಗೌರವ ಕೊರಡಂದೆ ವಿನಂತಿ ಮಲ್ತೊಂದುಲ್ಲೆ ಈ ಸಂಸ್ಥೆ ಕಟ್ಟನಾಗ ಒಟ್ಟುಗೂಡುದು ತನ್ನ ಪೊಲಬನು ಈ ಸಂಸ್ಥೆಗೆ ಕೊಡ್ತಿನ ಚಿತ್ತನ ಸನ್ಮಾನ್ಯ ಶ್ರೀಯುತ ಸೂರಜ್ ಸದಾಶಿವ ಪೂಜಾರಿ ಆತ್ಮೀಯರ ಅರೆಗ್ಲ ಸ್ವಾಗತ ಸುಸ್ವಾಗತ ಕರಿನ ಮೂಜಿ ವರ್ಷದಿಂಚಿ ನಮ್ಮನೊಟ್ಟುಗಿದ್ದು ನಮ್ಮ ಸಂಸ್ಥೆಗೆ ಸಹಾಯ ಮಲ್ತೊಂದುಲ್ಲೇರಿ ಅರೆಗ್ಲ ವಂದನೆ ಅಂಚನೆ ನನಂಜಿ ಹೋಟೆಲ್ ಉದ್ಯಮಿ ಅಂಚನೆ ಡೊಂಗೊಲಿಡಿ ಸುಪ್ರಸಿದ್ಧವಾದ ಪುನಃ ಹೋಟೆಲ್ ಮಾಡರ್ನ್ ಕೆಫೆದ ಮಾಲಕೇರಿ ಶ್ರೀಯುತ ಶೈಲೇಶ್ ಶೆಟ್ರಿಗ್ಲ ಸ್ವಾಗತ ಸುಸ್ವಾಗತ ಅರೆಗ್ ಗೌರವ ಮಲ್ಪರೆ ಶ್ರೀಯುತ ಸುರೇಶ್ ಎನ್ ಬಿ ಅಂಚನೆ ವಸಂತ್ ಶೆಟ್ರಿ ಒಟ್ಟುಗೂಡುದು ಶೈಲೇಶ್ ಶೆಟ್ರಿಗೆ ಮಾನಾದಿಗೆ ಕೊರಡಂತ ವಿನಂತಿ ಮಲ್ತೊಂದುಲ್ಲೆ ಆತ್ಮೀಯರಲ್ಲಿ ಜೋರಾಯಣ ಕೈತಾಟಿ ವಂದನೆ ವಂದನೆ ಭಟ್ರಿಗೆ ಕಾಂಡದ ಹೊರತುಗೆ ಸನ್ಮಾನ ಆಚರಣೆ ಭಟ್ರನ ಆಶೀರ್ವಾದ ಇಂಗ್ಲೆ ಗಾಪಲ ಮಲ್ಲೆ ಅಂಚನೆ ನನಕು ಮಲ್ಪನ ಚಿತ್ರ ಮಲ್ಲ ಕಜ್ಜೆ ಗೌರವ ಅರ್ಪಣೆ ಆತ್ಮೀಯ ಹಲವು ಸಮಾಜ ಸೇವಕರುಳ್ಳೇರಿ ಐಟ್ ಗೆಂತದು ಸಮಾಜ ಸೇವಕರಿಗೆ ಎಂಗುಲು ಮುಲ್ಪ ಗೌರವ ಅರ್ಪಣೆ ಮಲ್ಪುವ ವರ್ಷಲ ಐಟ್ ಈ ಸತ್ತಿದ ಎಂಗಲ ಸನ್ಮಾನ ಮೂರ್ತಿಯ ದುಪ್ಪುನ ಶ್ರೀಯುತ ಸುಧಾಕರ್ ಶೆಟ್ಟಿ ದಯಮಲ್ತದ ದಂಪತಿನೊಟ್ಟಿಗೂ ಮಿತ್ತ ಚಾವಡ್ಡಿ ಬರೋಣ ಧ್ಯಾನ್ ವಿನಂತಿ ಮತ್ತೊಂದುಲ್ಲೆ ಕಾಯುಕವೇ ಕೈಲಾಸ ಪಂದು ಎಣ್ಣೆ ದಿನ ಸುಧಾಕರನ್ನೇ ಬಾರಿ ಎಲ್ಯ ಪ್ರಾವಡೆ ಮುಂಬೈ ಪಂಪುನ ಚಿತ್ತಿನ ಒಂದು ಮಹಾನಗರೋಡು ಬತ್ತದು ಹೋಟೆಲ್ ತನ್ನ ಕೆಲಸನ ಮಲ್ತದು ತನರ್ದ್ಲ ಸಮಾಜಗೂ ಒಂಜಿ ಸೇವೆ ಆವಡು ಪಂಪುನ ಚಿತ್ತಿನ ಒಂಜಿ ಆಸೆ ನದಿ ದುರ್ಗಾ ಪರಮೇಶ್ವರಿ ಭಕ್ತವೃಂದ ಪಂಪುನ ಚಿತ್ರ ಒಂಜಿ ಸಂಸ್ಥೆ ಕಟ್ಟಿಯರು ಖಂಡಿತವಾದ್ಲ ನವರಾತ್ರಿದ ಬಾರಿ ಉತ್ಸವದ ಲೇಸದ ಪೊರ್ತುಗು ಅಪ್ಪೆಗೆ ಮಲ್ಪುನ ಚಿತ್ರ ಮಂಟಪದ ಶೃಂಗಾರ ಅವು ಖಂಡಿತ ಸುಧಣ್ಣನ ನೇತೃತ್ವದ ಅಪ್ಪನ ಚಿತ್ರ ಎಂಗ್ಲಿಕ್ ಪಂಡ್ರಂಜಿ ಮಲ್ಲ ಅಭಿಮಾನ ಅಂಚನೆ ಹಲವು ವರ್ಷದಿಂಚಿ ಅಯ್ಯಪ್ಪ ಸ್ವಾಮಿನ ಶಬರಿಮಲೆತ್ತ ಸನ್ನಿಧಾನೋಡು ಹಲವು ಸ್ವಾಮಿಗಳಿಗೆ ಲೆತೊಂಬೋದು ಆ ಅಯ್ಯಪ್ಪ ದೇವರ ಕ್ಷೇತ್ರ ತೋಪಾದ ಅಲ್ಪ ದರ್ಶನ ಮಲ್ಪವನ ಚಿತ್ರ ಮಲ್ಲ ಗುರುಸ್ವಾಮಿಲ ನಮ್ಮ ಸುಧಾಕರಣ್ಯ ಪಂಡಲ ತಪ್ಪಾವಂದ ಆತ್ಮೀಯರೇ ಅರೆಗೆ ಮಲ್ಪುನ ಚಿತ್ರ ಈ ಒಂಜಿ ಗೌರವ ಅರ್ಪಣೆ ಮಾತ ವೇದಿಕೆ ಇಡ್ತಿನ ಗಣ್ಯರು ಒಟ್ಟುಗೂಡ್ದರಿಗೆ ಗೌರವ ಮಲ್ಪುಡ ವಿನಂತಿ ಮತ್ತೊಂದುಲ್ಲೆ
ವಂದನೆ. ಸರಳ ಸಜ್ಜನಿ ಮಿತ್ತ ಭಾಷೆ ತನ್ನಲ್ಪ ಬೈದಿನ ಚಿತ್ತನ ರಡ್ಡು ಮಗೆ ಒಂಜಿ ಬುಡಿದಿನೊಟ್ಟಿಗೂ ಪೊರ್ಲುದ ಸಂಸಾರ ನೆರವೇರಿಸಾವನ ಚಿತ್ತನ ಶ್ರೀಯುತ ಸುಧಾಕರ್ ಶೆಟ್ರು. ಸುಧಾಕರ್ ಶೆಟ್ರೆ ಒಂಜಿ ರಡ್ಡು ಪಾತ್ರ ಬಲಿ ಒಂಜೆ ಬಿಡಿದಿ ಅಂತ ರಡ್ಡು ಜೋಗುಲು ಒಂಜಿ ಬಿಡಿದಿ. ಸ್ವಾಮಿ ಶರಣಯ್ಯಪ್ಪ ಅಂತೆ ಶ್ರೀ ಸಾಯಿಬಾಬಾ ವಿಶ್ವೇಶ್ವರ ಸಾಯಿನಾಥ ಮಿತ್ರ ಮಂಡಳಿ 18 ವರ್ಷದ ಅಪ್ಪ ವರ್ಷ ಪ್ರತಿ ಮಲ್ಪಣಿಂದಾಗಿ ಸತ್ಯನಾರಾಯಣ ಮಹಾವೀರ ಸಾಮೂಹಿಕ 5 ವೈದ್ಯರ ಪ್ರಧಾನ ಅಧ್ಯಕ್ಷರನ್ನೇ ಪ್ರಕಾಶ್ ಭಟ್ರೆ ಅಂತೆಯೇ ಮಂಡಳಿದ ಅಧ್ಯಕ್ಷರನ್ನ ಮೋಹನ್ ಸಾಲಿ ಅಂತ ಅಂಚೆ ಮಾತ ಗಣ್ಯರ ನಕಲು ಎದುರು ಗಣ್ಯ ವೈದ್ಯರ ಎದುರಿನ ಗಣ್ಯರು ಅಂಚೆ ವೈದ್ಯ ಭಕ್ತಾಭಿಮಾನಿಗಳು ಮಾತೆಲ್ಲ ತೀರ್ಥದ ಸೊಂಡರು ವಿಶೇಷ ಪಂಡಂಜಿ ಸಾಯನ ಮಿತ್ರ ಒಂಜಿ ಮಂಡಲ ಎರಡು ಪಾತ್ರಗಳು ಪಂಡಂಜಿ 17 ವರ್ಷ ಮಂದಿ ಹಾಕೊಂಡು ವೈಖರಿ ಸಾಧನೆ ಒಂಜಿ ನವರಾತ್ರ ಮಂಡಲದ ಒಂಜಿ ಹೊರಗ ಜಗದಾಂಬಿಕಾ ಮಂದಿರ ಅಂಚೆನೆ ನವರಾತ್ರ ಮಂಡಲ ಹೊರಗಾಣಿಕೆ ಅಂಚನೆ ಶಿವರಾತ್ರಿ ಒಂಜಿ ಆಗಲಿ ಮಲ್ಲ ಸೇವೆ ಒಂಜಿ ಪಾನಕ ಸೇವೆ ಅವಜಿ ಮಕ್ಕಳ ಒಂಜಿ ವೈಖರಿ ಬೇತ ಒಂಜಿ ತೂಕಿನ ಪೊರ್ಲು ಪನ್ನ ಜನಕಲಂಜಿ ಆತ ಒಂಜಿ ಆಗಲ ಒಗ್ಗಟ್ಟು ಮಂಡಳಿದ ಅವಜಿ ಮಾತ್ರ ಒಂಜಿ ಮಾದರಿ ಪಡ ಏಪಲ ಮಂಟನರುಂಡು ಪಂಡ ಅಂಚೆ ಒಗ್ಗಟ್ಟು ಓಡು ಮಂಡಳಿಂದ ಪಂಡ ಸದಸ್ಯರು ಪಡೆ ಪಂಡಕಲಂಜಿ ಕಾರ್ಯಪಲ ಮೆಚ್ಚುಲಂಜಿ ವಿಷಯ ಮಾತ್ರ ಅಂಚನೆ ಎಂಕಲ ನವರಾತ್ರ ಮಂಡಳಿಗೂ ನಾನು ಎಂಕಲ ದುರ್ಗಾವತಿ ಭಕ್ತರನ್ನ ಒಕ್ಕ ಸಾರಿ ಒಂಜಿ ಅನ್ಯೋನ್ಯ ಸಂಬಂಧಗಳು ಆಡ ಮೆಕ್ಕಲು ಮಲ್ಪ ಈ ಮೆಚ್ಚಿಗೆ ನನ್ನ ದೇವರು ನನ್ನ ತಗಲಾಗಿ ಆಯುಷ್ಯ ಆರೋಗ್ಯನ ಕೊಟ್ಟು ನನ್ನ ಮಿಂದ ಹೆಚ್ಚಿನ ಸೇವಲ್ ಭಾಗ್ಯದ ಪ್ರಾರ್ಥನೆ ಅಂಚೆ ಈ ಮಂತನೆ ಈ ಸನ್ಮಾನಣಿಯನು ಅಯ್ಯಪ್ಪ ಸ್ವಾಮಿನ ಪಾದಕ ಅರ್ಪಣೆ ಹೊಂದಲೆ ತನ್ನ ಯಾರು ಇಂಚಿನ ಸಾಧನೆ ಅಂತ ನಿಮ್ಗೆ ಗೊತ್ತಿದ್ದು ಅಣ್ಣಗಳು ಇರ್ತದೆ ಸನ್ಮಾನ ನಿಮಗೆ ಬಾರಿ ಹೆಂಗೆ ಗೌರವ ಉಂಟು ಆ ಲೆಕ್ಕ ಮಾತಾಡಲಿ ಅಭಿನಂದನೆ ಈಶ್ವರನೇ ವಂದನೆ ಸುಧಾಕರ್ ಆಶೀರ್ವಾದ ಅಂದೇನು ಬಾರಿ ಹಿರಿಯ ವ್ಯಕ್ತಿ ಅರೆಗೆ ಅರ್ಪಣೆ ಚಿತ್ತನ ಸನ್ಮಾನ ಅಂಚನೆ ನನೊಂಜಿ ದುಂಬುದ ಸನ್ಮಾನ ನಿಗುಲು ಮಾತೆರ್ಲ ಬುದರಿಕೆ ಎಂದು ಪುನಃ ಚಿತ್ತನೇ ವ್ಯಕ್ತಿ ಶ್ರೀಯುತ ರವಿ ಸನಿಲ್ ದಯಮಲ್ತದ್ದು ದಂಪತಿನೊಟ್ಟಿಗೂ ಮಿತ್ತ ಚಾವಟಿ ಬರೋಡಿಂದ ನಾನು ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯರೇ, ರವಿ ಸನಿಲ್ಗೆ ಅರ್ಪಣೆ ಮಲ್ಪುನ ಚಿತ್ರನ ಈ ಒಂಜಿ ಸನ್ಮಾನ ಮುಂಬೈಡ್ ಸಾರತ್ತ ಒರಮಣುತ್ತ 83 ಈಸ್ವಿಡ್ ಬತ್ತದು ಬಿಲ್ಲವರ ಸಂಘ ಡೋಂಬಿಳಿ ಸ್ಥಳೀಯ ಕಚೇರಿ ನೆತ್ತ ಸ್ಥಾಪಕ ಸದಸ್ಯ ಅದು ಸಾರತ್ತ ಒರಮಣುತ್ತ 87 ಈಸ್ವಿಡ್ ಇನಿತ್ತ ದಿನೊಟ್ಟು 30 ವರ್ಷ ಸಂಪೂರ್ಣ ಆಂಡ್ ಆ ಲೋಕಲ್ ಆಫೀಸ್ಗೆ ಅಂಚನೆ ಇತ್ತೆಗ್ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಜೊತೆ ಕಾರ್ಯದರ್ಶಿ ಅದು ಅಂಚನೆ ಪಿರಕ್ಕದ ಪೊರ್ತುಡು 2016 2014 ಮುಟ್ಟ ಬಿಲ್ಲವರ ಸಂಘ ಡೋಂಬೆಳಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷ ಆದ ಬಾರಿ ಪೊರ್ಲಗಂಡದ ಕೆಲಸವನ್ನು ಮಲ್ತದ್ದು ಬಿಲ್ಲವ ಸಂಘ ಡೋಂಬೆಳಿದ ಪುದರಿನ ಮಿತ್ತಗಂದಿನಾರು ಅಂಚನೆ ರಾಧಾಕೃಷ್ಣ ಶನೀಶ್ವರ ಮಂದಿರದ ಉಪಾಧ್ಯಕ್ಷರು ತುಳುಕೂಟ ಡೋಂಬೆಳಿದ ಉಪಾಧ್ಯಕ್ಷರು ತುಳು ವೆಲ್ಫೇರ್ ಅಸೋಸಿಯೇಷನ್ ದ ಅಧ್ಯಕ್ಷರು ಕರ್ನಾಟಕ ಸಂಘ ಡೋಂಬೆಳಿದ ಸ್ಪೋರ್ಟ್ಸ್ ಡಿಪಾರ್ಟ್ಮೆಂಟ್ ದ ಕಾರ್ಯದರ್ಶಿ ಅಂಚನೆ ಒಂದೊಂಜಿ ಪಾತ್ರ ಪಂಡ್ರೆಂಕ್ ಬಾರಿ ಹೆಮ್ಮೆ ಅಪ್ಪುಡು ದಾತ ಪಂಡಂದಾಂಡ ಅವೇತೋ ಜನಕುಲು ತನ್ನ ಎಜುಕೇಶನ್ ಗಾವಡ್ ಅತನಂದಾಂಡ ಹೆಲ್ತ್ ದ ರಿಲೇಟೆಡ್ ಏತೋ ಪ್ರಾಬ್ಲಮ್ ಡೊಂಬೆಲಿಡ್ ಬರ್ಪುಂಡು ತೋಜುದು ಬರ್ಪುಂಡು ಜನಕುಲು ಒಂಜಿ ಅಪ್ರೋಚ್ ಆಪೇರು ಆ ಪೊರ್ತುಗು ಏರಿ ಎಂಚ ದಾಲ ತೂ ಅಂದೆ ಒಂಜಿ ಅಗುಲು ನಮ್ಮಡ್ ದಿತ್ತಿನ ಚಿತ್ರ ಒಂಜಿ ಸಹಾಯ ಮಲ್ಪುನ ಚಿತ್ರ ಒಂಜಿ ಮಲ್ಲ ಮನಸ್ಸದ ವ್ಯಕ್ತಿ ಪಂಡವ್ ರವಿ ಸನಿಲ್ ಪಂಡ್ರೆಂಕ್ ಬಾರಿ ಹೆಮ್ಮೆ ಆಪುಂಡು ಅಗಲ್ಲ ಒಂಜಿ ಗ್ರೂಪ್ ಉಂಡು ಆ ಗ್ರೂಪ್ ಒಟ್ಟು ಕೂಡ್ದು ಹಲವು ಜನಗಳಿಗೆ ಸಹಾಯ ಮಾಡ್ತೇನೆ ಬಹುಶಃ ಇನ್ನಿತ ದಿನೊಟ್ಟಂಗೆ ಲೆಕ್ಕ ಪತ್ತಂದು ದಾನಾಗ ಕೆಲವು ಕೊಟ್ಟಿಟ್ಟು ಯಾನ್ಲಾರ್ನೊಟ್ಟಿಗೂ ಪೋತಿನಲ್ಲ ಉಂಡು ಅಂಚನೆ 6 ಕೆಲಸ ಮಲ್ದಿನಲ್ಲ ಉಂಡು ಅವು ಕಣ್ಣಾರೆ ಎಂಕುಲ್ ತೂತಿನಲ್ಲ ಉಂಡು ಆ ಪೊರ್ತುಗು ಅರೆಗ್ ಮಲ್ಪುನ ಚಿತ್ರನೆ ಈ ಗೌರವ ಅರ್ಪಣೆ ಆದ್ಮೇಲೆ ನಿಗಲ್ಲೊಂಜಿ ಜೋರಾಯನ ಕೈತಾಟಿ ಮೇರ್ನ ಗೌರವ ಅರ್ಪಣೆಗೆ ಸಾಕ್ಷಿ ಅವಡಿಂದ ವಿನಂತಿ ಮಲ್ತೊಂದುಲ್ಲೆ.
ಅಡ್ಡ ಬರಂದು ಆರಾಧ್ಯದ ಬೇರೆನ ಸಾಯಿನಾಥ ಮಿತ್ರಮಂಡಲದ ಆರಾಧ್ಯದ ಬೇರೆನ ಸಾಯಿನಾಥದ ಕಾರಪತ್ತೊಂದು ಯಾನ ನಂಬದ ಜನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿಗೆ ಅಡ್ಡ ಬರೊಂದು ವೇದಿಕೆ ಎಡಿತಿನ ಎಣ್ಣನೆ ದೋಸ್ತಿನಗಳು ಪೂರ ಮಾತೆಲ್ಲ ಎನ್ನ ಮಿತ್ರರೇ ಅಕ್ಲನ ಪುದರ್ ಬಂದ್ರೆ ಬೊಬ್ಬುಜಿ ಸಾಯಿನಾಥ್ ಮಿತ್ರ ಮಂಡಲದ ಅಧ್ಯಕ್ಷರೇನ ಮೋಹನ್ ಸಾಲೆಲ್ರೆ ಅಂಚನೆ ವೇದಿಕೆ ಎಡಿತಿನ ಮಾತಾ ಗಣ್ಯರೇ ತಿರ್ತದಿತ್ತಿನ ಎನ್ನ ಬಂಧು ಭಗಿನಿಯರೇ ನಿಗ್ಲೆ ಮಾತ್ರೆಗಳ ಎನ್ನ ಸೊಲ್ಮೆದ ಸೊಲ್ಲ ಒಂದು ಸಾಯಿನಾಥ್ ಮಿತ್ರ ಮಂಡಳಿ ಯಾನು ಎಲ್ಲಿ ಒಪ್ಪನಾಗ ಪಂಡ ಒಂಜಿ 30-35 ವರ್ಷದ ಒಂಜಿ ಜವಣೆ ಅದು ಪುನಗ ಪ್ರಥಮ ಸ್ಟೇಜ್ ಕೊಡ್ತಿನ ಸಂಘ ಬಣ್ಣದಾಂಡ ನಮ್ಮ ಸಾಯಿನಾಥ ಮಿತ್ರ ಮಂಡಳಿ ಪಣ್ಣದ ಎನ್ನುವೆ ದಯಪಂಡ ಅದಾಗ ಆತು ನಮ್ಮ ಕೊರ್ಪಿನಾಥ ಇತ್ತಜಿ ಆಂಡಲ ಏನನ್ನು ಲೆತ್ತದು ಪ್ರಥಮ ಒಂಜಿ ಸ್ಟೇಜ್ ಕಲ್ಪಿಸಾದ ಕೊಡ್ತಿನಗಲು ಸಾಯಿನಾಥ ಮಿತ್ರ ಮಂಡಳಿ ಪಂದ್ರೆ ಹೆಂಗೆ ಖುಷಿ ಆಪುಡು ಅಂಚನೆ ಐಡ್ದು ಇಡಮುಟ್ಟ ಏತು ವರ್ಷ ಅಂಡ ಆ ವರ್ಷದ ಮಹತ್ವ ಕಾರ್ಯಕ್ರಮಗೂ ಯಾನು ಅಕಲ್ನ ಒಟ್ಟಿಗೂ ಸಹಭಾಗಿ ಅದುಲ್ಲ ಅಂಚನೆ ಅಕಲ್ನ ದಶಮನೋತ್ಸವ ಅನಾಗ ಯಾನು ಆ ದಶಮನೋತ್ಸವದ ಸೆಕ್ರೆಟರಿ ಆದ್ಲ ಕೆಲಸ ಮಲ್ದೆ ಬಂದ್ರೆ ಹೆಂಗೆ ಖುಷಿ ಆಗ್ಬೋದು ಅಂಚನೆ ಸಾಯಿನಾಥ ಮಿತ್ರ ಮಂಡಲದಗಳು ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಆಕಲ್ನ ಕಾರ್ಯಕ್ರಮ ನಲ್ಲ ದುಂಪೋಡು ಹೆಚ್ಚ ಪಾತ್ರ ನಂಚಿನ ಸಮಯ ಇಚ್ಚಿ ಅಂಚಾದ ಯಾನು ಶಾರ್ಟ್ ಡೇ ಪಾತ್ರನಿಲ್ಲ ಆಕಲ್ನ ಕಾರ್ಯಕ್ರಮ ಇದು ಎಡ್ಡೆ ರೀತಿ ನಡಪಡು ಆ ದೇವರು ಮೂಲತ ನಮ್ಮ ದೇವಿ ದುರ್ಗಾ ಪರಮೇಶ್ವರಿ ಸತ್ಯನಾರಾಯಣ ದೇವರು ಸಾಯಿನಾಥ್ ಗುರುಗಳು ಅಂಜನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಅಕ್ಲೆಗೆ ಮಾತ್ರೆಗಳ ಆಯುರಾರೋಗ್ಯ ಸುಖ ಸಂಪತ್ತು ಕೊರದು ಕಾಪಾಡು ಪಣದು ಎನ್ನ ರಡ್ಡು ಪಾತ್ರ ನಮಗೆ ಜೈ ಹಿಂದ್ ಜೈ ಮಹಾರಾಷ್ಟ್ರ. ವಂದನೆ ರವಿಯಣ್ಣ. ಅಂಚನೆ ನನೊಂಜಿ ವಿದ್ಯಾಭ್ಯಾಸಡು ಕಲ್ದಿನ ಚಿತ್ತನ CA ಸ್ನೇಹ ಶಿವಪ್ಪ ಮೊಗವೀರ ಮೇರೆಗೆ ಮಲ್ಪನ ಗೌರವ ಅರ್ಪಣೆ. ಎಸ್ ಆದ್ಮೇಲೆ ಒಂಜಿ ಜೋರಾಯಿನ ಕೈತಾಟಿ ಒಂಜಿ ಎಡ್ಡೆ ಗುಣೊಟ್ಟು CAದ ವಿದ್ಯಾಭ್ಯಾಸವನ್ನು ಕಲ್ತಿದ್ದು ಪರೀಕ್ಷೆನೆ ಪಾಸ್ ಮಲ್ದಿನ ಚಿತ್ತನ CA ಸ್ನೇಹ ಶಿವಪ್ಪ ಮೊಗವೀರಗ ಅರ್ಪಣೆ ಮಲ್ಪುನ ಸನ್ಮಾನ. ಆತ್ಮೀಯರ ಜೋರಾಯಿನ ಕೈತಾಟಿದವರ ಸ್ನೇಹ ಮೊಗವೀರ ಮೇರೆಗೆ ನಿಗುಲು ಸಾಕ್ಷಿ ಅವಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಶಿವಪ್ಪ ಮೊಗವೀರ ಬಕ್ಕ ಮಲ್ಲಿಕಾ ಮೊಗವೀರ. ಆತ್ಮೀಯರೇ ಒಂಜಿ ಮಲ್ಲ ಅಭಿಮಾನದ ವಿಷಯ ನಮ್ಮ ಡೊಂಬಿಲಿದ ಒಂಜಿ ಪೊಣ್ಣು ಇಣಿದ ದಿನೊಟ್ಟು CA ಬಂದ್ಪೊಂಡು ಪರೀಕ್ಷೆನೆ ಪಾಸ್ ಮಲ್ತದು ಎಡ್ಡೆ ಗುಣ ಅಭ್ಯಾಸೋಡು ಕಲ್ತಿದ್ನ CA ಸ್ನೇಹಪ್ಪ ಮೊಗವೀರ ಮೇರೆಗೆ ಅರ್ಪಣೆ ಮಲ್ಪೊಂಡು ಸನ್ಮಾನ. ಧನ್ಯವಾದ. ವಂದನೆ ನಮ್ಮ ತುಳುಟು ಪಾತ್ಯರ್ಗ ಧನ್ಯವಾದ. ಅಂಚನೆ ಆತ್ಮೀಯರೇ ಒಂಜಿ ಬಾರಿ ವಿಶೇಷ ಸನ್ಮಾನ ಒಂದು ಪೋಯಿ ವರ್ಷದ ಲೆಕ್ಕನೆ ನಮ್ಮ ಮಲ್ಪುನ ಚಿತ್ರನಂಜಿ ಸನ್ಮಾನ ಮೂಜಿ ಜನಕ್ಕೆ ಮಲ್ತ ನಾನೊಂಜಿ 4ನೇ ಸನ್ಮಾನ ಬಾಕಿ ಉಂಡು. ಅವು ಪೋಯಿ ವರ್ಷ ನಮ್ಮೊಂಜಿ ಚಿಟ್ಟಿ ದತ್ತಿದೆ ನಮ್ಮ ಸಭೆತ ನಡುಟೆ ಕುಲ್ದಿನ ಚಿತ್ರ ಹಲವು ಸಮಾಜ ಸೇವಕರುಳ್ಳೇರಿ ಆ ಸಮಾಜ ಸೇವಕರನ್ನ ಪುದರಿನ ಒಂಜಿ ಚೀಟಿಡ್ ಬರಿದ್ದು ಆ ಚಿಟ್ಟಿನ ದತ್ತಿದೆ ಎರ್ನ ನಸೀಬಡಿ ಎರ್ನ ಭಾಗ್ಯಡ ಒಂಜಿ ಸನ್ಮಾನ ಉಂಡವು ತಿಕ್ಕೊಂಡು ಐಗಾದ್ಯಾನ್ ವಿನಂತಿ ಮಲ್ಪುವೆ ವೇದಿಕೆ ಇಡ್ತಿನ ಗಣ್ಯರಿ ದಯಮಲ್ತಿದ್ದು ಅವು ಎದುರಿತ್ತಿನ ಚಿಟ್ಟಿಡಿ. ಪೋಯಿ ವರ್ಷ ಎಲ್ಲ ಆನಂದ ನೆನೆದಿದ್ದೀನಿ, ಈ ವರ್ಷ ಎಲ್ಲ ಹಿರೇ ದೆಪ್ಪಲೆ. ಪೋಯಿ ವರ್ಷ ಸುಮತಿ ಅಂಟಿಗೆ ತಿಕ್ಕಿದಿನ ಸನ್ಮಾನ ಎಂಗೆಲ್ಲ ಮನಸ್ಸಿಡಿತ್ತು ಅರೆಗೆ ತಿಕ್ಕಿಂಡು. ಈ ವರ್ಷ ಅಶೋಕಣ್ಣ ಜಯಪನ್ನಗ ಜಯಪ್ರಸನ್ನಗ ದೇವರ ಅನುಗ್ರಹ ಖಂಡಿತವಾದುಂಟು.
ಆ ಇತ್ತರ ಅವಳು ಸ್ವಾಮಿನ ಮಟ್ಟೋಡು ಸೇವೆ ಮಲ್ತೊಂದುಲ್ಲೆ ಗುರುವಾರದನೇ ಅವು ತಿಕ್ಕುನೆ ಚೆಯ್ಯಿ ಶುಕ್ರವಾರ ನಮ್ಮ ನಾಡು ಅಂಚದು ಪಾಪ ಅವಳೇ ಮಟ್ಟೋಡು ಲೈನ್ ಬಿಡೋದು ಜೋಡು ಮಲ್ಲೆ ಜಾಲ ಸತ್ಕಾರ ಗಿತ್ತುಂಡು ದೇವನ ಪಲೆ ಅದು ಗಿತ್ತುಂಡು ತಪ್ಪತ್ತೆ ಬರಲಿ ಕಾಲು ಕೈಟು ಕೊಡ್ರಿ ಬಸ್ ಧನ್ಯವಾದ. ಶ್ರೀ ಉತ್ಸವ ಮಂಡಲದನೇ ಒಂಜಿ ಸದಸ್ಯಗೆ ಬರ್ತದೆ. ಈ ವರ್ಷ ಎಲ್ಲ ನಮ್ಮನೆ ಮಂಡಲದಂಜಿ ಸದಸ್ಯಗೆ ಬರ್ತೀನಿ ಬಂದ್ರೆ ನಿಮ್ಮಲ್ಲ ಅಭಿಮಾನ ಅಂಚನೆ ನನಂಜಿ ಕಡೆತ್ತೊಂಜಿ ಗೌರವ ಸನ್ಮಾನ್ಯ ಶ್ರೀ ಆನಂದ್ ಶೆಟ್ಟಿ ಎಕ್ಕರ್ ಒಕ್ಕ ಅರ್ನ ಮಿಸಸ್ ಅರ್ನ ಧರ್ಮ ಪತ್ನಿ ದಯಮಲ್ತದ್ದು ದಾನಂದಾಂಡ ಆರ್ ಬಂಟರ ಸಂಘ ಡೊಂಬುಲಿ ಪ್ರಾದೇಶಿಕ ಸಮಿತಿಗೆ ಒಂಜಿ ಕಾರ್ಯಾಧ್ಯಕ್ಷ ಆಯ್ಬಕ್ಕ ನಮ್ಮ ಸಂಸ್ಥೆ ಒಂಜಿ ಗೌರವ ಮಲ್ದಿಜಿ ಐಕಾದ ಒಂಜಿ ಒರಿದಿನ ಗೌರವ ಉಂಡು ಅವು ಆನಂದ್ ಅಂಕಲ್ಗೆ ಮಲ್ಪುನ ಚಿತ್ರ ಒಂಜಿ ಆಸೆ ಖಂಡಿತವಾದ್ಲ ಆನಂದ್ ಅಣ್ಣನ ಪರಿಚಯ ಕಡೆ ಪಂಡೆ ಅಂದಲ್ಲ ಪಂಪು ಲೆಕ್ಕ ಇಜ್ಜಿ ದಾನಂದಾಂಡ ಎಣಿತಜ್ಜಿನೊಟ್ಟು ಡೊಂಬೆಲಿ ನಗರೋಡು ಮಾತ ಸಂಘ ಸಂಸ್ಥೆದೊಟ್ಟುಗ್ಲ ಒಂಜಿ ಎಡ್ಡೆ ಗುರ್ತ ಅರ್ಥ ದೀದು ಅಲ್ಪ ಸೇವೆ ಸಂದಾಯ ಮಲ್ಪುನ ಚಿತ್ರ ಒಂಜಿ ಮಲ್ಲ ಸಮಾಜ ಸೇವೆಗೆ ಶ್ರೀಯುತ ಆನಂದ್ ಶೆಟ್ಟಿ ಎಕ್ಕರ್ ಅರೆಗ್ ಅರ್ಪಣೆ ಮಲ್ಪುನ ಈ ಗೌರವ ಸಾಯಿನಾಥ್ ಮಿತ್ರ ಮಂಡಲದ ಮಾತ ಸದಸ್ಯರು ಒಟ್ಟು ಕೂಡುದು ಆನಂದ್ ಅಣ್ಣಗೆ ಒಂಜಿ ಗೌರವ ಮಲ್ಪುಡು ವಿನಂತಿ ಮಲ್ತೊಂದುಲ್ಲೆ ವೇದಿಕೆ ಇತ್ತಿನಲ್ಲ ಮಾತ ಬಿನ್ನೇರು ಜೊತೆ ಆವಡು ವಿನಂತಿ ಮಲ್ತೊಂದುಲ್ಲೆ. ಆನಂದ್ ಅಣ್ಣನ ಬಿಣ್ಣೆರಿಂದ ಪನ್ಪುಜಾನೆ ಆಪಲ ಆರ್ ನಮ್ಮಾರಿ ಕರೀನ ಒಂಜಿ 7 ವರ್ಷದಿಂಚೆ ಆನಂದ್ ಅಣ್ಣೆ ಸಾಯಿನಾಥ್ ಮಿತ್ರ ಮಂಡಲದೊಟ್ಟು ಏನಲ್ಲೇ ಕೂಡ ಐಡ್ಲ ಹೆಚ್ಚಾದು ಪೊಡು ಅಂಜನೆ ಸಂಸ್ಥದ ಒಂಜಿ ಕೆಲಸ 4 ಜನಕ್ಕೆ ಗೌರವ ಅಂಡಿ ನನ್ನ ಒಂಜಿ ಮೆಡಿಕಲ್ ಹೆಲ್ಪ್ ನಮ್ಮನೆ ಮಂಡಲದ ಒಂಜಿ ಸದಸ್ಯರಾದ ಉಪನಶ್ರಿತ ಯೋಗೇಶ್ ಶೆಟ್ಟಿಗಾರ್ ಅರೆಗ್ ಒಂಜಿ ಮೆಡಿಕಲ್ ಹೆಲ್ಪ್ ನಮ್ಮ ಕೊರೊಂದುಲ್ಲ ಆರ್ ದಯಮಲ್ತದ ವೇದಿಕೆ ಬರೋದೊಂದು ವಿನಂತಿ. 50 ವರ್ಷದಿಂಚಿ 17 ವರ್ಷೋಡ್ದು 50 ವರ್ಷದಿಂಚಿ ಯೋಗೇಶ್ ಶೆಟ್ಟಿಗಾರ್ ನಮ್ಮನ್ನ ಸಂಸ್ಥದೊಟ್ಟಿಗೂ ಒಟ್ಟು ಕೂಡ್ದು ಪುಗ್ಗೇಲು ಕೈ ಕೊರ್ದು ನಂಗೆ ನಮ್ಮನೊಟ್ಟಿಗೂ ಪಾಲೆ ಪಡೆದಿನ ಯೋಗೇಶ್ ಶೆಟ್ಟಿಗಾರ್ ಇನ್ನಿ ದಾದನ ಒಂಜಿ ಆರೋಗ್ಯ ಸರಿ ಉಪ್ಪಂದೆ ಒಂಜಿ ಹೆಲ್ತ್ ಇಶ್ಯೂ ಆಂಡರಿಗೆ ಐಡ್ದ ಅವರ ಮಂಡಲದ ಒಂಜಿ ಮಲ್ಲ ಕರ್ತವ್ಯ ನಮ್ಮನೆ ಸದಸ್ಯಗೂ ಒಂಜಿ ಸಹಾಯ ಮಲ್ಪೊಡೊಂದು ಐಕಾದ ಯೋಗೇಶ್ ಶೆಟ್ಟಿಗಾರ್ ಮೇರೆಗೆ ಒಂಜಿ ಎಲ್ಯ ಮೆಡಿಕಲ್ ಹೆಲ್ಪ್. ಸಂಸದ ಒಂಜಿ ಹಿರಿಯ ಸದಸ್ಯ ಆಯನೊಟ್ಟಿಗೆ
ಧನ್ಯವಾದ. ಅಂಚನೆ ಇಣದ ದಿನೊಟ್ಲ ಆರು ಸನ್ಮಾನದ ಪಾತ್ರೆಲ್ಲ ಉಂಡು ಆಯ್ತು ನಮ್ಮ ಬಿನ್ನೆರು ಒಂದೊಂದ ಪಾತ್ರೆ ಪ್ರಭಾಕರಣ್ಣ ದಿರಟ್ಟು ಪಾತ್ರ ಸುರುಟಾದ ದೇವರಿಗೆ ಅಡ್ಡ ಬರೋದು ಬೊಕ್ಕ ಎದಿಗೆ ಹಿಡಿತಿನ ಪೂರ ಮಾತಾ ಗಣ್ಯರಿಗೆ ಬೊಕ್ಕ ಎದುಡಿತಿನ ಪೂರ ಭಕ್ತರಿಗೆಲ್ಲ ನಮಸ್ಕಾರ. ಬೊಕ್ಕ ಸ್ವಾಮಿನಾಥ್ ಮಿತ್ರ ಮಂಡಳಿದ ಈ 12ನೇ ವರ್ಷದ ಈ ಸತ್ಯನಾರಾಯಣ ಪೂಜೆಗೆ ನಮ್ಮ ಆಚಾರ್ಯಗಳ ನಮಸ್ಕಾರ ಅಂತಂದು ಬೊಕ್ಕ ಇನ್ನು ಐತೊಟ್ಟಿಗೂ ಕೆಲವು ಕಾರ್ಯಕ್ರಮಕ್ಕೆ ಪಂಡ ಕೆಲವು ಜನ ಸನ್ಮಾನ ಮಲ್ತಾರೆ ಐಟು ಸನ್ಮಾನ ಮಲ್ತಿನ ಒಂಜಿ ಕೆಲವು ಎಡ್ಡೆ ಜನಕ್ಲೆ ಎಡ್ಡೆ ಒಂದು ಸೋಷಲ್ ವರ್ಕ್ ಮಲ್ತಂದ್ರೆ ಬೊಕ್ಕ ಒಂಜಿ ಸಿಎ ಪಾಸ್ತಾತಿನ ಪೊನ್ನಾಕುವಾದ ಒಂಜಿ ಬೋಟ್ತಿನ ಜನಕ್ಲೇನು ತೂದು ಸನ್ಮಾನ ಮಲ್ತಾರೆ ಎಡ್ಡೆ ವಿಷಯ ಬೊಕ್ಕ ಒಂಜಿ ಮೆಡಿಕಲ್ ಹೆಲ್ಪ್ ಕೊರಿಯರ್ ಅವಲೊಂಜಿ ಬಾರಿ ಒಂಜಿ ಎಡ್ಡೆ ವಿಷಯ ಬೊಕ್ಕ ನನ್ನ ದುಂಬುಗಳ ಇಂಚಿನ ಎಡ್ಡೆ ಕೆಲಸ ಮಲ್ಪಾಡು ಪಂದು ನಾನು ಎನ್ನ ಅಭಿನಂದನೆ ಮಾಡ್ತೇನೆ. ಸಾಯಿನಾಥ್. ಧನ್ಯವಾದ. ಎನ್ನ ತುಳು ಆತ್ ಎಡ್ಡೆ ಜಿ ಅಂಡಲ ಹಿರೇ ಕಡ್ಲೆ ಬಜ್ಜಿಲ್ ಇಷ್ಟ ಉಂಟಕ್ ಲೈಕ್ ಬಹುಶ ಇಷ್ಟ ಅವು ದಯಪಂಡ ಐ ಸ್ಪೀಕ್ ಮಲ್ಟಿಪಲ್ ಲ್ಯಾಂಗ್ವೇಜಸ್ पूरा मिक्स मल्त बात है वंजी एक चीज़ जो बहुत अच्छी लगी आज कि देयर वाज अ गर्ल जिसने सीए क्लियर किया राइट. It should act as an inspiration to everybody sitting here who is probably at an age जहाँ पे वो सीख रहे हैं, कुछ आगे जाने की इच्छा रखते हैं और कुछ करना चाहते हैं राइट. सॉरी तुलु ऐड मल पर आए जी आते मल पेन. थैंक यू. ಧನ್ಯವಾದ ಅಣ್ಣ. ಪ್ರಕಾಶ್ ಭಟ್ರು ಎರಡು ಪಾತ್ರ ಯಾಕಂದ್ರೆ ಬಾರಿ ಪೊರ್ಲದ ಕಥೆನ ಬಂದೇರಿ ನನ್ನ ಸಭಿಕೆರೆಗೆ ಒಂದು ಎಲ್ಲಿ ಆಶೀರ್ವಾದ ಮಾತಾ ವೇಡಿತಿ ಕಡಿತನ ಹಿರಿಯರು ಕಿರಿಯರು ಸರ್ವ ಸಾಯಿಬಾಬಾ ಮಂಡಳಿದ ಸರ್ವ ಸದ್ಭಕ್ತರಿಗಳು ಎನ್ನ ತತ್ಪೂರ್ವಕ ವಾಂಚಿತನ ಸೊಲ್ಮೆಯನ್ನು ಸಲ್ಲಿಸಾದ ಈತೆ ಒಂದು ದೇವತಾ ಸೇವೆ ಒಂದು ವಿಶೇಷವಾದ ಸಾಯಿನಾಥ್ ಮಂಡಳಿ ನಮ್ಮ ಡೊಂಬಲಿಡು ಉಂಡು ಮಲ್ತದ ಈ ಒಂದು ಸಂಸ್ಥೆ ಮಾತ್ರ 10 ಪೇಜ್ ಒಟ್ಟು ಪಾಡ್ಪೊಂದು ಎಡ್ಡೆಡ್ಡೆ ಕೆಲಸನು ದಾನ ಧರ್ಮನು ಮಾತ ಮಲ್ತೊಂದು ವಾರ್ಷಿಕ ಸರ್ವೇ ಜನ ಸುಖಿನೋ ಪಂಡ್ಪುಲಕ ಸತ್ಯನಾದೇವನ ಪೂಜೆನ ಮಲ್ತದ ಖಾಲಿ ಮಂಡಳಿ ಹತ್ತು ಸರ್ವೇರನ್ನ ಎಡ್ಡೆಪ್ಪದ ಒಂದು ಕೆಲಸನು ಮಲ್ತೊಂದು ಇನ್ನಕ್ಕೆ 18 ವರ್ಷ ಕಾರ್ದಿದ್ದೇರೆ ನಿಜವಾದ ನಮ್ಮ ಇನ್ನು ತಲೆ ಬಗ್ಗಾವಡು ಆಯ್ತೊಟ್ಟಿಗೂ ಈ ಒಂದು ಸಂಸ್ಥದ ಮುಖಾಂತರವಾದ ನಮ್ಮ ಸಮಾಜದ ಎಡ್ಡೆ ಪುಣ್ಯಕರ್ತರು ದೇವಪಣ್ಣಗಳ ಇತ್ತು ಅನಾರೋಗ್ಯ ಇತ್ತು ನೆಚ್ಚಿನಾಗಲಿಗೆ ಸಹಾಯ ಮಲ್ಪುವ ಮಲ್ಲ ಸೇವೆಗೆ ಅಂಚನೆ ಎಡ್ಡೆ ಸೇವೆ ಮಲ್ತಿನಾಗಲೇ ಒಂಜಿ ದಾನ ಮಲ್ಪುವ ಒಂಜಿ ಎಡ್ಡೆ ಮನುಷ್ಯತ್ವದ ಒಂದು ಸಂಸ್ಥೆ. ಈ ಸಂಸ್ಥೆಗೆ ನಮ್ಮ ನಿಗಲ ಮಾತ್ಯರನ ಆಶೀರ್ವಾದ ಆಯ್ತೊಟ್ಟಿಗೂ ಆ ಸಂಸ್ಥೆದ ಮೂಲ ರೂಪವಾಂಚಿನ ಸಾಯಿಬಾಬಾ ದೇವರ ನಂಜ ಅನುಗ್ರಹ ಒಡೆಯ ಸತ್ಯನಾದೇವರನ ಆಶೀರ್ವಾದ ನನಾತ್ ಈ ಸಂಸ್ಥದ ಕೀರ್ತಿ ಪತಾಕೆ ಬೆಳಗೊಂದು ಬರಡು ನಮ್ಮ ಡೊಂಬುಲದ ಉರುಡು ಸಾಯಿನಾಥ್ ಮಂಡಳಿ 18 ವರ್ಷ ಆಡು ಇನ್ನು 5ನೇ ವರ್ಷ ಆದ ಒಂದು ಸದಾಕಾಲ ಕೀರ್ತಿ ಪತಾಕೆಯನ್ನು ಉತ್ತುಂಗ ಶಿಖರ ಏರು ನಚ್ಚಿನ ಮಾತ ರೂಪದ ಅನುಗ್ರಹನ ನಮ್ಮ ನಿಗಲ ಮಾತ್ಯರ ಆ ಪ್ರಾರ್ಥನದೊಟ್ಟಿಗೂ ದೇವರ ಅನುಗ್ರಹದೊಟ್ಟು ಈ ಸಂಸ್ಥೆಗೆ ಸದಾಕಾಲ ಬೆಳಕು ಪಡು ಪಂಪಂಚರಂಜಿ ಪ್ರಾರ್ಥನೆ ಮಾಡ್ತೊಂದು ಎನ್ನ ರಡ್ಡ ಪ್ರಾರ್ಥನೆ ಮಾಡಿ ವಂದನೆ ಭಟ್ರೆ. ಅಂಚನೆ ನನ್ನ ಮಂಜು ಬಿನ್ನೇರು ಶ್ರೀಯುತ ಸತೀಶ್ ಶೆಟ್ಟಿ ಅಜ್ಜೆಕಾರ್ ದಯಮಂತದ ಮಿತ್ತ ಚಾವಟಿ ಬದ್ದೊಂದು ಗೌರವ ಸ್ವೀಕಾರ ಮಾಡ್ಕೊಡೋದು ನಾನು ವಿನಂತಿ ಮಾಡ್ತಂದಿಲ್ಲ. ಶ್ರೀಯುತ ರಘುರಾಮ್ ಶೆಟ್ರಂಚನೆ ವಾಸು ಮಗುವೀರ ಶ್ರೀಯುತ ರಘುರಾಮ್ ಶೆಟ್ರಂಚನೆ ವಾಸು ಮಗುವೀರ ದಯಮಲ್ತದ ನಿಮಿತ್ತ ಚಾವಟಿ ಬತ್ತದ ಸತೀಶ್ ಅಣ್ಣಗೊಂಜಿ ಗೌರವ ಕೊಡೋದು ನಾನು ವಿನಂತಿ ಮಾಡ್ತಂದಿಲ್ಲ. ಆತ್ಮೀಯರೇ ಒಂಜಿ ಮಲ್ಲ ಕಲಾ ಪೋಷಕರು ಪಂಡ್ರೆ ಒಂಜಿ ಮಾರಿ ಅಭಿಮಾನ ಆಪುಣ ದಿನೊಟ್ಟು ಯಕ್ಷಗಾನ ಕಲೆಕ್ಕು ಒಂಜಿ ಮಲ್ಲ ಪ್ರೋತ್ಸಾಹ ಅರ್ಪಣ ಚಿತ್ರ ಒಂಜಿ ಮಹಾನ್ ವ್ಯಕ್ತಿ ಶ್ರೀಯುತ ಸತೀಶ್ ಶೆಟ್ಟಿ ಅಜ್ಜೆಕಾರ್ ಖಂಡಿತವಾದ್ಲ ಅದು ಜೋರಾಯಿನ ಕೈ ತಾಟಿಟ್ಟು ನಿಗೆಲ್ಲರಿಗೆ ಸ್ವಾಗತ ಕೊಡೋಣ ನಾನು ವಿನಂತಿ ಮಾಡ್ತಂದಿಲ್ಲ. ಕಟೇಲ್ ದಪ್ಪೆ ದುರ್ಗಾ ಪರಮೇಶ್ವರಿಗೂ ಅಂಚನೆ ಇನಿ ಶ್ರೀ ಸತ್ಯನಾರಾಯಣ
ದೇವರಿಗೆ ಅಂಚನೆ ಶಿರಡಿ ಸಾಯಿಬಾಬರಿಗೆ ಯಾನು ಮನಸಾರ ಅಡ್ಡಬಾರ್ದು ಕೈ ಮುಗಿಯೊಂದು ಇನಿ 12ಮ ವರ್ಷದ ಶ್ರೀ ಸತ್ಯನಾರಾಯಣ ಪೂಜೆ ಸಾಮೂಹಿಕ ಈತು ಮೂಲು ಜನಕುಲು ಸೇರ್ದೇರು ಪಂಡ ನಿಖುಲು ದೇವರನ್ನ ಸದ್ಭಕ್ತರು ಅಂಚೆನೆ ಶ್ರೀ ಸಾಯಿನಾಥ ಮಿತ್ರ ಮಂಡಲಿದ ಅಭಿಮಾನಿಗಳು ಪಂಡ್ರೆ ಎಂಕ್ ಭಾರಿ ಖುಷಿಯಾವೊಂದುಂಡು ಇನಿ ಈತ ಜನ ಸೇರ್ದರು ಪಂಡ ಉಂದೆಕ್ ಸಾಕ್ಷಿ ಸಾಯಿನಾಥ ಮಿತ್ರ ಮಂಡಲಿದ ಮಿಟ್ ನಿಕ್ಲೆಗ್ ಏತ್ ಪ್ರೀತಿ ಉಂಡೊಂದು ತ್ವಜಿಪಾದ ತೋಜೊಂದುಂಡು ಸಾಯಿನಾಥ ಮಿತ್ರ ಮಂಡಲಿದ ಅಧ್ಯಕ್ಷರು ಮೋಹನ್ ಸಾಲಿಯನ್ ಆರು ಎನಾಡ್ ದುಂಬುಡ್ದಂಚಿ ಎನ್ನ ಪರಿಚಯ ಅರೆಗಲ ಎನ್ನ ಮಿತ್ತು ಮೋಕೆ ಎಂಕಲ ಆರ್ನ ಮಿತ್ತು ಮೋಕೆ ಇನಿ ಮೂಲು ಸಭಾ ಕಾರ್ಯಕ್ರಮಗಳು ನಮ್ಮ ಭಟ್ರು ಪ್ರಕಾಶ್ ಭಟ್ರು ಅರೆ ಆಶೀರ್ವಾದ ನಂಗೆ ಕೊರಿಯರ್ ಅರೆಗಲ ನಮ್ಮ ಸೂರಜ್ ಪೂಜಾರಿ ಸತೀಶನ್ನೇ ಫ್ರೆಂಡ್ಸ್ ಅಂಚನೆ ಅಂಬಿಕದ ಎನ್ನ ಆತ್ಮೀಯರು ಪ್ರಭಾಕರನ್ನೇ ಅಜಿತ್ ಶೆಟ್ರ್ ಮೋಹನಣ್ಣನ ಪೂದರ್ ಆಲ್ರೆಡಿ ಪಂಡೆ ಎನ್ನ ಆತ್ಮೀಯರು ಡೊಂಬಲಿದ ಮಲ್ಲ ಜನ ಶೈಲೇಶ್ ಶೆಟ್ರ್ ನಿಕ್ಲೆಗ್ ಮಾತೆರೆಗಳ ಎನ್ನ ಉಡಲ್ದಿಂಜಿದ ಸೊಲ್ಮೆಲು ಅಂಚನೆ ನಿಕ್ಲು ಬೈದಿನ ಮಾತೆರೆಗಳ ನಿಕ್ಲೆಗಳ ಎನ್ನ ಉಡಲ್ದಿಂಜಿ ಸೊಲ್ಮೆಲು ಇನಿ ಸಾಯಿನಾಥ ಮಿತ್ರ ಮಂಡಲಿ ಮೋಹನ್ ಸಾಲಿಯನ್ ಅಂಚನೆ ಅಕ್ಕಲ್ ಆರ್ನ ಪದಾಧಿಕಾರಿಗಳು ಭಾರಿ ನಮ್ಮಡ ಭಾರಿ ಮೋಕೆ ಮೊಕಲ್ನ ರವಿಯನ್ನೇ ಪಂಡ್ಲೆಕ್ಕನೆ ಮೊಕಲ್ನ ಸುರುತ್ತ ಫಂಕ್ಷನ್ಗೆ ಆ್ಯನ್ವಲ್ ಡೇಗೆ ಏನನ್ನು ಒಂಜಿ ಗೆಸ್ಟ್ ಅದು ಲೆತ್ತುತ್ತಾರೆ ಅವು ನಮ್ಮ ಜೋಂದಲೆ ಸ್ಕೂಲುದ ಗ್ರೌಂಡು ಓಪನ್ ಗ್ರೌಂಡು ರವಿಯನ್ನೇ ಪನ್ಲೆಕ್ಕನೆ ಐಡ್ದು ಪಕ್ಕ ಏನಲ್ಲ ಅಕಲ್ನ ಫಂಕ್ಷನ್ಗೆ ಹೊರಲ ಬಿಡ್ತುಜೇರು ಎಂಕ್ ಭಾರಿ ಖುಷಿ ಆಪುನು ದೇಪಂಡ ಅಕಲೆಗೆ ಎನ್ನ ಮಿತ್ತ ಮೋಕೆ ಎಂಕ್ ಅಕಲ್ನ ಮಿತ್ತಲ ಮೋಕೆ ಅಂಚೆನೆ ಈ ಸಂಸ್ಥೆ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಮಾತ ಕೆಲಸ ಮಲ್ತೊಂದುಲ್ಲೇರು ದೇವಿನ ನಮ್ಮ ಅಪ್ಪನ ಕೆಲಸ ಮೊಕಲು ಜಿಂಡ ಕೆಲಸ ಮಲ್ಪೆರ್ನೇ ಸಾಧ್ಯ ಅಜ್ಜಿ ಮೊಕಲು ಮಾತೆರ್ಲ ರಜೆ ಪಾಡ್ದು ಕೆಲಸ ಮಲ್ತೊಂತೇರು ನಮ್ಮ ತುಯಿನ ಒಂದು ಅಂಚನೆ ಹೊರ ಕಾಣಿಕೆ ಕೊರ್ಪೇರು ಪಾನಕ ಕೊರ್ಪೇರು ಅಲ್ಪ ಅಂಚನೆ ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲರು ಇನಿ ಒಂಜಿ ಮೆಡಿಕಲ್ಗೆ ಹೆಲ್ಪ್ ಮಲ್ತೇರು ಆರು ಎಂಕ ಇನಿಯೇ ಗೊತ್ತು ಆರು ಹುಷಾರಿಜ್ಜೇರು ಪಂಡದು ರಿಯಲಿ ಆರ್ಲ ಒಂಜಿ ಮಲ್ಲ ಅಭಿಮಾನಿ ಆರು ಈ ಸಂಗೋಡು ಎಡ್ಡೆ ಕೆಲಸ ಮಲ್ತೇರು ಅರೆಗ್ಲ ಸೊಲ್ಮೇಲು ಅರೇನು ತೂದು ಎಂಕ್ ಇನಿ ಬೇಜಾರಾಂಡ್ ನಂಗೆ ಗೊತ್ತುಲ ಇಜ್ಜಿ ಇರ್ನ ಸೀಕ್ ಸುಮಾರು ಅವಡು ದೇವರು ಇರೇನು ಎಡ್ಡೆ ಮಲ್ಪಡು ಪಂಡದು ಯಾನು ದೇವರಡ ನಟ್ಟೊಂದುಲ್ಲೆ ಇನಿ ಮೂಲು 4 ಜನಕ್ಕೂ ಸನ್ಮಾನ ಮಲ್ತಾರೆ ಎಂಕ್ ಭಾರಿ ಖುಷಿ ಆಂಡು ಬೇತೆ ಬೇತೆ ಕ್ಷೇತ್ರಡು ಎಡ್ಡೆಡ್ಡೆ ಕೆಲಸ ಮಲ್ದಿನ ಅಕಲು ಅಕಲೇನು ಸನ್ಮಾನ ಮಲ್ತಾರೆ ಇಂಚೆನೆ ನಿಕ್ಲೆಗ್ ದೇವರು ಎಡ್ಡೆ ಮಲ್ಪಾಡು ನಲ್ಲ ನಿಕುಲು ದುಂಬು ಪೋಲೆ ಅಂಚೆನೆ ಇನಿ ಪ್ರಕಾಶ್ ಭಟ್ರೇನು ಎಂಕೊಂಚೂರು ಪುಗಾರ್ ಓಡಾಪುಂಡು ದೇಪಂಡ ಆರ್ನ ವಿಧಿ ಪೂಜೆ ಭಾರಿ ಸೋಕಾಪುಂಡು ಎಂಕ್ ಬೇಗ ಬರ್ರೆ ಆಯ್ಜಿ ಎಂಕ್ ಒಂಜಿ ರಡ್ಡು ಫಂಕ್ಷನ್ ಇತ್ತನು ಅಡೆ ಪೋದು ಬನ್ನಗ ಈರ್ನ ಯಾನು ಏಪಲ ಈರೆಗ ಪನ್ಪೇನು ಈರ್ನ ವಿಧಿವತ್ತಾಯಿನ ಈರ್ನ ಕಾರ್ಯಕ್ರಮ ಭಾರಿ ಸೋಕಾಂಡು ಮನಸ್ಸಿಗೆ ಶಾಂತಿ ತಿಕ್ಕೊಂಡು ಈರು ಪೂಜೆ ಮಲ್ಪನಾಗ ದೇವೇರೇ ಒಲಿದು ಬತ್ತೇರಿಂದ ನಂಗೆ ತೋಜೊಂದು ಬರೋದುಂಡು ಅಂಚೆನೆ ನಿಕುಲು
ಎಡ್ಡೆ ಕೆಲಸ ಮಲ್ಪಲೆ ಉತ್ತರೋತ್ತರ ಬೆಳವಣಿಗೆ ಅವಾರ್ಡ್ ಹೋಯ್ ವರ್ಷ ಜಾನಕಿ ವಾಲುಡು ಅವಳು ದೀತಾರ ನಮ್ಮ ಈ ಸತ್ಯನಾರಾಯಣ ಪೂಜೆ ಇನಿ ಹಾಲು ಮಲ್ಲ ಉಂಡು ವನಸಗೆ ಮಿತ್ತು ಪೋಯರೆ ಆಪುಂಡು ಅಲ್ಪ 4ನೇ ಮಾಲ್ಗೆಗೆ ಅಂಚ ನಮ್ಮ ಅರೇಂಜ್ಮೆಂಟ್ ಮಲ್ದ ಆಂಡ ಸಭೆ ತೂನಾಗ ಉಂದುಲ ಹಾಲ್ ಎಲ್ಲಿ ಆಂಡ್ ಜನಕುಲು ಪೂರ ಉಂತೊಂದುಲ್ಲೇರು ಐಕ ಎಂಕುಲು ಕ್ಷಮೆಗೇನೊಂದುಲ್ಲ ನಿಕುಲು ಬೈದಾರೆ ದೇವರನ ಪ್ರಸಾದ ತೆತ್ತೊಂದೆ ನಿಕ್ಲೆಗ್ ಮಾತೆರೆಗ್ಲ ಕಮಿಟಿ ಮೆಂಬರ್ನ ಕಲೆಗ್ ಅಂಚನೆ ಗೆಸ್ಟ್ನ ಕಲೆಗ್ ಮೂಲು ಸೇರ್ದಿನ ಭಗವದ್ ಭಕ್ತರೆಗ್ ಸತ್ಯನಾರಾಯಣ ದೇವರು ಅಂಚನೆ ಶಿರಡಿ ಸಾಯಿಬಾಬಾ ಅಂಚನೆ ನಮ್ಮ ಈ ಕ್ಷೇತ್ರದ ದೇವಿ ಕಟೀಲು ದುರ್ಗಾ ಪರಮೇಶ್ವರಿ ಮಾತೆರೆಗಳ ಸುಖ ಶಾಂತಿ ಆಯುಷ್ಯ ಆರೋಗ್ಯ ಕೊಡ್ದು ಕಾಪಾಡು ಪಂದು ಎನ್ನ ರಟ್ಟು ಪಾತೆರಗು ಚುಕ್ಕಿದಿ ಒಂದುಲ್ಲೆ ವಂದನೆ ಆನಂದ್ ಶೆಟ್ರೆ ಆರು ನೀವು ಮಾತ್ರಲ್ಲ ಒಂಜಿ ವಿಷಯ ಯಾನ್ ಕರೆಕ್ಟ್ ನೋಟಿಸ್ ಮಲ್ತೆ ಆರು ನಮ್ಮಂದು ಬಂಡೇರು ಖಂಡಿತವಾದ್ಲ ಒಂಜಿ ಸಂಸ್ಥೆಗೆ ಆಪಲ್ಲ ನಿಗಲ್ನ ಎಂಕಲ್ನಂದು ಬರ್ರ ಬಲ್ಲಿಗೆ ನಮ್ಮ ಪನ್ಪುಣ ಚಿತ್ರ ಒಂಜಿ ಭಾವನೆ ಬರ್ತನಂದ ಖಂಡಿತವಾದ್ಲ ಸಂಸ್ಥೆ ಬಾರಿ ಎಡ್ಡೆ ಕುದರ ಬರ್ಪುಣ್ಗೆ ಆ ಬರ್ತುಗು ನಮ್ಮನೊಟ್ಟಿಗೂ ಶಿರೂರು ಮಠದ ಸ್ವಾಮಿಲ್ ಅರ್ನ ಪಿತಾಶ್ರೀ ಅದು ಪುನಶ್ರೀತ ಉದಯ ಭಟ್ರುಲ್ಲೇರಿ ಆರ್ ದಯಮಲ್ತದ ಮಿತ್ತ ಚಾವಟಿ ಬತ್ತದು ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಮುಲುಂಡುದ ಪರಿಸರಡು ಒಂಜಿ ಎಲ್ಲಿ ಆಗಲು ಕಾರ್ಯಕ್ರಮ ದೀತಿ ರೈತ ಬಗ್ಗೆ ಯಾರು ಪಂಡ ಕೃಷ್ಣಂ ವಂದೇ ಮಂಥಪಾಶಧರಂ ದಿವ್ಯಾರ್ಭಕಾಕೃತಿಂ ಶಿಖಾಬಂಧತ್ರಯೋಪೇತಂ ಭೈಷ್ಮೀ ಮಧ್ವಕರಾರ್ಚಿತಂ ಉಡುಪಿದ ಕೃಷ್ಣೆ ಆಯನ ಪೂಜೆಗೋಸ್ಕರ ಅಂದು ಎಳ್ಮ ಮಠನ ಸ್ಥಾಪನೆ ಮಲ್ತೇರೆ ಐಟು ಒಂಜಿ ಮಠ ಶಿರೂರು ಮಠ ಅಂಚ ಬರ್ಪಿ ಪರ್ಯಾಯ 25ನೇ ಇಸವಿಲ 27ನೇ ಇಸವಿಲ ಪೂಜೆ ನಡಪರ ಉಂಡು ಐಕ ಮಾತೆರ್ಲ ನಿಗಲು ಬರೋಡು ಪಂಡ್ರಗೆ ಹೇಳಿಕೆ ಕೊರ್ರಗಂದು ಯಾನು ಬೈದೆ ವಿಶೇಷವಾತ್ ಮುಳುಂದುಡು ಬಾಲಾಜಿ ಮಂದಿರಡು ವೇದವರ್ಧನ ತೀರ್ಥ ಸ್ವಾಮೀಜಿಳಂದು ಇತ್ತೆದ ಸ್ವಾಮಿಳು 17 ವರ್ಷ ಅಪಿನಾತೆ ಅಂಚ 6 ಚಾತುರ್ಮಾಸ್ಯ ಕುಲ್ಲುದೇರು ಎಲ್ಲಂಜಿ 17ನೇ ತಾರೀಕಿನ ಮುಟ್ಟ ಸೆಪ್ಟೆಂಬರ್ 17ನೇ ತಾರೀಕು ಮುಟ್ಟ ಮುಳುಂದುಡು ಉಳ್ಳೇರು ನಿಗಲು ಮಾತೆರ್ಲ ಮಧ್ಯಾಹ್ನ ಒಂಜಿ ಪದ್ರಾಡರೆತ್ತ ಪುರ್ತಕು ಅದನ್ನ 12 ಗಂಟೆಗೆ ಬತ್ತರನಾಂಡ ದೇವರನ ಪೂಜೆ ತೂತು ಮಾತೆರ್ಲ ಪ್ರಸಾದ ಸ್ವೀಕಾರ ಮಲ್ಪೋಡು ಅಂಚನೆ ಬಯ್ಯಗ್ ಒಂಜಿ 7 ತಂಡ 6 ಗಂಟೆಗೆ ಬತ್ತರನಾಂಡ ರಾತ್ರದ ಪೂಜೆಲ ತೂತು ರಾತ್ರದ ಉಣಸು ಅದರ ಫಲಾರ ಮಲ್ತದು ಮಾತೆರ್ಲ ಭಗವದ್ ಭಕ್ತರು ಕೃಷ್ಣ ದೇವರನ ಅನುಗ್ರಹಕ್ಕೆ ಪಾತ್ರ ಆವಡು ನಮ್ಮ ಮಾತೆರ್ಲ ಉಡುಪಿಗೆ ಪೋಡು ಒಂದು ಅಂಡ ಉಡುಪಿಗೆ ಮಾತೆರೆಗ್ಲ ಪೋರ ಪೂಜೆ ಬಂಡ ಉಡುಪಿದ ದೇವರೇನು ವಿಶೇಷವಾದ ಮಧ್ವಾಚಾರ್ಯ ಎಳ್ಮ ಮಠ ಒಂಜೊಂಜಿ ಪಟ್ಟದ ದೇವರೆಂದು ಕೊರದೇರು ಅಂಚ ವಿಠ್ಠಲ ದೇವರೇನು ಕೊರಿನಿ ಅಂಚಿನ ವಿಠ್ಠಲ ದೇವರು ಇನ್ನಿತ ಬೊಂಬಾಯಿ ನಗರಗೆ ಬೈದೇರು ಆರನ ಒಂಜಿ ನಿಯಮದಾದ ಕೇಳಂದ ಆರೆಗ ಅಧ್ಯಯನ ಆವುಡು ಪಾಠಪುರ ಕಲ್ಪರ ಉಂಡು ಐದಾರ ಆ ಬಿಲ್ಡಿಂಗ್ ಬಿಡ್ತು ಓಡೆಗ್ಲ ಆರು ಪೋಬುಜೇರು ಬುಕದಾದ ಗಣ ಭಗವದ್ ಭಕ್ತರ ನಿಗಲು ಮಾತೆರ್ಲ ಬರೋಡು ಒಂಜಿ ಪರ್ಯಾಯ ಇಪ್ಪಡು ಒಂಜಿ ಉತ್ಸವ ಇಪ್ಪಡು ಅವು ಪೊರ್ಲಾವುಡು ನಂಡ ಮಾತ ಜನಕ್ಕೆಲ್ಲ ಬೋಡು ಒಂಜಿ ಬ್ರಹ್ಮರಥ ಸೇವೆ ಅಂದು ಒರಿ ಉತ್ಸವ ಕೊರ್ರಯಾವು ಅಂಡ ಬ್ರಹ್ಮರಥನ ಒಯ್ಪರಗ್ ಐಕ ಮಾತೆರ್ಲ ಸೇರುಡು ಅಂಚೆ ನಿಗಲು ಮಾತ ಸಮಾಜ ಬಾಂಧವ್ಯರ್ಲ ಮಾತೆರ್ಲ ಬರೋಡು ಕೃಷ್ಣ ದೇವರನ ಸೇವೆಗೆ ನಿಗಲು ಪೂರ ಬರೋಡು ಬಂತು ಈ ಮೂಲಕ ನಿಗಲ ಪೂರ ರಿಕ್ವೆಸ್ಟ್ ಮಲ್ತೊಂತುಲ್ಲೆ ಮಾತೆರ್ಲ ಒಂಜತ್ತಂಡ ಒಂಜಿ ದಿನ ಬಲೆ ಬರ್ಪುಣದ್ದು ಮುಂಚೂರು ತೆರಿಪಂಡ ಲಾಯ್ಕ ಆಪುಂಡು ವ್ಯವಸ್ಥೆಗೋಸ್ಕರ ಅಂದ್ ಐತಾರ ಮಾತ ಸಂಘ ಸಂಸ್ಥೆದಾಗ್ಲು ಊರುದಾಗ್ಲು ಅಂಚನೆ ಬೊಂಬೈ ನಗರದ ಭಗವದ್ ಭಕ್ತರು ಪೂರ ಬರೋಡು ಈ ಮೂಲಕ ಹೇಳಿಕೆ ಕೊರಂತುಲ್ಲೆ ದಯಮಲ್ತದ ಮಿತ್ತ ಚಾವಟಿ ಬತ್ತದ ಒಂಜಿ ಪೂತ ಗುಚ್ಚೆನ ಸ್ವೀಕಾರ ಮಲ್ಪಡೊಂದು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಸನ್ಮಾನ್ಯ ಶ್ರೀಯುತ ಸುಕುಮಾರ್ ಶೆಟ್ಟಿ ನಮ್ಮನೊಟ್ಟುಗುಲ್ಲೆ ಅರೆಗ್ಲ ಸ್ವಾಗತ ಸುಸ್ವಾಗತ ವಿಶಾಲ್ ಶೆಟ್ಟಿ ದಯಮಲ್ತದ ಅಂಚನೆ ನಮ್ಮನ ಕುಡೊಂಜಿ ಮುಂಬೈ ನಗರದ ಕುಡುಗೈ ದಾನಿ
ಶ್ರೀಯುತ ಅಡ್ವೊಕೇಟ್ RM ಬಂಡಾರ್ಲು ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದೊಂದು ಪೂತ ಗುಚ್ಚೇನಾರು ಸ್ವೀಕಾರ ಮಲ್ಪೊಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ RM ಬಂಡಾರ್ಲು ಅಂಚನೆ ನಮ್ಮನ ಕೊಡೊಂಜಂಜು ಕೊಡುಗೆ ಇದ್ದಾನೆ ಶ್ರೀಯುತ ಸುಕುಮಾರ್ ಶೆಟ್ಟಿರ್ಲ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಪೂತ ಗುಚ್ಚೆ ಸ್ವೀಕಾರ ಮಲ್ಪೊಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ದಿವಾಕರ್ ಶೆಟ್ಟಿ ಅಂಚನೆ ನನೊಂಜಿ ನಮ್ಮನ ಸಮಾಜ ಸೇವಕರು ಶ್ರೀಯುತ TK ಕೋಟ್ಯಾನ್ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದೊಂಜಿ ಪೂತ ಗುಚ್ಚೆ ಸ್ವೀಕಾರ ಮಲ್ಪೊಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಇನಿತ್ತ ನಮ್ಮ ಮಾತೆರೆಗ್ಲ ಪಾಯಸ ತಿಂದಾಯ ಬಕ್ಕ ದಾದನೊಂಜಿ ಕೊಡೊಂಜಿ ಬಾಯಿಗೆ ಚೀಪೆ ಅವಳಿಗೆ ಆ ಪೊರ್ತುಗು ಲಡ್ಡು ಸೇವೆ ಕೊಡ್ತೀನ ಶ್ರೀಯುತ TK ಕೋಟ್ಯಾನೆಲ್ಲ ವಂದನೆ ಅರೆಗ್ಲ ಪೂತ ಗುಚ್ಚೆ ಕೊಡ್ತು ಮಾನಾದಿಗೆ ಕೊರುಡು ಅಂಚನೆ ಮುಮ್ರಾ ಮಿತ್ರ ಭಜನಾ ಮಂಡಲದ ಅಧ್ಯಕ್ಷರು ಶ್ರೀಯುತ ಇಂದುಶೇಖರ್ ಸುವರ್ಣೊಲ್ಲೆರ್ ಆರ್ಲ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಪೂತ ಗುಚ್ಚೆನ್ ಸ್ವೀಕಾರ ಮಲ್ಪೊಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ಪ್ರವೀಣ್ ಡಿ ಆಲ್ವಾ ಆರ್ಲ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ಪೂತ ಗುಚ್ಚೆ ಸ್ವೀಕಾರ ಮಲ್ಪೊಡು ಅಂಚನೆ ಗೌರವ್ ಹೋಟೆಲ್ದ ಮಾಲಕೇರಿ ಹರಿಶಂಡಿ ದಯಮಲ್ತದ ಚಾವಡಿ ಬರುಡು ಕಾಂಡದ ಪೊರ್ತುಗು ಗೆಸ್ಟ್ ಆದಿತ್ತೇರಿ ಧನ್ಯವಾದ ವಂದನೆ ಅಂಚನೆ ಕಡೆಕ್ ಕಾರ್ಯಕ್ರಮ ಕೊಂಚ ಮುಗಿತನದ ಚುಕ್ಕಿದಿಯವರುಂಡು ಐಕಾದ್ ಕಡೆತ್ತ ಭಾಷಣ ಅಧ್ಯಕ್ಷ ಭಾಷಣ ಮಲ್ತದೆ ಕಾರ್ಯಕ್ರಮ ಮೂಲೆ ಮುಗಿತದ ನನದುಂಬುಗು ಮಂಗಳಾರತಿ ಹಾಪುಂಡು ಆರತಿ ಆದಾಯ ಬೊಕ್ಕ ಮಿತ್ ಅನ್ನ ಸಂತರ್ಪಣದ ಸೇವೆಲುಂಡು ಮಾತೆರ್ಲ ಮುಲ್ತುರ್ದು ದೇವರನ ಸಿರಿಮುಡಿಗಂಧ ಪ್ರಸಾದವನ್ನು ಸ್ವೀಕಾರ ಮಲ್ತದೆ ಮಿತ್ತ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಲ್ಪೊಡು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಅನ್ನದಾನ ಕೊರ್ತಿನಗುಲು ಇತ ಪುದರ್ ಪನ್ಪ ಅಂಡ ಅನ್ನದಾನ ಕೊರ್ತಿನಗುಲು ದಯಮಲ್ತದ ಮತ್ತೆ ಪಲ್ಲ ಪೂಜೆ ದಲ್ಪ ಬರುಡು ನಾನೊಂಜಿ ವಿನಂತಿ ಮಲ್ತೊಂದುಲ್ಲೆ ಆಂಡ ಐತ ನಡುಟ್ಟು ಮಾತ ಭಗವದ್ ಭಕ್ತರಿಗೆ ಒಂಜಿ ಮಲ್ಲ ವಿನಂತಿ ಮಲ್ತೊಂದುಲ್ಲೆ ಒಂಜಿ ಸಿಂಗಲ್ ಲೈನ್ ಬತ್ತದ ದೇವರನ ಪ್ರಸಾದ ಮುಲ್ತುರ್ದು ಸ್ವೀಕಾರ ಮಲ್ತದ ಅಂಚಿಡ್ದು ಮಿತ್ ವನಸದ ಲೈನ್ಗೆ ಪೋಡು ನಾನೊಂಜಿ ಮಲ್ಲ ವಿನಂತಿ ಮಲ್ತೊಂದುಲ್ಲೆ ದಾಂಡ ನಮ್ಮ ಒಂಚೂರು ರಶ್ ಮಲ್ತಂದ ಇಂಚಿ ಭಜನೆ ನಡಪುಂಡು ನಮ್ಮ ರಶ್ ಮಲ್ತನ ಮಾತೆರೆಗ್ಲ ಒಂಚೂರು ಇಕ್ಕಟ್ಟಾವು ಐಕಾದ್ ಕಡತ ಭಾಷಣ ಅಧ್ಯಕ್ಷ ಭಾಷಣ ನಮಸ್ಕಾರ ಪ್ರಥಮವಾದ ಮಾತೆರೆಗಳ ಸ್ವಾತಂತ್ರ್ಯೋತ್ಸವದ ಶುಭಾಶಯನ ಕೊರಂದು ನಮ್ಮ ಸನಾತನ ಧರ್ಮದಗಳು ಸಾಯಿನಾಥ್ ಮಿತ್ರ ಮಂಡಳಿ ಪ್ರಥಮ ಶ್ರಾವಣ ಮಾಸಡು ಪೂಜೆ ಮಂದಿ ಪಕ್ಕ ಇಡೀ ಡೊಂಬಳು ಪ್ರತಿಯೊಂದು ಕೊಡ್ಲ ಪೂಜಾಪನ ಕಂಡ್ರೆ ಸಂತೋಷ ದೇವನ್ನಾಗ ಫಸ್ಟ್ ಪೂಜಾಪನ ಮಂಡ ಸಾಯಿನಾಥ್ ಮಿತ್ರ ಮಂಡಳಿ ಅದಕ್ಕೋಸ್ಕರ 15 ಆಗಸ್ಟ್ಗೂ ಫಿಕ್ಸ್ ಮಾಡ್ತಿದ್ದಿತ್ತ ಒಂಜಿ ಪೂಜಾ ಕಾರ್ಯಕ್ರಮ ವಾರ್ಷಿಕೋತ್ಸವ ಹತ್ರ ಪ್ರತಿ ಒಂಜಿ ಕಾರ್ಯಕ್ರಮ ಆವಡಂದ ನಿಕಲ್ನ ದಾನಿನಗಲ್ನ ಸಹಕಾರತನ ಮಾತ್ರ ಒಂದು ಆರ ಸಾಧ್ಯ ದೇಪಂಡ ಒಂಜಿ ಕಾರ್ಯಕ್ರಮ ಮಲ್ಪುಂದಾಂಡ ಅವು ಜಾತೀಯ ಸಂಘ ಸಂಸ್ಥೆ ಮಲ್ಲೆಜಿ ಒಂದು ಮಾತೆರನ್ನ ಒಟ್ಟು ಪಾಡ್ದು ಮಲ್ಪುಂದಾಂಡ ಬಾರಿ ಬಂಗಾಪುಡು ಐಟ್ ಕೆಲವು ಅಡೆತಡೆಲ್ಲ ಬರ್ಪುಂಡು ಕೋಡೆ ಆನಂದ ರಾತ್ರಿ ಫೋನ್ ಬಂದಿದ್ದೇರು ಮೋನನ್ನ ಒಲ್ಪಲ್ಲರು ಯಾನದಾಗ ವಾರ್ಡ್ ಜೊತೆ ತಿರ್ಸಬಹುದಿಲ್ಲ ದೇವನಾಗ ಇಡೀ ಡೊಂಬಳ್ಳು ಒರಿ ಹೆಂಗೆ ರಾತ್ರಿಗೆ ಫೋನ್ ಮಾಡ್ತದೆ ದಾಲ ಪ್ರಾಬ್ಲಮ್ ಇದ್ದದ ಅಂಚೆ ಇಂಚ ಬಂದು ಹಿಂಗೆ ಆಶೀರ್ವಾದ ಕೊಡ್ತೇವೆ ಎಲ್ಲ ರಕ್ತಪರ ಅದು ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರೋತ್ಸವ ಮಂಡಲದ ಅಪ್ಪನ ಆಶೀರ್ವಾದ ಹೆಂಗೆ ಮಸ್ತ್ ಉಂಡು ಬಂದು ಪಂಡ್ರೆ ಸಂತೋಷ ಆಗ್ಬಿಡು ದೇಪಣ್ಣ ಇಲ್ಲಿ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳಿಗೆಲ್ಲ ಎಜೆಂಡಾ ಪೋಯಿನ ವರ್ಷಗಳು ಯಾನ್ ಬಕ್ಕ ಎನ್ನ ಪಡೆದಿ ಈ ಲೋಕ ಬಿಟ್ಟು ಪರಲೋಕ ಹೋಗ್ತಾನೆ
ಎನ್ನ ಇಲ್ಲಿ ಕುಂತದು ಬಸ್ ಮಾನಗ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳು ಹೆಂಗೆ ಬೆರಿಪುಣದು ಸಹಾಯ ಮಾಡಿದೆ ಮುಂದೆ ಪಂಡ್ರೆ ಸಂತೋಷ ದೇಪಂಡ ಒಂದಿ ಮನುಷ್ಯನ ಗುರುತಿಸಿದ ಆಯ್ ಮಂದಿನ ಕೆಲಸ ಏನಂತ ಕಂಡ ಅವೆಲ್ಲ ಆನಿದ ದಿನೋಟ ಹಿಂಗೆ ನೆನಪು ಮಾಡಿ ಸಾಧಾರಣ ಒಂಜಿ ಸಾವಿರ ಮಿತ್ತ ಜನ ಎಲ್ಲ ಇಲ್ಲದ ತಿರ್ತು ಹೊಂದಿದ್ದೇವೆ ಒಂದು ಮಾತ್ರೆಗಳ ಸಾಧ್ಯ ಒಂಜಿ ಸಂಘಟನೆ ಪಂಡ ಐದು ಜನ ಯಾನ ಎಲ್ಲಿಡಿದಿಲ್ಲ ಎನ್ನ ಅಮ್ಮೆರಂಜಿ ಪಾತ್ರ ಪಂದಿರು ತೀರುಂಡ ಎಡ್ಡ ಕೆಲಸ ಮಲ್ಪಲ ನಮ್ಮ ಇಲ್ಲದ ಪುದರನು ಒರಿಪುಲ ಲಕ್ಕವನ ಕೆಲಸ ಮಲ್ಪಡ ನಿನಾಡ್ದು ನನವರಿಯಾಗ ಸಹಾಯಕಿನ ಕೆಲಸ ಮಲ್ಪಡ ಬಂದು ಎನ್ನ ಅಮ್ಮೆಲ್ಲ ಅಪ್ಪೆಲ್ಲ ಪಂದಿನ ಪಾತ್ರದ ಲೆಕ್ಕ ದಾದನ ಅವನಿಗೆ ಪುಣ್ಯಡು 1987 ಬೊಂಬೈ ಕಾರ್ದಿನ ಸಮಾಜದ ಸೇವೆ ಮಲ್ಪರೆ ದೇಪಣ್ಣ ಎಲ್ಲಿಡ್ದು ಎಲ್ಲಿಡ್ದಿಂಚಿಲ್ಲ ಹಿಂಗೆ ಸಮಾಜ ಸೇವೆ ಮಲ್ಪಣ್ಣ ಭಾರಿ ಇಷ್ಟ ದೇಪಣ್ಣ ಸಾಧಾರಣ ಊರುಡೆಯ ನೋಡಿ 150-200 ನಾಟಕಗಳು ನಟನೆ ಬಂದು ಏನನ್ನು ಅದಕ್ಕೆ ಕಾತು ಬಂದಿದ್ದೇವೆ ದೇಪಣ್ಣ ಎನ್ನ ಅವರೇನು ಗುಲ್ಪವನ ಕೆಲಸ ಎನ್ನ ಅವರೇನು ತೆಲುಪವನ ಕೆಲಸ ಅಂಚಾದ ದಾದನ ಒಂಜಿ ಪುಣ್ಯದ ಕೆಲಸ ಎನ್ನಾಡ್ದು ಬೊಕ್ಕ ಎನ್ನ ಸದಸ್ಯರು ಹಿಡಿದು ಮುಲ್ಪ ನಡತೊಂದುಂಡು ಒಂದು ಯಾನು ತತ್ತುಂಡಲ ಪ್ರತಿ ವರ್ಷಲ ಬಾರಿ ಗೌಜಿಡು ಆವಡು ಪಂಡು ಬಂದೊಂದು ಎನ್ನ ತಡಾಂಡು ನನ್ನ ಅನ್ನದಾನ ಮತ್ತು ಆವರಂಡು ನಿಗಲಿಗ ಮಾತೆರೆಗಳ ಸತ್ಯನಾರಾಯಣ ದೇವರಲ್ಲ ಅಂಜನೆ ಶಿರಡಿ ಸಾಯಿಬಾಬರು ಯಾನ್ ನಮ್ಮ ನಂಜಿನ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರೋತ್ಸವ ಮಂಡಲದ ಅಪ್ಪೆ ನಿಗಲಿಗ ಮಾತೆರೆಗಳ ಸುಖ ಸಂಪತ್ತು ಎಟ್ಟೆ ಮನಸ್ಸು ಕೊರಡು ಬರಿಯನ್ನು ಕಾರ್ವೈಪುನ ಕೆಲಸ ಮಲ್ಪಡಿ ದೇಪಂಡ ಒಂಜಿ ಮಂಡಳಿ ಪ್ರಾಯಂಡ ವಿದಯಪಾಡಿನಂತೆ ಆಯಗೆ ಗೌರವ ಕೊರಲಿ ಆಯ ತಾಕತ್ತುಪ್ಪನಾಗ ದೇಪಣ್ಣ ನವರಾತ್ರಿ ಮಂಡಳಿ ಒಂಜಿ ಕಲ್ವೆ ಬೈದಿಂದ ಅಂಡ ಯಾನ ಸಂಜೀವನಿ ಬೊಕ್ಕ ರವಿ ಶೆಟ್ರು ಚೌಟೇರಿ 4 ಜನ ಎಂಗು ರಾತ್ರಿ ಪರಬೆ ನೋಡು ಯಾನಂಜಿ ಸತ್ಯನಿಗೆ ಯಾನ ಒರಿಯ ಬರಟ್ಟು ಒಂಜಿ ಕಲ್ವೆ ಇದೆ ಯಾನ ಯಾನ ದ್ವಾರಕ ಮಂಟ ಒರಿಯೇ ಅದ ಬೆಚ್ಚನೆ ಇರ್ತೇವೆ ಯಾನ ಏನು ಗಿಡ ತುಂಬೋದು ಪತ್ತದ ಬೈದೆ ದೇಪಣ್ಣಗ ಇತ್ತಂಗೆ ಏನಾದ್ರು ಸಾಧ್ಯ ಅನಾರೋಗ್ಯ ಅಂತ ಆಳುಂಡು ಆಯ್ ಬರಪೂಜೆ ಅಂಜೆ ಪುದರ್ ಮತ್ತ ಪಂಪೇರ ಅವು ಟೀಕೆ ಹೆಂಗಲ್ಲ ಆಯ್ತು ಬೇಜಾರಿದ್ದಿ ಆಡಲ್ಲ ಯಾನು ಅಪ್ಪನ ಸೇವೆ ಮಲ್ಮನ ಹುಡುಗಿ ಬೊಕ್ಕೊಂಜಿ ವಿಷಯ ದೇಪಂಡ ಈ ಸತಿ ನವರಾತ್ರಿ ಮಂಡಲ 10ನೇ ವರ್ಷ ದೇಗ ನೆನಪು ಮಾಡ್ಬೇಕಂದಾಗ ನಿಕಲ್ನ ಮಾತಿರ್ನಲ್ಲ ₹1 ಅಂಡಲ್ಲ ಅವಳು ವಜ್ರ ಮಹೋತ್ಸವ ಬೋರ್ಡು ಪಂಡ ನಿಕಲ್ಲ ಯಾನ ಕಳಕಳಿದ ವಿನಂತಿ ಬಂತಂದುಲ್ಲ ನಿಕಲಿಗೆ ದೇವರಿಗೆ ಎಡ್ಡೆ ಮಲ್ಪಾಡು ಬಂದು ಒಂದೊಂದು ಬಟ್ರೆಡ ಮಂಗಳ ಬಂದದ್ದು ಅನ್ನದಾನ ಅಲ್ಪ ಅನ್ನ ಪೂಜೆ ಆದ ಅಲ್ಪ ಅನ್ನಪ್ರಸಾದ ನಡಕೊಂಡು ಇಂಜೆ ಭಜನಾ ಕಾರ್ಯಕ್ರಮ ಆವಡೆ ಬಂದು ಪನ್ನೊಂದು ಎನ್ನರೆಡ್ಡು ಪಾತ್ರನು ಮುಗಿತು. ಧನ್ಯವಾದ. ಕಡೆಕೊಂಜಿ ಸಂಸ್ಥೆಗೆ ಕಲೆಕ್ಷನ್ ಮಲ್ದು ಗೊತ್ತಿನ ಸದಸ್ಯರಿಗೆ ಒಂದು ಎಲ್ಲೆ ಮಾನದಿಗೆ ಶ್ರೀಯುತ ಸೋಮನಾಥ್ ಪೂಜಾರಿ ದಯಮಲ್ತದ ಮೆತ್ತು ಬದ್ದದ ಒಂದು ಪೂತ ಗುಚ್ಚೆ ಆಯ್ನಾಥ್ ಬೇಗಣ್ಣ ಬೇಗ ಶ್ರೀಯುತ ಸೋಮನಾಥ್ ಪೂಜಾರಿ ನಂಗೆ ಅಚ್ಪ ಸಾರದ ಕಲೆಕ್ಷನ್ ಮಲ್ದು ಬರ್ತೇವೆ ಅದಕ್ಕೆ ವಂದನೆ. ಅಂಜನೆ ಶ್ರೀಯುತ ಅರುಣ್ ಶೆಟ್ಟಿ ಆದ ಮಲ್ತದ ಮಿದ್ದ ಚಾವಡಿ ಬರೋಡು ₹45,500 ಕಲೆಕ್ಷನ್ ನಂಗೆ ಮಲ್ದು ಬರ್ತೀನ ಅರುಣ್ ಶೆಟ್ರು. ಅಂಜನೆ ಶ್ರೀಯುತ ವಸಂತ ಶೆಟ್ರು 43,000 ಕಲೆಕ್ಷನ್ ಮಲ್ದಿನಾರು ಖಂಡಿತ 6 ನ್ಯಾಪಲ ಒನ್ ಮ್ಯಾನ್ ಆರ್ಮಿ ಅಂತ 6 ಒರಿಯೇ ಪೋದು ಮಾತ ಹೋಟೆಲ್ ಅವ್ರು 3 ಮಾತ ಕಡೆಗೆ ಪೋದು ಒರಿಯ ಕಲೆಕ್ಷನ್ ಮಲ್ಪುನ ಚಿತ್ರ ಒಂದು ಮಲ್ಲದನ ಶ್ರೀಯುತ ವಸಂತ ಶೆಟ್ರು ಆರೆಗ್ಲ ಬಂದಾನೆ. ಶ್ರೀಯುತ ಸುರೇಶ್ ಮುಗವೀರ 40,000 ನಂಗೆ ಕಲೆಕ್ಷನ್ ಮಲ್ದು ಬರ್ತಾರೆ. ಅಂಚನೆ ಶ್ರೀಯುತ ಮೋಹನ್ ಪೂಜಾರಿ 31,000 ಕಲೆಕ್ಷನ್ ಮಲ್ದು ಬರ್ತಾರೆ ಮೋಹನ್ ಪೂಜಾರಿ. ಅಂಚನೆ ಶ್ರೀಯುತ ಸುರೇಶ್ ಎನ್.ಬಿ. ಶ್ರೀಯುತ ಸುರೇಶ್ ಎನ್.ಬಿ. ದಯಮಲ್ತದ್ದು ಚಾವಡಿ ಬರ್ತದೆ ಗೌರವ ಸ್ವೀಕಾರ. ವಂದನೆ. ಅಂದ್ರೆ ಕಡೆಕ್ ಒಂಜಿ ಪಾತ್ರ ಕಡೆಕ್ ಒಂಜಿ ಅಧ್ಯಕ್ಷ ಇದ್ರಿಂದ ಖಂಡಿತವಾದ ಆಗ್ಲ ಹೆಚ್ಚಿನ ಕಲೆಕ್ಷನ್ ಮಲ್ಕೊಡ ಹಾಕೊಂಡು ಏನ್ ಅಮೌಂಟ್ ಬಂದ್ಪೂಜಿ ಅದಕ್ಕೆ ಅಧ್ಯಕ್ಷರು ಬಂದ್ರಲ್ಲ ಪೂಜಿ ವೇದಿಕೆ ಅಮ್ಮೇದಂದು ಅಧ್ಯಕ್ಷರು ಮೋಹನ್ ಸಾಲೆಂಡ್ರಲ್ಲ ಹೈಯೆಸ್ಟ್ ಕಲೆಕ್ಷನ್ ಮಲ್ತಾರೆ ಅರೆಗ್ಲ ಬಂಡಲ್ಲ ಮಾತ್ರ ಸದಸ್ಯರೆಲ್ಲ ಒಟ್ಟು ಕೊಡ್ತಾರೆ ಒಂದು ಗೌರವ ಕೊಡೋಣ ವಿನಂತಿ ಮಾಡ್ತದಲ್ಲ. ಅವೇ ಅಂಚಿ ಅಮ್ಮೇರ್ ಇಂಚಿ ಅಧ್ಯಕ್ಷರು ಎಂಕಾರು
ವಂದನೆ, ಧನ್ಯವಾದ. ಅಂಚನೆ ಆತ್ಮೀಯ ಆ ಇಂಡಿಯನ್ ಅಮ್ಮೆನ್ ಮೂಲ ಅಧ್ಯಕ್ಷ ಆಂಡಲ ಅತ್ಯುತ್ತಮమైన ನಿರೂಪಣೆ ಮಲ್ದದೆ ನಿಗಲಿನ ತೆಲ್ಪಾಯೆ ಅಂಜನೆ ಈ ಕಾರ್ಯಕ್ರಮ ಯಶಸ್ವಿ ಅವಳನ್ನಾಗ ನನ್ನ ಮಗೆ ಚಿನ್ಮಯ ಶಾಲೆ ನನಲ ಆಯ್ನಾತ್ ಎಡ್ಡೆ ನಿರೂಪಣೆ ಮಲ್ದದೆ ಆಯ್ನಿ ಕೋಡೆ ಮರಣಿ ಇತ್ತೆ ಅವಳು ಎಕ್ಸೋತ್ಸವ ನಡೆದು ಬಿಲ್ಲವ ನೋಡು ವೇಷ ಮಾಡುವ ರೆಂಡನೇ ಬಲ್ಬರಂಡು ರಡ್ಡು ವೇಷ ಮಂದೆ ನಿಜವಾಗಲ ಏನ್ ಅಮ್ಮೆನಕ್ಕೆ ಸಾರ್ಥಕ ದೇಪನ್ನಾಗ ಆತ್ತು ಒಂದು 25 ದಿಗನಗೆ ಹೆಂಗ್ ಬಿಡದಿರ ಬಂದಿನಿ ಹೆಂಗ್ ಬೋರ್ಡ್ ಜಾಬ್ ಮಾಡಿದ ಅಂತ ತೋರಲ್ಲಿ ದಾಲಿ ಏಮಣ್ಣ ಆತು ಲಾಗಿನ್ ಬೊಡ್ಚಿ ಬಂದು ಎರಡ ಬಂದಿನಿ ಅಂದ ನಿಜವಾದಲ್ಲ ಚಿನ್ಮಯ ಶಾಲೆನಿಗೆ ಧನ್ಯವಾದ ಕೊಡೋದು ಹಾಗೆ ಆನಂದನೆ ಬನ್ನಿ ಎಲ್ಲೇ ಸತ್ಕಾರ. ಮಾತಾಡಲ್ಲ ದಯಮಂತದ ಆರತಿ ಮುಲ್ತುರ್ದೆ ತೆರ್ಕೊಂಡು ಕಡೆಯತವಾದ ಪ್ರಾರ್ಥನೆ ನಿಗಳು ಮಾತ ಈತ ಬರ್ಲುದ ಸಾತ್ಕಾರ ಕೊರಿಯಾರು ಕಡೆಯತವಾದ ದಯಮಲ್ತು ನಿಗಳು ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಲೆ ಒಂಜಿ ಸಾರ್ವಜನಿಕ ಸಾಮೂಹಿಕ ಪೂಜೆ ಮಲ್ಪನಾಗ ಒಂಚೂರು ಸಮಯ ತುಂಬಿ ಬೇರೆ ಹಾಕೊಂಡು ಅವೇ ನಮ್ಮ ಮಾತು ಅರ್ಥ ಮಲ್ತೊಂದು ಎಲ್ಲ ಮನಪೇರ ಬೇಸರ ಮಲ್ಪಂದೆ ತುಂಬೂರದೇ ಸಾತ್ಕಾರ ನಮ್ಮ ತಿರುಪತಿ ದಿನಗಟ್ಲೆ ಲೈನ್ ಅಂತವ ಅಂಚದಿಪ್ಪನಾಗ ಮೂಲ ಬೊಂಬೆ ಮಂದಿ ಕಾರ್ಯಕ್ರಮ ಮಲ್ಪನಾಗ ದೇಗ ಒಂಜಿ ಅರ್ಧ ಗಂಟೆ ಹೆಚ್ಚು ಕಮ್ಮಿ ಹಾಕೊಂಡು ಬಡವದು ಬರ್ತು ಸೆಕೆದ ಬರ್ತು ಅಂತೂ ಬಂಗುಡು ದೇವರ ದರ್ಶನ ಮಾಡ್ತಾರಂದ ಅಂಡ ಖಂಡಿತವಾದ ದೇವರನ ಪೂರ್ಣ ರೂಪದ ಫಲ ಉಂಡು ಒಂದು ಪಂಡ್ರೋಮು ಹಿರಿಯರನ್ನ ಪಾತ್ಯರ ಅವೇ ಪ್ರಕಾರವಾದ ಇನ್ನಿತ ಶುಭ ದಿನ ನಮ್ಮ ಡೊಂಬೋಲಿದ ಈ ಒಂಜಿ ಊರುಡು ಸಾಯಿನಾಥ್ ಭಜನಾ ಮಂಡಳಿ ಮಿತ್ರ ಮಂಡಳಿ ಪುಟ್ಟುದು ಇನ್ನು 18 ವರ್ಷದ ಸಂಕೇತವಾದ ನಮ್ಮ ನಿಗಲ ಮಾತ್ಯರ್ನ ಪರವಾದ ಸಾಮೂಹಿಕವಾಗಿ ವಾರ್ಷಿಕ ಸತ್ಯನಾರಾಯಣ ದೇವರನ ಪೂಜೆಯನ್ನು ದೀದು ಖಾಲಿ ಮಂಡಲದ ಏಳಿಗೆ ಹತ್ತು ಸೇರಿದ ಮಾತ ಸದ್ಭಕ್ತ ಬಾಂಧವ್ಯರನ ಏಳಿಗೆಗೋಸ್ಕರವಾದ ಸಾಮೂಹಿಕ ಸತ್ಯನಾರಾಯಣ ದೇವರ ಪೂಜೆ ಒಂದು ನಮ್ಮ ನಿಗಲ ಮಾತ್ಯನ ಪರವಾದ ವಾರ್ಷಿಕೋತ್ಸವ ನಮ್ಮ ದೇವರಿಗೆ ಅರ್ಪಣೆ ಮಾಡ್ತದ ಅಂಚೆ ನಿಂತ ದಿನ ಸೇದನ ಮಂಡಲದ ಒಟ್ಟಿಗೂ ನಗು ಮಾತ ಭಗವ ಭಕ್ತರ ಒಟ್ಟಿಗೂ ಸೇರ್ಪ ಒಂದು ಭಕ್ತದ ಪೂಜೆನ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ಒಡೆಯಾಂಚಿತನ ಭೂವೈಕುಂಠಾಧಿಪತಿ ಲಕ್ಷ್ಮೀರಮಣ ದೇವರನ ಪಾದಗೂ ಭಕ್ತದ ಭೋಜನ ಅರ್ಪಣೆ ಮಾಡ್ತದ ಆಂಡಲ ಮನುಷ್ಯ ಜನ್ಮ ಕುಂಜಿತರುಂಡ ಒರ್ಮತರಿಯಂದು ಮಂತುಂಜಿನ ಪೊರ್ತುಡು ಗಲಿಗೆಡು ವಸ್ತುಡು ರೂಪುಡು ಜಾಗಡು ವಿದಿಟ್ ವಿಧಾನಡುದು ನಮ್ಮಡುದು ತೆರಿದೋ ತೆರಿಯಂದನ 1000 ತಪ್ಪು ದೋಷ ಇಪ್ಪರ್ಯಾರು ಎಂಚಿನಂತರಲ್ಲ ಭಕ್ತಿರು ಮಲ್ಪ ನಮ್ಮ ಧರ್ಮ ಫಲಗೋರ್ಪಣವು ದೈವ ಸಂಕಲ್ಪ ಪಣಪ್ಲಕ್ಕನೆ ನಮ್ಮ ಮಾತ್ಯನ ಪರವಾದ ಕೊರ್ನಂಜಿನ ಪೂಜೆನ ಸಂತೋಷ ಸ್ವೀಕಾರ ಮಂತು ಅಂಚಿನ ದೇವರು
ದೇವರಿಗೆ ಯಾವತ್ತು ಹೆಂಗೆ ಪೂಜೆ ಮಲ್ಪುಲ ಹೆಂಗೆ ದಾನ ಮಲ್ಪುಲ ತಾರೆ ಕೊಡ್ಲ ಫಂಡ್ ಕೊಡ್ಲ ಅಂತ ಕೇಣೋಜೇರಿಗೆ ಅಣ್ಣ ಏರಾಯನಗಳು ಇವರು ಮಾತ್ರ ಸೇರಿದು ಹನಿಗುಡಿ ಹಳ್ಳ ಬಣ್ಪುಲಕ್ಕನೆ ತನ್ನದಾಯಿನ ಸಾಮೂಹಿಕ ಪೂಜನ ಅನ್ನದಾನನೋ ಕುಡಂಜ ಬೊಕ್ಕಂಜ ಸೇವೆ ಮಲ್ತದ ಇನ್ನು ಮಾತೆಲ್ಲ ಒಟ್ಟುಗಾದ ದೇವರಿಗೆ ಅರ್ಪಣೆ ಮಲ್ತದ ಕೊರ್ನಂಜನ ಸೇವೆನ ಸ್ವೀಕಾರ ಮಂತ್ರಂಜನ ಜಗದೊಡಿಯ ಶ್ರೀಮನ್ನಾಥ ದೇವರು ನಮಗ್ ನಿಗಲಿಗೆ ಮಹಾತ್ತರಿಗಳ ಸಾಯಿನಾಥ್ ಮಂಡಲಿದ ಸರ್ವ ಭಕ್ತರಿಗೆ ಬತ್ತಂಜನ ಸರ್ವರೂಪದ ಕಷ್ಟ ನಷ್ಟವನ್ನು ಪೂರ ದೂರ ಮಾಡ್ತದ ಮಹತ್ಯನ ಬದುಕಡು ಗ್ರಹ ಶಾಂತಿ ಮನಶಾಂತಿ ಆರೋಗ್ಯ ಶಾಂತಿ ಕೊರ್ಪಾದ ಪೊಯ್ನಲ್ಪ ಬತ್ತನಲ್ಪ ಮಾನಗು ಪ್ರಾಣಗು ವೃತ್ತಿ ಜೀವನಗೂ ಬದುಕದ ಪಾಡಗು ಉಂಪುದ ನೊಪ್ಪಗು ಪರ್ಪನ ಬೇರಿಗೆ ಎವ್ವಂತರದ ಕಷ್ಟ ಬರೋದಕ್ಕ ಈ ಜಾಗ ಬರ್ತದ ಭಗವಂತನ ಒಂದು ಮಂಡಲಿದ ಸೇವೆಗೆ ಭಾಗಿಯಾದ ಭಗವಂತನ ತೀರ್ಥ ಪ್ರಸಾದ ಎಂಗಳು ಸ್ವೀಕಾರ ಮಾಡ್ತ ಎಂಗಳು ಮಾತೆಲ್ಲ ಪಾವನಾಥ ಪೋಯ ಪಂಪಜನ ಕೀರ್ತಿನ ಬೆಳಗಾನೊಟ್ಟಿಗೆ ನನ್ನ ಮಿತ್ತುಗಳ ಸಾಯಿನಾಥ ಮಂಡಳಿ ಇತ್ತಿಕಾಲ ಮುಟ್ಟ ನಮ್ಮ ದೈನಂದಿನ ಸೇವೆಯನ್ನು ಈ ಒಂಜಿ ಜಾಗಡು ಅಥವಾ ಮಂಡಳಿದ ಪರವಾದ ನಮ್ಮ ಸೇವೆ ಮಲ್ಪಜನ ಭಾಗ್ಯನು ಮಾತ್ರಿಗೆ ಒದಗಾದ ಕೊರಡು ಐತೊಟ್ಟಿಗೂ ಪೂಜೆ ಮತ್ತು ನಾವು ಮಲ್ಪಾಯನತ ಪರಿಪೂರ್ಣ ರೂಪದ ಪುಣ್ಯಫಲ ಸಾಯಿನಾಥ್ ಮಂಡಳಿದ ಸರ್ವ ಸಕುಟುಂಬ ಸದ್ಭಕ್ತರಿಗೆ ನನಾಥ್ ಶಕ್ತಿ ಚೈತನ್ಯ ಕೊರ್ಪಾದ ಸೂರ್ಯ ಚಂದ್ರಾದಿ ಕಾಲ ಹೊಟ್ಟ ಈ ಮಂಡಲದ ಕೀರ್ತನ ಮಂಡಲದ ಪುದರನ ಉಳ್ಪವನಚಿನ ಬೆಳಗವನಚಿನ ಮಾತ ಭಾಗ್ಯನು ಮಂಡಲದ ಭಕ್ತ ಬಾಂಧವರಿಗೆ ಅನುಗ್ರಹ ಮಲ್ಪಡುವಂತ ಪ್ರಾರ್ಥನದೊಟ್ಟಿಗೂ ಸೇತನ ಮಾತ ಭಕ್ತರಿಗಳ ಈ ಜಾಗ ಭಕ್ತ ನಮ್ಮ ಪಾಲ್ಗೊಂಜಿ ಯೋಗ್ಯ ಯೋಗ ಅಂತ ಹೊಂಡ್ಪುಲಕ್ಕನೆ ಸಾಯಿನಾಥ್ ಮಂಡಲದ ವಾರ್ಷಿಕ ಪುಷ್ಪೋತ್ಸವ ಮಂಗಲೋತ್ಸವ ಭಾಗ್ಯಾದ ಸತ್ಯನಾರಾಯಣ ದೇವರ ಪೂಜೆಯನ್ನು ತೂದು ಆರ್ನ ಒಂಜಿ ಸಿರಿಮುಡಿ ಗಂಧ ಪ್ರಸಾದನ ಸ್ವೀಕಾರ ಮಾಡ್ತದ ಎಂಗಳು ಮಾತೆಲ್ಲ ಪಾವನಾಥ್ ಪೂಯ ಸರ್ವೇ ಜನ ಸುಖಿನೋ ಲೋಕ ಸಮಸ್ತ ಸನ್ಮಂಗಲಾನೆ ಪನಪ್ಲಕ್ಕನೆ ಆರಾಧ್ಯ ದೇವರ ಚಿತನ ಒಡೆಯ ಲಕ್ಷ್ಮೀನಾರಾಯಣ ದೇವರಿಲ್ಲ ಸತ್ಯಸಾಯಿ ಬಾಬಾ ದೇವರಿಲ್ಲ ಅಪ್ಪೆ ಪರಮೇಶ್ವರ ದೇವರಿಲ್ಲ ನಮಗ ಮಾತ್ರೆಗಳ ಎಡ್ಡೆಪ್ಪದ ಅನುಗ್ರಹ ಕೊರುದು ಸರ್ವೀರ್ನ ಪಾಲಕ ಮಂಗಲ ಮಲ್ಪಡುವ ಪಣದು ನಮ್ಮ ಮಾತೆಲ್ಲ ಪತ್ತಪ್ಪ ಜೋಗುಳು ಒಂಜಿ ಪೋಳಿಕೆ ಮಲ್ತಂದು ಭಗವಂತನ ಮುಂಬಾಗುಡು ತರೆಯನ್ನು ಬಾಗದು ಕೈನು ಜೋಡಿಸಾದ ಶ್ರದ್ಧೆಡು ಭಕ್ತಿಡು ಪ್ರೀತಿ ಮಲ್ಪಂಚಿನ ಪ್ರಾರ್ಥನೆ ಓಂ ಸ್ಮರಣ್ಯ ಸುರಸಾ ದೇವಂ ಗೌರಿ ಪುತ್ರೋ ವಿನಾಯಕ ಭಕ್ತವಾ ಈಶ್ವರೇ ನಿತ್ಯಂ ಆಯುಷ್ ಕಾಮಾರ್ಥ ಸಿದ್ಧೆ ಸರ್ವಮಂಗಳ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣೋ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಕಲ್ಯಾಣಾದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಲಂ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಂ ಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಆದಿ ಗುರುಭ್ಯೋ ನಮಃ ಮೂಲ ಗುರುಭ್ಯೋ ನಮಃ ಸರ್ವೇ ಗುರುಭ್ಯೋ ನಮಃ ಸರ್ವೇ ಮಾತೃಭ್ಯೋ ನಮಃ ಸರ್ವೇ ಪಿತೃಭ್ಯೋ ನಮಃ ಸರ್ವೇ ಆಚಾರ್ಯ ದೇವತಾಭ್ಯೋ ನಮಃ ಸಮಸ್ತ ಮಂಗಲಾನಿ ಭವಂತೋ ಓಂ ಶಾಂತಿ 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 ಅಚ್ಯುತಂ ಕೇಶವಂ ಮಾಧವರಾಯಣಂ ಕೃಷ್ಣ ದಾಮೋದರಂ ವಾಸುದೇವಂ ಭಜೆ ಶ್ರೀಧರಂ ಮಾಧವಂ ಗೋಪಿತಾ ವಲ್ಲಭಂ ಜಾನಕಿ ನಾಯಕಂ ರಾಮಚಂದ್ರಂ ಭಜೆ ಹರೇ ರಾಮ್ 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 ಹರಿ ಹರೇ ಹರೇ ಕೃಷ್ಣ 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 ಹರಿ ಹರೇ ತ್ವಮೇವ ಮಾತಾ ಪಿತಾ ತ್ವಮೇವಂ ತ್ವಮೇವ ಬಂಧೋ ಸಕಲಾ ತ್ವಮೇವ ವಿದ್ಯಾ ಧೃಣಂ ತ್ವಮೇವ ಸರ್ವಂ ಮಮ ದೇವ ದೇವ ಕಾಯೇನ ವಾಚಾ ಮನಸ್ವಿಂದ್ರೇವ ಪೂಜಾತ್ಮನಾ ಪ್ರಕಟೈ ಸ್ವಭಾವ ಕರೋಮಿ ಯದ್ಯ ಸಕಲಮೇ ಅಸ್ಮಿ ಹರಿನಾರಾಯಣಾಯೇಪಿ ಸಮರ್ಪಯಾಮಿ ಸರ್ವನಾರಾಯಣಾಯೇಪಿ ಸಮರ್ಪಯಾಮಿ ಓಂ ಶಾಂತಿ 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 ಆರಾಧ್ಯ ಮೂರ್ತಿ ಸತ್ಯ ಸಾಯಿಬಾಬಾ ದೇವರ ಪಾದಕ್ಕೆ ಗೋವಿಂದ ಹರಿ ಗೋವಿಂದ ಮಾತಾ ಅನ್ನಪೂರ್ಣೇಶ್ವರಿ ದುರ್ಗಾ ಪರಮೇಶ್ವರಿ ದೇವಿ ಪಾದಕ್ಕೆ ಗೋವಿಂದ ಹರಿ ಗೋವಿಂದ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ಒಡೆಯ ಭೂ ವೈಕುಂಠಾಧಿಪತಿ ಲಕ್ಷ್ಮೀ ರಮಣ ಸ್ವಾಮಿ ದೇವರ ಪಾದಕ್ಕೆ ಗೋವಿಂದ ಹರಿ ಗೋವಿಂದ ಪ್ರಾರ್ಥನಾಂ ಸಮರ್ಪಯಾಮಿ ಹರಿವಣ ಪಡ್ಲೆಮ್ಮ ಉಂಡ ಕೈಟ ಅಕ್ಷತೆ ಇತ್ತನ್ನ ಮಾತಾ ಭಕ್ತರಿಗೆ ಒಂದು ಯಜ್ಞಾಪನೆ ಒಂಜಿ ಕೃಷ್ಣಾರ್ಪಣ ಬಿಡುದು ಮಿತ್ತು ಅನ್ನಪೂರ್ಣೇಶ್ವರಿ ಪಲ್ಲದ ಪೂಜೆ ಮಲ್ಪರಂಡು ದಯಮತ್ ಅನ್ನದಾನ ಕೊರನಕಲು ಮಿತ್ತು ಬತ್ತದು ಒಂಜಿ ಎಲ್ಲೆ ಮಟ್ಟದ ಪೂಜೆ ಮಲ್ತದು ಅವೆಡ್ದು ಪಕ್ಕ ಮಾತೆಲ್ಲ ಮುಳುಗುಲ ಐದು ಪ್ರಸಾದಕ್ಕೆ ತೊಲೆ ಬಂಡ್ಪುಲಕ ಮಾತಾಡಲ್ಲ ವಿನಂತಿ ಸಹಿತ ಆರಾಧ್ಯ ಒಡೆಯ ಲಕ್ಷ್ಮೀ ಶ್ರೀಮನ್ನಾರಾಯಣ ಸ್ವಾಮಿ ದೇವತಾ ಪ್ರಿಯತಂ ಕೃಷ್ಣಾರ್ಪಣಮಸ್ತು
समर्पयामि मातान्न पुण्यश्री दुर्गा पुण्यश्री प्रियतां कृष्णार्पणमस्तु ओम शांति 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 जय मातान्न पुण्यश्री ದಿನ ದಿನ ಪೂಜೆಯ ಮಾಡೋಣ ಕರಿಮುಖ ಗಣಪ ಕಾಯೋ ಎಂದು ದಿನ ದಿನ ಪೂಜೆಯ ಮಾಡೋಣ ಕರುಣಾಮಯನ ಕೃಪಾ ಕಟಾಕ್ಷದಿ ದಂದಾಕ್ಷತೆಯ ಪಡೆಯೋಣ ಕರುಣಾಮಯನ ಕೃಪಾ ಕಟಾಕ್ಷದಿ ಮಾಡೋಣ ವಿಘ್ನಗಳೆಲ್ಲ ನೀಗಿಸುವಂತ ಭಕ್ತ ಪ್ರೇಮಿಗೆ ನಮಿಸೋಣ ಸಿದ್ಧಿಯ ಬುದ್ಧಿಯ ಸಿದ್ಧಿಯ ಕೊಡುಗೆ ಎನ್ನುತ್ತ ಭಜನೆಯ ಮಾಡೋಣ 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 ಯೋಗವ ಭೌಗವ ಭಾಗ್ಯವ ಕೊಡುವ ಸಾಧಗೆ ಭುವನ ಹಾಕೋಣ ಯೋಗವ ಭೌಗವ ಭಾಗ್ಯವ ಕೊಡುವ ಸಾಧಗೆ ಭುವನ ಹಾಕೋಣ ಶ್ರೀ ಗಣೇಶನ ಚರಣ ಕಮಲದಲ್ಲಿ ಸರ್ವ ಸಮರ್ಪಣೆ ಮಾಡೋಣ ಶ್ರೀ ಗಣೇಶನ ಚರಣ ಕಮಲದಲ್ಲಿ ಸರ್ವ ಸಮರ್ಪಣೆ ಮಾಡೋಣ ವಿಘ್ನಗಳೆಲ್ಲ ನೀಗಿಸುವಂತ ಭಕ್ತ ಪ್ರೇಮಿಗೆ ನಮಿಸೋಣ ವಿಘ್ನಗಳೆಲ್ಲ
Hari Gopalam Hari Gopalam